ನೀಲಯ್ಯ. ಹಾಯ್. ಲೈಕ್ ಮಾಡಿ ಆಯ್ತಾ. ಲೈಕ್ ಪ್ಲೀಸ್. ವೇಣೂರ್. ನೀಲಯ್ಯ ವೇಣೂರ್. ಲೈಕ್ ಮಾಡಿ ಒಂದಾಯ್ತಾ. ನೀವು ಜಾಯಿನ್ ಅಲ್ಲ ಲೈವ್ಗೆ. ಲೈಕ್ ಡನ್. ಥ್ಯಾಂಕ್ ಯು. ಉಮೇಶ ಉಮೇಶ ಬ್ಯೂಟಿಫುಲ್ ಉಮೇಶ ಪಂಜು ನಮಸ್ತೆ ನಮಸ್ತೆ. ಇಂಕೇರ್ನ ಲೈವ್ಗಳ ಬರ್ರ ಒಂದಿಜ್ಜವೆ ಬೇಜಾರು ಮನ್ಪುರ್ಚಿ ಪಗೆಳ್ಳಿ ನಿಜ್ಜಿ ಯಾ ಬರ್ಪಿನಿ ಬೈಯಾಗ ಏಳರೆ ಕಾಪು ಬಂದಾಗ ಅಂಚ ಒಂತೆ ಲೇಟ್ ಆಪು ಬಕ್ಕ ಓಡೆ ಬರ್ಪಿನಿ ಪೂರಾ ಲೈವ್ ಮುಗಿಯರ ನಾ ಬತ್ತ ದಾದ ಮನ್ಪುನು ಬೇಜಾರು ಮಿನಿಮಲ್ ಪಡೆ ಅವೇ बेजार मत करने का. ನೀನನ್ ಕರ್ತ ಕೇರಡು ಮಾರಿ ಕೆರಳ ಮಾರಾಯ ನಾಲ ಬೇಜಾರ ಪೊಕ್ಕಡೆ ಭೂಮಿದ ಮಿತ್ತು ಪೊಕ್ಕಡೆ ಇಪ್ಪುನು ಹೊರ ಸೈಕ ಅಂದ್ ಕಾತಂದಿಲ್ಲ ನೀರ್ ಕಡ್ಪುನು ಒಂದು ಏನಾ ಕಣ್ಣು ಬೇನೆ ಮಾರ ಕಣ್ಣು ಕೆಂಪತ್ತದಿಲ್ಲ ಯಾನ್ ಲೈವ್ ಮಲ್ತೀನಿ ಇನಿಯಾ ಮುರ ನಿಂಚಿ ಮಂದಿನ ಇಜ್ಜ ದಾನಿ ಯಾಕೆ ಲೇಟು ತುಕ ನಾನ ಬರ್ಪ ಇಲ್ಲ ಇವಾಗ ಟ್ರೈ ಮನ್ಪೇನ್ ಓಕೆ ಟೆನ್ಷನ್ ಮನ್ಪರ್ಚಿ ಪಂಡ ಪೂರ ಪೋಯರ ಒಂದಿಜ್ಜಿ ಮಾರ ಎಂತ ಜಾಬ್ ಕೊಂಚ ಸೇರ್ದು ಬಾರಿ ಬಂಗ ನಾನೇ ಏರ್ಲ ಬೈಜೇರು ಬನ್ನೀರಿ ಬನ್ನೀರಿ ಎಲ್ಲರೂ ಬನ್ನೀರಿ ಜಾಯಿನ್ ಆಗಿ ಬೈಜೇರ್ದಾನಿ ಇನ್ವರ್ಟರ್ ಡಬರ್ ಆದಿತ್ತನ ಎಂಚ ಪೋಂಡ ಐಸಾ ಬಾಸ್ ಪಂಡ ಎಂಚದ ತೆಡ್ಲಾಗಿನ ತೆಡ್ಲಿ ಬದಿತ್ತನ ಕೊಡೆ ತೆಡ್ಲಿತ್ತನ ಬರ್ಸಗ್ ಹಾಯ್ கொஞ்சம் வெஞ்சல்லரு உஷாருல்ல அஞ்சவ ಅಂಜವ ಹುಷಾರಿಲ್ಲ ಲೈಕ್ ಡನ್ ಥ್ಯಾಂಕ್ ಯು ತೆಡಿಲಾಕ ದಿನ ಮಾರೈತಿ 4 ದಿನ ಆದಿತ್ತಂಡು ಇನಿ ರಿಪೇರಿ ಅಂಡ್ 20,000 ಖರ್ಚು ಬಾ ದೇವರೇ ಆತ ಜೋ ತೊಟ್ಟೆ ತೆಡ್ಲಿತ್ತಿನ ಲೈಕ್ ಡನ್ ಥ್ಯಾಂಕ್ ಯು ಯಾನ್ ಅತ್ತ ವಾರ್ ಬನ್ನಿ ಉಮೇಶ ಬನ್ನಿ ನಾನು ಮಾರ್ರೆ ಆವಿ ಇರಾನು ಅವು ಆರ್ ಪನ್ನಿ ತಿಡಿಲ ಹಾಕದಿನಿ ಮಾರೈತಿ ನಮ್ಮ ಉಮೇಶ್ ಏರ್ಪನ್ನಿ ಉಮೇಶ್ ಹೊನ್ನಪ್ಪ ಅವರೇ ಬಂದಲ್ಲ ಒಂದು ಲೈಕ್ ಕೊಡಿ ಆಯ್ತಾ ಥ್ಯಾಂಕ್ ಯು ಹಾಗೇನೆ ಚಾನಲ್ಗೆ ಸಬ್ ಮಾಡಿ ಕಮೆಂಟ್ ಮಾಡಿ ಮಂಡಬೇನೆ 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 ಥ್ಯಾಂಕ್ ಯು ಹಾಗೆ ಎಲ್ಲರೂ ಲೈಕ್ ಮಾಡಿ ಹಾಗೇನೆ ಕನೆಕ್ಟ್ ಆಗಿ ಆಯ್ತಾ ಸಬ್ ಆಗಿ ಯಾರೆಲ್ಲ ಸಬ್ ಆಗ್ಲಿಲ್ಲ ಆದ್ರೆ ಸಬ್ ಆಗಿ
ಹಾಗೇನೆ ಇಲ್ಲಿ ಚಾನಲ್ ಇದ್ದವರು ಇದ್ದಾರೆ, ಉಮೇಶ್ ಗೌಡ, ಮನು ಅವರೆಲ್ಲಿದ್ದಾರೆ, ಅವರಿಗೂ ಕೂಡ ಕನೆಕ್ಟ್ ಆಗಿ. ಎಲ್ಲರಿಗೂ ಎಲ್ಲರೂ ಸಪೋರ್ಟ್ ಮಾಡಿ. ಮತ್ತೆ ಏನಾದ್ರೂ ವಿಶೇಷ ಇದ್ರೆ ಮಾತಾಡಿ. ಹೇಳ್ತೀರಾ? ಮನು ಆನಂದ ಕೋಡೆ ಬತ್ತಿತ್ತಲ್ಲ ಉದಾನ ಬೇಜಾರು ಕೋಡೆ ಲೈವ್ ಬತ್ತಿತ್ತೆ. ವೆಲ್ಕಮ್ ಟು KB ಟಿವಿ ಅಡ್ವಾನ್ಸ್ ಮೆಂಬರ್. ಥ್ಯಾಂಕ್ ಯು ಮನು ಆನಂದ, ಮಸ್ತ್ ಥ್ಯಾಂಕ್ಸ್ ಅವೇ. ಹಾಯ್ ದಾದೆ ದಾಲೇಜಿ ಮೆಂಬರ್ಶಿಪ್ಗೆ ತೊಂಡರಾ? ಹೌದದೇ ದಾನೆ ತಿರಿಕೆ ಮೆಂಬರ್ ಆಯರಾ? ಥ್ಯಾಂಕ್ ಯು ಅವೇ ದಾದೆ ಬೈ ಮೆಂಬರ್ಶಿಪ್. ಬೋಡು ಬೋಡು ಮೆಂಬರ್ಶಿಪ್ ತಂದು ಜನ ಖಾಲಿ ಮೆಂಬರ್ ಎಂದು ಬತ್ತ ನೈಟ್ ದೆಪ್ಪಲೆ ಕೆಟ್ಟೆಲ್ಲ ಮಗೆ ದಾದೆ ಮೆಂಬರ್ಶಿಪ್ ಗೆತ್ತೀರ ರೈಕ್ ಮನು ಆನಂದ್ ಮುಲ್ಪ ಮೇರ್ನ ಕಡಲ ಮಗಿಲೇರು ಚಾನೆಲ್ ಉಂಡು ಸಪೋರ್ಟ್ ಮಾಡ್ಬೇಕು. ಉಮೇಶ್ ಗೌಡ ಮುಲು ಕಡಲ ಮಗಕ್ ದೆಪ್ಪಲೆ ಕೇರೋಡು ದಾಲೆ ದೆಪ್ಪುರೆ ದೆತ್ತಲ್ಲ ಅಂಜವೆ ನಿಶಾಂತ್ ನಮಸ್ತೆ ಭಾರತಿ ಅಕ್ಕ. ನಮಸ್ತೆ ನಿಶಾಂತ್ ಬಕ ಇಂಚೊಲ್ಲಾರು ವನಸಾಂಡ ದಾದ ತಿಂದಾರು ಗಜಪದಾದಿ ಮೆಂಬರ್ಶಿಪ್ ಪಾಡ್ತೆ ಪಾಡ್ಯಾರ ಅವರ ಮೆಂಬರ್ಶಿಪ್ ನನ್ನಲ್ಲ ಒಂದ ಒಂದಿಜ್ಜದೆ ನೀಲಿ ಕಲರ್ಡು ಉಂಡು ನನ್ನಲ್ಲ 179 179 ಯಾನ್ ಗೆಪ್ಪಡ ಮೆಂಬರ್ಶಿಪ್ ಗೆಪ್ಪಲಿ ಏರ್ ಬಡದ್ರ ಗೆಪ್ಪಲಿ. ನಿಶಾಂತ್ ಅಕ್ಕ ನಿನ್ನೆ ಲೈವ್ ಬಂದಿಲ್ವಾ? ಇಲ್ಲ ನಿಶಾಂತ್ ಅವರೇ ನಿನ್ನೆ ಬಂದಿಲ್ಲ. ಉಮೇಶ ಬ್ಯೂಟಿಫುಲ್ ಉಮೇಶ ಟ್ರೋಲ್ಸಟ ಬತ್ತೇರು ಆ ಒಂದುಂಡು ಅಂದಂದ ಆ ಒಂದುಂಡು ಅದೊಂದು ಚೂರುಪ್ಪುನು ನೀಲಿ ಪೋಂಡ ಆಂಡ್ ಅರ್ಧ ಆ ಒಂದು ಬತ್ತನ್ ಮೆಂಬರ್ಶಿಪ್. ಥ್ಯಾಂಕ್ ಯು ಚೂರು ಪುನ್ನನ ಉಮೇಶ ತುಲ ನಿನ್ನ ಅಜ್ಜಿ ಬತ್ತೀನಿ. ಉಮೇಶನ ಅಜ್ಜಿ ಬತ್ತೀನಿ. ನಿನ್ನೆ ಅಂದ್ರೆ ನಾನು ಇರ್ಲಿಲ್ಲ ನಿಶಾಂತ್ ಅವರ ಲೈವ್ಗೆ, ಹಾಗೆ ಇನ್ನ ತೆಲಿಕೆತ್ತು ಒಂದೆ ಏತು ಸಮಯ ಅಂಡ್ ಮಾರ್ರೆ ಶಕ್ ಇರೆಗ್ ಅಂಚಲ್ಲ ತೆಲಿಕೆತ್ತು ಓಡೆತ್ತುನ ಎನ್ನ ಚಾನಲ್ ವೀಡಿಯೋ ಉಂಡಿ ತೂಲೆವೆ ನಾನು ಎಲ್ಲ ಸಂಡೆಡ್ದು ಬಕ್ಕ ಡೈಲಿ ವ್ಲಾಗ್ ಉಂಡೆನ ಅಜ್ಜಿಗೆ ಇರ್ಲ ಇಜ್ಜಿ ಉಲ್ಲೇರು ಅಜ್ಜಿಗೆ ಆರು ಉಲ್ಲೇರು ನಮ್ಮ ಉಮೇಶ್ ಗೌಡ. ಉಮೇಶ ಬ್ಯೂಟಿಫುಲ್ ಉಮೇಶಗೆ ಅಜ್ಜಿದ ಆಲಜ್ಜಿ ಅಜ್ಜರು ಬಂದಾಗ ಸರಿ ಉಮೇಶ್ ಅಜ್ಜರು ಬಂದಾಗ ಈ ಅಜ್ಜಿ ಬರ್ಪಿನ್ ಟ್ರೋಲ್ಸ್ ಅಡ್ಡ ಬರ್ಪೆ ಎಕ್ಸಾಮ್ ಬರ್ಚಿ ದೆಪ್ಪಿಯ ಓ ಕೋಟ್ಯನ್ ಮೆಂಬರ್ಶಿಪ್ ದೆಪ್ಪರಾತ ಎಡ್ಡೆ ಇಂಕ್ ಮಸ್ತ್ ಉಪಕಾರ ಪುಣ್ಯಕಲೇದು. ಉಮೇಶಗ್ 20,000 ಖರ್ಚೆ ಅಂಡ್ ಪಾಪ ಉಮೇಶಗ್ ಅರ್ನದಾದ್ರ ಡಮಾರಾಂಡ್ಗೆ ತೆಡಿಲಿಗ್ ಅಪಗೆ ಇಂಕ್ ಇನ್ನ ಅಜ್ಜಿಗೆ ಇರ್ಲ ಇಜ್ಜಿ ಉಮೇಶಗ್ 20,000 ಖರ್ಚೆ ಅಂಡ್ ಪಾಪ ಅಂದ್ ಅಪಗ ಎಂಕ್ ಏರ್ಲ ಇಜ್ಜಿ ಉಳ್ಳೇರು ಅಜ್ಜಿ ಮಾತ್ರ ಎಡ್ಡಲ್ಲೇರು. ಯಾಕೆ ಅಕ್ಕ ನಿನ್ನೆ ಲೈವ್ ಬರ್ಲಿಲ್ಲ? ನಿಶಾಂತ್ ಸ್ವಲ್ಪ ನಾನು ಹೊರಗಿದ್ದೆ ಆಯ್ತಾ, ಹಾಗೆ ನಂಗೆ ನೈಟ್ಗೆ ಬರ್ಲಿಕ್ಕೆ ಆಗ್ಲಿಲ್ಲ. ಬರ್ಬೋದಿತ್ತು ಮ್ಯೂಟ್ ಈ ಲೈವ್ ಮಾಡ್ಬೋದಿತ್ತು, ಅದು ಸರಿ ಆಗುದಿಲ್ಲಲ್ಲ. ಫೇಸ್ ನೋಡ್ಬೇಕು, ಫೇಸ್ ಇದ್ರೆ ಮಾತ್ರ ಜನಗಳು ಬರುದು, ಇಲ್ಲದ್ರೆ ಬರುದಿಲ್ಲ. ದಾದ ಬಿಸಿಯಾ ಏರ್ ಬಿಸಿಯಾ ಅಂದಾಲ ಬಿಸಿ ಇಜ್ಜಿ ದಾಲ ಇಜ್ಜಿ ಟ್ರೋಲ್ಸ್ ಅಡ್ಡ ಮುಲ್ಕಡಲ ಮಗೆ ಮನು ಆನಂದ್ ಬಕ್ಕ ಮೇರು ಉಮೇಶ್ ಒಲ್ಲೇರು
ದೆಪ್ಪೆ ಬಂಡೈತೆ ಮೆಂಬರ್ ದೆಪ್ಪು ಬಿಸಿದಾಲಜ್ಜಿ ಓದೊಂದುಲ್ಲೆತ ದಾದಾ ಅಂಡು ಉಮೇಶ ಬೇಬಿ ಉಮೇಶ ಜಾನು ಅಜ್ಜಿ ಉಮೇಶ ಹೊರ ಬಲ ಮಾರೆಯ ನಿನ್ನ ಅಜ್ಜಿ ಬತ್ತನ್ ಜಾನು ಅಜ್ಜಿ ಇನಿ ಬರ್ಸ ಬರುವತೆ ತೆಡ್ಲು ಬರೋಂದಿತ್ತಿನ ಮಾರ ಬತ್ತ ನಾವ್ತು ಜಿನ ಕುಲ್ಲರ ಅಂತ ಬಿಲ್ಕುಲ್ ಜಂಕ್ ಊಟ ಆಯ್ತಕ್ಕ ನಿಶಾಂತ ಊಟ ಆಯ್ತು ಇವತ್ತು ಡೈಟ್ ಆಯ್ತಾ ಇವತ್ತೇನ್ ತಿಂದಿಲ್ಲ ಇದು ಮಾಡಿದ್ದು ತೌತೆ ಮತ್ತೆ ಮೊಸರಾಕಿ ಸಾಂಬಾರು ಅದಕ್ಕೆ ಎಂತ ಹೇಳ್ತಾರೆ ಯಾನು ಮೆಂಬರ್ಶಿಪ್ ತೆತ್ತೆ ಆಯ್ತಾ ಅಂಚಪನ್ನ ಓ ಈ ರೀತಿ ಮೆಂಬರ್ಶಿಪ್ ತೆತ್ತಿನೇಕ್ ಆ ನಮ್ಮನೆ ಬರ್ಸತಿ ಇಲ್ಲಿ ಬರ್ಪುನ್ ಬನ್ಪಿನ ಬರಡು ಬರಡು ಅಂಚಾಂಡಲ ಬರಡು ಮಾರ ದಿನವಲ್ಲ ಒರಿ ದೆಪ್ಪುಲೆ ಬರ್ಸ ಬರ್ಪುನಾಂಡ ಆಯೆ ಬಲ್ತಿ ಉಮೇಶ್ ಉಮೇಶ ಬಲ್ತೀರಿ ಅಜ್ಜಿ ಬತ್ತಿನೇಕ್ ಅಜ್ಜಿನ್ ತೂನಗಾನೆ ಉಮಿ ಓ ಮೋಕೆದ ಉಮಿ ವಯಸ್ಸ ಬಾಸ್ ಉಮೇಶ ಪೋಂಡು ಉಮಿಗೆ ಎಂಚಿನ ಉಮಿಲವು ಓ ಅಜ್ಜಿ ಮುಲ್ ಕಡಲ ಮಗೆಯಲ್ಲೇ ಲೈಕ್ ಕೊರ್ಲೇವೆ ಸಬ್ ಮನ್ಪ್ಲೆ ಮನು ಅನ್ನಂದು ಮುಲ್ ಕಡಲ ಮಗೆಯಲ್ಲೇ ಆರೆಗ್ಲ ಸಪೋರ್ಟ್ ಮನ್ಪ್ಲೆ ಆರ್ಲ ಸಪೋರ್ಟ್ ಮನ್ಪೇರು ದಾನೆ ಬೊಕ್ಕ ಸಮಾಚಾರ ಸಮಾಚಾರ ದಾಲೆಜ್ಜಿ ಇಂಚೆನೆ ತರೆ ಬೇನೆ ಮಾರೆ ಬೋಯ್ನ ಮಂಡೆ ಇಡೀ ಬೇನೆ ತರೆ ಮಸ್ತ್ ಬೇನೆ ಅನ್ನ ತೋ ತೋಜುನ ಮಾರೆ ಇತ್ತೆ ಆಂಡ ಡನ್ನ ಆಂಡತೆ ಮೆಂಬರ್ಶಿಪ್ ಬತ್ತಿನ ಫುಲ್ ಆಂಡತೆ ಅಕ್ಕ ನಮ್ಮ ಶೋಭಾ ಅಕ್ಕ ಮೌನ ಇನ್ನು ಬಂದಿಲ್ಲಲ್ವಾ ಇಲ್ಲ ಶೋಭಾ ನೆನ್ನೆ ಇಲ್ಲ ಅಂತ ಹೇಳಿದ್ಲು ನಂಗೆ ಅವಳಿಗೆ ಪಾಪ ರಿಟರ್ನ್ ಮಾಡ್ಲಿಕ್ಕೆ ಆಗ್ಲಿಲ್ಲ ಮೆಸೇಜ್ ಇವತ್ತು ಏನು ಸುದ್ದಿ ಇಲ್ಲ ಬರ್ಬೋದು ಶೋಭಾ ಇದ್ದಾಳೆ ಬರ್ತಾಳೆ ಇಲ್ಲ ಅಂದ್ರೆ ನಂಗೆ ಮೆಸೇಜ್ ಮಾಡ್ತಿದ್ಲು ಹಾಗೆ ಕೂಡ ಮೌನ ಕೂಡ ಹಾಗೇನೆ ಬಂದಿಲ್ಲ ಏನು ಅಂತ ಗೊತ್ತಿಲ್ಲ ಬರ್ಬೋದು ಬರ್ಬೋದು ನೋಟಿಫಿಕೇಶನ್ ಸ್ವಲ್ಪ ಲೇಟ್ ಆಗ್ತದೆ ಅವರಿಗೆ ಹಾ ಉಮ್ಮೀನು ತು ಒಂದೇ ಸಮಯ ಅಂಡ್ ಅಜ್ಜಿ ಇನಿ ಉಮ್ಮಿ ಲೈವ್ ಬತ್ತಿನ ಆತ್ರೆಗೆ ಅಂಚ ಡಮರ ಆತನದೇ ಅವೇನ್ ಸರಿ ಇರೋ ಸಾರ ಖರ್ಚಿಯಾನಿಗೆ ಪಾಪ ಮಾರ್ರೆ ಎಂಕ ಆತ್ ಎಂಕ್ ಅತ್ ಆಯ್ತ ಬಗ್ಗೆ ಗೊತ್ತುಜ್ಜಿ ಎತ್ತನಾ ಮೆಂಬರ್ಶಿಪ್ ಏತನಾನ ಇನ್ನ ಏತ್ ಚಾನಲ್ ಸಬ್ಬ ಆತದ ಮೇರ್ನ ಮನು ಏತ್ ಸಬ್ಬ ದಿಪ್ಪು ಇಜ್ಜಿ ಬೊಕ್ಕ ನೆಟ್ ನಮ್ಮ ಸೋಷಿಯಲ್ ಮೀಡಿಯಾ ರೀತಿ ಬೊಕೊಂಡತೆ ನಮ್ಮ ಐತ ಬಗ್ಗೆ ತಿರಿಯೊಂದು ಪೋಪ ಇಂಕ್ ಜಾಸ್ತಿ ಅಭ್ಯಾಸ ದಾಲ ಮೀನ್ ಇಜ್ಜಿದ ಜಾಸ್ತಿ ಇಂಕ್ ಯೂಟ್ಯೂಬ್ ಸರ್ಚ್ ಮಂತ್ ಕೆಲ ವಿಷಯ ತಿರಿಯಲ್ ಮೇನ್ ಸಬ್ಬ ಸಬ್ಬ ಸೈಯಡ್ ಮಾರ್ರೆ ಪ್ರಯತ್ನ ಬಲೆ ರಡ್ಡು ವರ್ಷ ಅಂಡು ಚನ್ನಲ್ ಮಂತದು ಇತ್ತೆ ಒಂಚೂರು ಮಿತ್ ಬತ್ತೆ ಗುರಿ ಇಟ್ಟಿತ್ತೇನಾ ಇತ್ತೆ ಯಾನ್ ಮಿತ್ ಬತ್ತೆ ಆಯ ಬೊಕ್ಕ ಕಾಡಿಡ್ ಮಲ್ಲಕ ದಿಲ್ ಏತ್ ಗಟ್ಟಿದ ಮೊಬೈಲ್ ಪುಡಾವ್ ಉಮೇಶ ಮೂಲ್ ತೂಲಗೆ ಒಂಚೂರು ನಿನ್ನ ಜಾನು ಬದ್ದುದು ಮೂಲು ನಿನ್ನ ಮೊಬೈಲ್ಗೆ ಕಣ್ಣು ಬಾಡಂದಲ್ಲಿರು ಹೊರ ಬಲ ಮಾರಾಯ ಹೊರ ಬತ್ತೆ ಪೋಯೆ ಕಡ್ಪೆ ದೆಪ್ಪೆ ಬರುಂದೆ ಉಮಿ ಉಮ್ಮಿ ಜಾನು ಉಮ್ಮಿ ಡಾರ್ಲಿಂಗ್ ದಾದ ಮಾರ ಇರ್ನ ಉಮಿ ಉಮಿಲಾ ಆ ಎನ್ನ ಸುಮಾರ್ ಶಾರ್ಟ್ ಮೂವಿ ಉಂಡು ವೈಟ್ ಅಂದು ಆತನ ಅದೇ ಲೈಕ್ ವ್ಯೂಸ್ ಬರಂದ ಮುರಣಜಿ ನೀರ್ನ ಅವತ್ತಂಚೂರು ಅದಾದ ಗೊತ್ತನೆ ಶಾರ್ಟ್ ಜಾಸ್ತಿ ಇಂದನಾಗ ಯೂಟ್ಯೂಬ್ ದಕಲು ಮಾತ್ರ ಕಡುಪುರುವೇರು ಇಜಿಂದ 4 ಜನ 5 ಜನಕ್ಕೆ ಮಾತ್ರ ತೂಯರೆ ಆಪಿ ಎಡ್ಡ ಎಡ್ಡ ಕಡುಪುರುವೇರು ಅಂದು ಪಂಡ ಈರಿಡಲ ಪಂತ್ಜಿ ಹೌದಾ ಈಗ ಯೂಟ್ಯೂಬ್ ಸ್ಟೇಟಸ್ ಪಾಡ್ಲೆ ಯೂಟ್ಯೂಬ್ ಇರ ಶಾರ್ಟ್ ಪಾಡಿ ಬಕ್ಕ ಒಂಜಿ ಸ್ಟೇಟಸ್ ಲಿಂಕ್ ಪಾಡ್ಲೆ ಇನ್ಸ್ಟಾಗ್ರಾಮ್ ಇತ್ತು ನೈಕ್ಲ ಒಂಜಿ ಲಿಂಕ್ ಪಾಡ್ದು ಬಿಡ್ಲಿ ತನಾತಿಗೆ ಎಂಕರೇಜ್ ಅವನ್ ಹೋಗ್ಲು ಜಾಸ್ತಿ ಜಾಸ್ತಿ ಆಪುಂಡು ಉಮಿ ಇಜ್ಜೆಯ ಪೋಪೆ ಮಿಸ್ ಯು ಉಮಿ ದಾದೆಜ್ಜಿ ಆಯ್ತು ಶೋಭಲ್ ಇಜ್ಜಲು ಏರ್ಲ ಇಜ್ಜೇರು ಸುಳ್ಯ ಬಾಯ್ಸ್ ಚಾನೆಲ್ ಬೇತೆ ಉಂಡು ಎಂಕ್ಲೆನ ಅಂದ ಓ ಸುಳ್ಯ ಬಾಯ್ಸ ಪಂಡ ಸಪ್ರೇಟ್ ಮಂದರ ಬೇತೆನೆ ಕೂಡ ಉಮಿ
ಚೂರು ಬಲ ಮಾರೆ ಮುಲ ಅಜ್ಜಿ ನಿನ್ನನ್ ಕೇನೊಂದುಂಡು ಪೋಪೇರಿ ಗ್ಯಾರೇಜಿನ ಉಮೇಶ ಉಮೇಶ ಚೂರು ಬಲ ಮಾರೆ ಓಲಿತ್ತಿನ ಉಮೇಶ್ ಅವರು ಸ್ಟೇಜಿಗೆ ಹಾಜರಾಗಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಉಮೇಶ್ ಅವರೇ ಬನ್ನಿ. ಕಾಮಿಡಿ ಚಾನೆಲ್ ಇಂಕಲ್ ಐಟ್ ಏತ ಅದನ್ ಸಬ್ ಏತ ಅದನ್ ಐಟ್ ಸಬ್ ಒಂಚೂರು ಜಾಸ್ತಿ ಉಂಡೇನಿಕಲ್ಲ. ಸಬ್ ಮಾತ ಏತುಂಡು ಏಟ್ ಕಾಮಿಡಿಯನ್ ಐಟ್ ಕಾಮಿಡಿಯನ್ ಜಾಸ್ತಿ ಜನಕ್ಕೂ ತೂಪೇರು ಮಾತ್ರ. ಮೂರ್ತಿ ಓ ಭಟ್ರೆ ಕೊಡ ಗಮ್ಮತ್ತ ಇದೆಗ ಭಟ್ರೆ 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 ದಾದ ಮಾತ ತಿಂದಾರು ಲೈಕ್ ಕೊರ್ಲೆ ಮಾರು ಭಟ್ರ ಇರ್ ಬನ್ನ ಗೊತ್ತಾಪುಂಡು ಎಂಕ್ 15 ಇತ್ತಡು ಇತ್ತೆ ಬತ್ತೀನಿ ಪೋಯಿನತ ಶೋಭಾ ಎಲ್ಲಿದ್ದರು ಬಾರ ಶೋಭಾ ಮೌನ ಬನ್ನಿರ ಶೋಭಾ ಕೋಡ ಇಜ್ಜಲ್ ಮಾರ ಪಾಪ ಒಡಗು ಯಾ ತೂಯಿನೇಜ್ ಮೆಸೇಜ್ ಬಿಸಿ ಇತ್ತೆ. ಓ ಶೋಭನವರೇ ಬಾರ ಹಾಯ್ ಹಾಯ್ಗೆ ಓ ಭಟ್ರೆ ಕೃಷ್ಣಮೂರ್ತಿ ಯಾನ ಬೊಕ್ಕ ಬರ್ಪ ಹೌದಾನೆ ಇತ್ತ ದೂರ ಬಾರಂಡಿರೇಗ ಕೃಷ್ಣ ನೀ ಬೇಗನೆ ಬಾರೋ ದಾನಿ ಪುಂಜವೆ ದಾಲ ಇಜ್ಜೆ ಅಡ್ಜವೆ ಈರ್ ದಾನಿ ಒನಸು ಮಲ್ಪೋಡ್ ಚಾಪಗ ಒನಸು ಮಂಪ್ರೆ ಸರಿ ಸರಿ ಬಂಜಿ ಕೊಂಚ ಮೋಸ ಮಂಪರ ಬಲ್ಲಿ ಮಾರ ಒನಸು ಬೋಡು ಒನಸು ಬೋಡು ಒನಸು ಮುಖ್ಯ ಬೊಕ್ಕ ಪೂರ ಮಾತ ನಾಲಿ ಬತ್ತವೆ ದಾಯಗ್ ಭಟ್ರೆ ದಾಯಗ್ ನಾಲಿ ಬತ್ತುನ್ ವೈ क्यों आप नाली बतता है क्या रे ಏರಿಗ್ ಮೋಸ ಮಲ್ತಂಡಲ ಅವು ಬಂಜಿಗೆ ಮೋಸ ಮಲ್ಪರ ಬಲ್ಲಿ ಅಂದ್ ಬಂಜಿಗೆ ರಡ್ಡು ಪಾಡೊಡಿ ಮೂರ್ತಿ किधर है आप क्यों नाली पतता है क्या रे मूर्ति किधर है मूर्ति ओ ಯಾನ್ ಮುಲೆ ಅವಡಿಯ ಇಂದು ಅಂಡರಗಾಲ ಎಜ್ಜಿ ಮೊಬೈಲ್ ದೀಪಿದಿ ಕುಲ್ಲುನಿ ಏರಿಗಾವ್ ಕಿರಿಕಿರಿ ಕೋಡೆ ಕೋಡೆ ಬರಡು ಬರಡು ಎಂಚ ದೆಪ್ಪುನ ಎಂಚ ದೆಪ್ಪು ನೀ ಮುಡಿ ದಾಲ್ ಎಜ್ಜಿಯೇ ಪೊಕ್ಕಡೆ ಕುಲ್ಲೊಂದು ಬಿಲ್ಡಪ್ ಕೊರ್ರೆ ಮಾತ್ರ ಇಪ್ಪುನಿ ಅಶೋಕೆರು ಹೋಲಿತ್ತಾರೆ ಇದ್ನೇಟ ಮೂಲೆನಾ ನಮ್ಮೆ ಒಂದ್ ನಿಮಿಷ ಒಂದು ಮೊಬೈಲ್ ಆರ್ ಬಂಡೇರು ನಿನ್ನ ಡಾಕ್ಯುಮೆಂಟ್ ಕಡಪುಡುಗೆ ಏ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಮೊಬೈಲ್ ಉಂಡತೆ ಎನ್ನಡೆಜ್ಜಿ ಕಡಪುರು ತೂಪೇರಿಗೆ ದೆಪ್ಪರೆ ಅಪ್ಪುನ ದೆಪ್ಪರೆ ಬಂಡೇರು ಓ ಅಲ್ಬಜ್ಜಾರ ಐಜಿ ಜಾಮುಲ್ಪನೆ ಬುಡ್ಡಿ ಒಪ್ಪ ಇರ್ನ ಆಂದಿ ಎಂಚ ಬಂಡ್ರೆ ಕನಬಣ್ಣ ಬೊರ್ಚಿ ಬನ್ನ ದೇವರೆ ಈರೋಲು ಇರಲ್ಪಜ್ಜಾರ ಏನಿದಾನಿ ಮೂಲು ಇರೆ ಸಾಧಿಕನ ಮುಲ್ತಾ ಇಜನ ಸಾದಿ ಗೊತ್ತಿತ್ತು ಜಿ ಜನಗ್ ಜಗದೀಶ್ ಜಗುದಾದ ನಮಸ್ತೆ ಮ್ಯಾಮ್ ನಮಸ್ತೆ ಉಂಡರ ತಿಂಡರ ಚಾಪರಿಯಾರ ಪುರ ದಾದ ಮತ್ತಾಂಡು ಶೋಭಾ ಮ್ಯಾಮ್ ನಮಸ್ತೆ ಶೋಭಾ ಇಜ್ಜಿ
ಆಹಾ ದೆಪ್ಪರಿತ್ರಿ ಅಂದ ದೆಪ್ಪಚಿ ಬಂದಿದ್ದಾನ ಮನೆ ತಿನ್ನತ್ ಜ್ಯೂಸ್ ಗವು ಮಲ್ಲ ಉಂಡತ ಚಿಪ್ಪಟ್ಟು ಅವೇನ್ ಬನ್ನಿ ಯಾರ ಮೂಲೆಲ್ಲ ಸೋಪ ಮ್ಯಾಮ್ ಇಜ್ಜೇರಿ ಬೈಜಲ್ಲ ನನ್ನಲ್ಲ ದಾದ ಅಂತ ಗೊತ್ತಿಜ್ಜಿ ಆ ಕ್ಲೋಂದೆ ಅಂದಿಯೇ ಓ ಕೊಲ್ಲೂರ್ పోతారా ಅವಲಿ ಮಾರ್ರೆ ಕೈ ಮುಗಿಲಿ ಈರ್ಪ ನೋಡು ಮ್ಯಾಮ್ ದಾದೆ ಬನ್ಪುನಿ ಕಜಿಪು ದಾದೆಗೆ ಕಜಿಪು ಎಂಕಿ ನೀ ತೌತೆ ಜೈ ಆ ಕುಕ್ಕುರ ಬಾಸ್ ಹಿರಿಯವು ಜೈ ಕುಕ್ಕುರ ಬಾಸಿಗೆ ಈ ತಪಲೆ ದಾದೆಯ ಏ ಮಂಡೆ ಬೋರ್ ಮಂಡೆ ಕುಕ್ಕುರ ಬಾಸ್ ಏರಿಯಾ ಅಜ್ಜಿ ಕುಡು ನಿನ್ನ ಅವಳು ತುಲ ಅಜ್ಜಿಗೆ ಬಾರಿ ಲವ್ಯ ಹಾಯ್ ಬಾಯ್ ಏನಮ್ಮ ಮೆಂಬರ್ಶಿಪ್ ದೆಪ್ಪೆ ಬಂಡ ದೆಪ್ಪತಾ 200 ರೂಪಾಯಿ ದೆಪ್ಪು ವಿಜಯದ 500 ಎಣ್ಣೆ ಗಂಟೆ ಪಾರ್ದು ಬಿಡ ದೆಪ್ಪೆ ಅವು ಯಾನ್ ಬರ್ಪೆ ಆವೆ ಬಲೆ ಬಲೆ ಮೂರು ಕಡಲ ಮಗಲೇರು ಕನೆಕ್ಟ್ ಆಲಿ ನಾನೇ ಬೇಗ ಗಂಟೆ ಆಯ್ತಾಯ್ನಿ ಒರ್ಂಬರ ಆತಜಿ ಮೇಘ ಒಲ್ಲೇರು ಮೇಘ ಬೈ ಚೆಲ್ಲನ ಬರಡು ವಾ ಬಾರಿ ಇತ್ತೆ ಮೇಘ ಎತ್ತಿನಿಗೆ ಬರ್ಪುನ ದಿನೋಲ ಪದ್ಯ ಬಲ್ಲೆ ಒಂಜಿ ದಾಯಿಗಿ ಜೆಪ್ಪೋನ ಇಂಗ ಆಪುಜಿ ಪದ್ಯ ಇಂಗ ಪದ್ಯ ಗೊತ್ತಿಜಿ ಈ ಪದ್ಯ ಪನೋಡಾಯನ ಉಂಟು ಪದ್ಯ ಬರ್ಬೆ ಯಾರು ಪುಸ್ತಕ ಉಂಡು ಯಾ ಬರದಿತ್ತೆ ಆ ಪದ್ಯ ಈ ಟೆನ್ಷನ್ ಮನ್ಪಜ್ಜಿ ಕುಲ್ಲೊಂದು ತಾಟಿ ಬಟ್ಟೋಡು ಯಾ ಪದ್ಯ ಬನ್ನಾಗ ಭಜನೆನಾ ಸ್ವಲ್ಪ ಇಲ್ಲ ಪದ್ಯ ಹೇಳಲಿಕ್ಕೆ ಎಂತ ಜೀರಿಗೆ ಎಣ್ಣೆ ಎಲ್ಲ ಇದರಲ್ಲಿ ಉಂಟು ಹೌದಾ ಬೆಳಿಗ್ಗೆ ಕೋಡೆ ನಿದ್ರೆ ಇಜ್ಜಿ ಅಂಚ ಓ ಅಂಚನಾ ಚೋಬಾ ಚಿಕ್ಕಿ ಒಲೆ ಚೋಬ ಚಿಕ್ಕಿಜ್ಜಿ ಚೋಬ ಚಿಕ್ಕಿದರ ಬರಡು ಅಲ್ದಾನೆ ಬೈಜಲ್ ಕೋಪನ ಅಂದೆಂಡ ಹೆಂಗ್ ಗೊತ್ತಿಜ್ಜಿ ಬೊಕ ದಾದ ಬಂಡದು ಪಂಡ್ರೆ ಆಪುಜಿ ದಾದ ಬಂಡದು ಚೋಬಾ ಬಾಯ್ ಗುಡ್ ನೈಟ್ ಉಂತು ಮಾರೆ ಒಂಚೂರು ಪೋಪಿನ್ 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 ನಿಂಡು ಉಂಟದು ಅಂದು ಎಂಡ ಚಿಲ್ಲರಿಜ್ಜಿ ಐದು ಬೆಂಡು ಇಟ್ಕೊಂಡು ಓಕೆ ಹಿಂಗೆ ಬಾಕಿರೋ ಕಂತಿಲ್ಲ ಅಲ್ಲ ದೆಪ್ಪೆ ನಿದ್ರೆ ಬರ್ಪುಡು ದಾನಿ ನಿದ್ರೆ ಬರ್ಪಿನಿ ದೆಪ್ಪೆ ಬಜ್ಜೋ ಕಿಸೆಟ್ ಉಂಡು ಬಾ ಎಂದು ಕಂಡ ಕನಸು ಅದು ನಿನ್ನ ಮನಸ್ಸು ನಿನ್ನ ಮನಸ್ಸಿಗಾಗಿ ಸೋತೆ ಐಗರಿ ನಿದ್ರೆ ಬರ್ಪುಡು ಪದ್ಯ ಬಂಡ ನಿನ್ನ ಒಂದು ಸ್ಪರ್ಶ ನಂಗೆ 100 ವರುಷ ನಿನ್ನ ನೆರಳಿಗಾಗಿ ಸೋತೆ ನೂರಾರು ಮುಳ್ಳುಗಳು ನಡುವೆ ಹೂವಿದೆ ಈಗ ಶೋಭಾ ಇಜ್ಜಂದೆ ಬೋರ್ ಆಪುಂಡು ಮಾರ್ರೆ ಶೋಭಾ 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 ಮೂಸೆ ಹತ್ರಲೆತ್ತೆ ಬರ್ಪುಜಲ್ ಓ ಕಡಲ ಮಗ ಹಿಂಗೆ ಮೆಂಬರ್ಶಿಪ್ ದೆ 14 ರೂಪಾಯಿ ಯಾವ್ ಆರ್ದೆತ್ತೇರು ಮನು ಆನಂದ್ 179 ದಿಪ್ಯಾ ಪುಕ್ಲಿ ಮಾಯಾ ಸಾಂಗ್ ಪಲ್ಲೆ ಈ ಬಾರ ಹೆಂಗ್ ಪದ್ಯ ಗೊತ್ತಿ ಜೀಪನ್ ಪುಕ್ಕೂಲಿ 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 ಮಾಯಾ ಗೋ ಹೆಂಗ್ ಗೊತ್ತಿಜ್ಜಿ ಬಾರಯ್ಯ ನಿಂದ ಪುಕ್ಕುಲಿ ಮಾಯಾ ಅರ್ಡಕ್ಕೆ ಏನಿಗೆ ಈ ಪನ್ ಪದ್ಯವು ಮಂಡೆ ನಿನ್ನ ಕಡಲ ಮಗ ಪದ್ಯ ಬನು ಪದ್ಯ ಗೊತ್ತು ನಾ ಬರ್ಬಿ
ದಿನ ಲಾಜಿ ಗಂಟೆ ಕಡಲ ಮಗನ ಲೈವ್ ಉಂಡು ಬಲ್ಲೆ ಯಾನ ಜಾಯಿನ್ ಆಪ ನಿಕ್ ಬರ್ಲು ಸಚ್ಚು ಬರ್ಮಂಡೆ ಐಟ್ ಮೋಲ್ ಬರ್ಪಲ್ ಕಡಲ ಮಗನ ಲೈವ್ ಉಡು ಆಜಿ ಗಂಟೆದ ಲೈವ್ ಉಡು ಮೋಲ್ ಬರ್ಪಲ್ ಪುದರ್ತದ ಪ್ರಜಕ್ತ ಬರ್ಪಲ್ ಐಟ್ ಕಡಲ ಎಲ್ಲ ಆಜಿ ಗಂಟೆಗೆ ಬಲೆ ಯಾಲ್ನ ಜಾಯಿನ್ ಆಪ ಆಜಿ ಗಂಟೆ ಕಡಲ ಮಗ ಜನರಡು ಎಲ್ಲ ಬಯ್ಯ ಆಜಿ ಗಂಟೆಗೆ ನೆನಪುದಿಲ್ಲ ಆಜಿ ಗಂಟೆಗೆ ಲೈವ್ ಉಂಡು ಕಡಲ ಮಗೆ ಚಾನಲ್ಗೆ ಜಾಯಿನ್ ಆಲೆ ಏರಿಗೆ ಮರಲಿಗೆ ಎಂಕ್ಗೆ ಯಾ ಪದ್ಯ ಪಡ್ಡದ ಐಕ್ ಬಲೆಯ ಬೋರ್ಮಂಡೆ ತಪ್ಪಲೆ ಬಲ ಹೆಂಗ್ ಗೊತ್ತಿಜಿ ಪದ್ಯ ಬನ್ ಇದು ಮರೆಯದ ಹಾಡು ಮೌನಗಳೇ ಸಾಕ್ಷಿಗಳು ಇದು ಮುಗಿಯದ ನೆನಪು ವಿರಹಗಳೇ ಗುರುತುಗಳು ಕ್ಷಮಿಸು ಬಾ ಒಮ್ಮೆ ಕ್ಷಮಿಸು ಬಾ ನೀ ತಾನೇ ನನ್ನ ಜೀವ ಇಂದು ಕಂಡ ಕನಸು ಅದು ನಿನ್ನ ಮನಸ್ಸು ನಿನ್ನ ಮನಸ್ಸಿಗಾಗಿ ಸೋತೆ ಮರ್ಲು ಪಾತೆರ್ ನಗಲೆ ಮರ್ಲು ಬಂದೆ ಬುಕದಾದಪ್ಪ ನೋಡು ಮಾಮಿ ಮಾಮಿ ಡಿಎಕ್ಸ್ ಓ ದೇವಾ ಹಾಯ್ ಮಾಮಿ ಬತ್ತೆ ಬೇ ಓಡೆ ಪೋದಿತ್ತೆ ಇತ್ನೆಟ ಲೈಕ್ ಕೊರಿಯನ ಬತ್ತಿನಾಯೆ ಓ ದೇವಾ ಯಾವ್ ಆಂದಿಯೇ ಯಾನ್ ಆತ ಶೋಕು ಪದ್ಯ ಒಂಜಿ ರೆಸ್ಪೆಕ್ಟ್ ಕೊರಡು ಗೊತ್ತನೆ ಈರ್ ಯಾವ ಪಂಡೆ ಪನ್ಪೆನಿ ಪಕ್ಕದಾದಂದು ಮರ್ಲ ಪಾತಿರಡೆ ಕೇನು ಕೇನುನೆಯ ಏತು ಮಲ್ಲ ಮರ್ಲೆ ಎಂಚಾಂಡ ಹಾ ನೀರಿಯಾ ಸೋಕಿ ಜಾಸ್ತಿ ಅಂದ ಹೆಂಗ್ ಗೊತ್ತಿಜ್ಜಿ ಮಾರ್ರೆ ಹೆಂಗ್ ಇತ್ತೆ ಗೊತ್ತಿತ್ತಿಜಿ ಇರ್ ಪನ್ನೆಟ್ ಹೆಂಗ್ ಗೊತ್ತಾಯ್ನಿ ಶೋಕಿ ಜಾಸ್ತಿ ಪಂಡದು ನರಮನೆ ಅದು ಭೂಮಿ ಬತ್ತಿ ಬಕ್ಕ ಪೂರಲ ಬೋಡು ಶೋಕಿ ಬೋಡು ಜನಕ್ಲು ಬಕ್ಕ ದಾಯ ಬದುಕುನು ಇತ್ತಿನ ಬೋಡಾ ತಪ್ಪದೆ ನಮ್ಮ ಏತುಂಡು ಆತೆ ಟೆಪ್ಪೊಡು ಒಂದಕ್ಕೆ ಶೋಕಿ ಜಾಸ್ತಿ ಪನ್ಪುಜೇರು ಶೋಕಿ ಪಂಡ ದಾದ ನಿರೆ ಗೊತ್ತುಂಡ ಓ ಪಪ್ಪಿ ಏರವ್ ಕ್ಯಾಟ್ ಡೈಲಿ 6 PM ದಾದವ್ ಈ ಶೋಕಿ ಮಲ್ಪುಜಾರ ಇಲ್ಲದ ಕುಲಿಯರ್ಲ ಶೋಕಿ ಮನ್ಪುಜೇರ ಬಾಕಿಲ್ ಪಾರ್ದು ರೂಮುಡೆ ಕುಲ್ವೇರ ಇಜ್ಜತೆ ಓ ಬೆಟ್ರೆ ಇಕ್ ಮರ್ಲ ಉಂಡ ಅಂದು ಯಾನ್ ಬಲಿಪೆ ಉಂತಲೆ ಮಾರ ಒಂಚೂರು ಕಡಲ ಮೆಗೆ ಸಚ್ಚು ಗರಟೆ ಬರ್ಚಿ ಖುಷಿ ಟಿಪ್ಪುಲಿ ದಯಪಂಡ ಅಂದು ನಮ್ಮನೆ ಚಾನಲ್ ರಡ್ಡು ಚಾನಲ್ ಬೇತತ್ತು ಆಯ್ಲ ತಮಾಷೆ ನಿಕುಲ ತಮಾಷೆ ಬೋರ್ಮಂಡ ದುಂಬೆ ತಮಾಷೆ ಏನ್ ಪಂಡಿನಿ ಕುಂದು ಜಾಸ್ತಿ ತಮಾಷೆ ಶೋಕಿ ಅಂಡಿಗೆ ಎಂಕ ಮರ್ಲಿ ಇತ್ತಂಡ ಮರ್ದು ಮಲ್ಪನ ಆಯ್ಗೊಂಜಿ ಕ್ವಾಟ್ರ್ ಕೋರು ಕಡಲ ಮಗೆ ಆಯ್ಗೊಂತ ಪರ್ರೆ ಆಯ್ತಾ ಬಲೆ ಈ ಇತ್ತಿಜ ಶೋಭೆ ಕರ್ದಿಂಚಿಕೇನು ನಿತ್ತೆ ತಪ್ಪಲ್ಲ ಅಜ್ಜಿ ಬತ್ತದು ಉಮೇಶ್ ಅನ್ ಕೇಂದು ಪೋಂಡು ಉಮಿ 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 ಬಲ ಮಲ್ಪ ಆಯ್ಗಂತ ಕ್ವಾಟ್ರ ಆಯ್ಗ ಕಾಸ್ಕೋರು 1,000 ಕೋರ ಮರ್ದು ಮನ್ಪೆ ಕಡಲ ಮಗ ಆಯ್ಗ 1,000 ರೂಪಾಯಿ ಕೋರ ಮರ್ದು ಮನ್ಪೆ ನಿಖಲ್ ದಾದಯ ಕುಸಲುಬುರ ಸಾಕು ಹೋಗಿ ಉಂಡು ಮಲ್ಕೊಲಿ ಅದು ನನ್ಗೆ ಗೊತ್ತುಂಟು ಸಾಕು ಹೇಳಲಿಕ್ಕೆ ಮೊಬೈಲ್ ನಂದು ಆ ಲೈವ್ ನಂದು ಅದನ್ನು ಯಾರಿಗೆ ಇದು ಮಾಡ್ಲಿಕ್ಕೆ ಆಗುದಿಲ್ಲ ಆಯ್ತಾ ನಂಗೆ ಮಲಗಲಿಕ್ಕೆ ಸಹ ಗೊತ್ತುಂಟು ಹೋಗಿ ನನ್ನ ಇಷ್ಟ ನಾನು ಎಷ್ಟು ಗಂಟೆಗೆ ಇದು ಮಾಡ್ತೇನೆ ಅಲ್ಲ ನೀ ಯಾಕೆ ಇದೆಲ್ಲ ಅಧಿಕ ಬಸಂಗ ಈ ಮರ್ದ ಮಲ್ಪೆರೆ ಎನ್ನ ಅಮ್ಮೆರೆಗು ಪುಟ್ಟದನ ಓ ಅತ್ತಿ ನಿಕ್ಲೆ ದಾದ ಆತಿನಿಯಾ ಬಿಂಗಿರಿ ಇನ್ನ ಅಮಾಸೆಗೆ ಪುಣ್ಯಮೆಗೆ ಲೈವ್ ಮಲ್ತುಂಡ ಇಜ್ಜೆ ಶೋಭ ಕಾಡ ಎತ್ತು ಜಾತಯಾನು ನಿನ್ನ ಅವು ದಾದಿ ಗಿಂಚ ಪಾತೇರ್ನ ಓ ಸಚ್ಚಿನ ಆಯ್ ತಮಾಷೆ ಪಾತೇರ್ನಿಯ ಇದಾದ ಒಂಜಿ ಮರ್ಲ ಬಣ್ಣ ಮಲ್ಲ ವಿಷಯ ಅಂಡ ನಿಕ್ ಸಚ್ಚುಗು ಲೈಕ್ ಡನ್ ಥ್ಯಾಂಕ್ ಯು ಮೇಘಾ ಅಕ್ಕ ಮೇಘಾ ನಮಸ್ತೆ ಶೋಭಕ್ಕ ಯಾಕಂದ್ರೆ ನಿಶಾಂತ್ ಬತ್ತಿತ್ತೇರಿ ಪಾಪ ಸಚಿನನ್ನ ಚುಪ್ ಡೋಂಟ್ ಆರ್ಗ್ಯೂ ಆಯ್ ತಮಾಷೆ ಪಾತೇರ್ ನೇರು ಬೇ ದಾದನ ಪಂಡೆ ಐ ಮರ್ಲ ದಾದ ಮನ್ನೆಕ್ ಬೇ ಹೆಂಗ್ ಬೇ ಬಂಡೆ ಏರ್ ಗೊತ್ತುಂಡ ಅಯ್ನ ಬುದಾರು ಕಡಲ ಮಗೆ ಬಂಡೆ ಎಂಕ್ ಎಂಕ್ ಬನ್ನೆ ಪದ್ಯ ಬಂಡೆ ನಿಕ್ ಮಾರ್ಲು ಐಕ ಐ ಎಂಕ್ ಮರ್ಲ ಮರ್ದು ಮನ್ಪಾನ ಆಯ್ ಪೊಕ್ಕಡೆತ್ತ ಹೋಯ್ತು ಬಾಡ್ನು ಸಚ್ಚುಯಿ
ಬೊಕಾಯಗೇರು ಪಾತೆರ್ಗೇರು. ನಿಶಾಂತ, ಏನು ಊಟ? ಊಟ ಆಯ್ತಾ? ಊಟ ಆಯ್ತಾ? ಆಯ್ತು. ಯಾಕೆವ ಜಗಳ ಸಚ್ಚು? ಐನು ಕರೆಕ್ಟ್ ಪನೋಡತ ಸಚಿ ಇಂಚ ಮನ್ಪೆರೆ ಬಲ್ಲಿ ಅವ ಎನ್ನ ಲೈವ್ ಇಡ್ ಬರ್ತದ. ಈಲ ಎಡ್ಡೆಲ್ಲ ರಡ್ಡು ಜನ ಲೈವ್ ಇಡ್ ಬರ್ತದೆ ಮಾತ ಎಡ್ಡೆಲ್ಲ ಸಚ್ಚು. ಆಯಲ ತಮಾಷೆನೆ ಪಾತಿರ್ವಿ ಈಲ ತಮಾಷೆ ಆಯ್ಲ ಚಾನಲ್ ಉಂಡು ಗೊತ್ತಾಂಡ ಆಯ್ನ ಲೈವ್ ಉಂಡು. ಆಯ ಪಾತೆರ್ನಗೆ ಎಂಕ್ ಪನ್ಯ ಪದ್ಯ ಬನ್ನಿ ನಿಕ್ ಮಾರ್ಲು ಆಯ್ ಡೈಲಿ ಲೈವ್ ಲಾಗುಡು ಬರ್ಪೆ ತಮಾಷೆನೆ ತಾ ಈಲ ತಮಾಷೆನೆ ಆಯ್ಲ ತಮಾಷೆನೆ ಪ್ರತಿ ಒಂಜಿ ವಿಷಯ ತಮಾಷೆ ಆದತ್ತಲ್ಲ ಅವನ್ ಸೀರಿಯಸ್ ಆದತ್ತ ಮಾತ್ರ ಅವ ಸೀರಿಯಸ್ ಆಪುನು. ಓ ಬರ್ಮಂಡ ತಪಲೆ ಒಂಜಿ ಸೈಡ್ ಹೊಟ್ಟೆ ಆತನು ಕೊಡ ಸೈಡ್ ಹೊಟ್ಟೆ ಪಡ ಒಂಜಿ ಸೈಡ್ ಹೊಟ್ಟೆ ಮನ್ಪಡ ಸಚ್ಚುನ. ನಂದು ಊಟ ಇವತ್ತು ರೈಸ್ ಟೊಮೆಟೊ ಗೊಜ್ಜು ಸೊಬಕ ಸೂಪರ್ ಆಯ್ತಾ. ಅಂದು ಬುಡ್ಡೆ ಸಾರಿ ಬ್ರೋ ಕೈ ಕೊರ್ಲ ಕೈ ಕೊರ್ಲ ಅಲ್ಲ ಕಡಮಗೆ ಸ್ವಾತಿಗೆ ಇಡಿಗೆ ಬುಡ್ದು ಬಿಡೋಡು ನಮ್ಮ ಚಾನೆಲ್ ಚಾನೆಲ್ ಏರ್ ಐಟ್ ದಾದ ನಮ್ಮ ಸೀರಿಯಸ್ ಅವಡು ಏಪ ಗೊತ್ತುಂಡ ಈ ದೆತ್ ಬಾಯ್ತನ ಕೆಲ ಇತ್ತೆ ಒಂಜಿ ಬತ್ತಂಡು ಪೋದು ಜಪ್ಪುಲ ನಿಕ್ ಲೈವ್ ದಯ ಎಂದು ಅವು ಪೂರ ಸೀರಿಯಸ್ ಮ್ಯಾಟ್ರ್ ಅರ್ಥಾಂಡ. ಕಡಲ ಮಗ ಬಲ ನಮ್ಮ ರಾಜರ ದೆಪ್ಪುಗ ನಿಮ್ದು ಏನು ಊಟ ಮಾಡಿದ್ರಿ ಶೋಭಕ್ಕ? ಯಾವ ಫಿಶ್ ಅಡುಗೆ ಅಕ್ಕ? ಎಂತವ ನನಗೆ ದೊಡ್ಡ ತೌತೆ ತೌತೆಯನ್ನು ಕೊಜಪ್ಪ ಹಾಕಿ ಸಾಂಬಾರ್ ಮಾಡಿದ್ದು. ನಾನೆಂತ ಮಾಡಿದ್ದು ಅದು ಸಹ ಉಲ್ಟಾಗಿದೆ. ಬಿಸಿ ಬಿಸಿ ತೌತೆಗೆ ಚಪ್ಪೆ ಚಪ್ಪೆ ಕೊಜಪ್ಪ ಹಾಕಿದಲ್ಲ ಕೊಜಪ್ಪೆಲ್ಲ ಬೀಗೆ ಬಿಟ್ಟಿದೆ ಉಂಡೆ ಉಂಡೆ ಆಗಿ ಬಿಟ್ಟಿದೆ. ಅದು ಚೆಂದ ಆಗ್ಲಿಲ್ಲ. ಎಂತ ಮಾಡುದು. ಮೇಘ ನಿನ್ನ ನೀವನು ಬೋರ್ಮಂಡೆ ಸಚಿನ್ ಕೇಳ್ತಾ ಇದ್ದ ಮೇಘ ಬೈಜಲ್ಲ ಅಂತ. ಸಚ್ಚಿಗೊಂದು ಹಾಯ್ ಪನ್ ಮೇಘ ಸಚ್ಚಿಗ ಹಾಯ್ ಪನ್ ಮೇಘ ನಮ್ಮ ಕಡಲ ಮಗೆ ಶೋಭಾ ಕಡಲ ಮಗೆ ಇಲ್ಲ ಇರತ್ತ ಅರೆಗ್ ಸಬ್ ಮನ್ಪು ಕಮೆಂಟ್ ಪಾಡು ಆರ್ಲಾನಿಕ್ ಸಬ್ ಮಲ್ಪೇರು ಓಕೆ. ಆಯ್ತಾ. ಮರ್ಯಾದೆ ಕೂರ್ದು ಮರ್ಯಾದೆ ಗೆತ್ತೋಡು ಬೊಕ್ಕ ಅಮ್ಮೇಲಿನ ವಿಷಯ ಪೂರ ಗಿಪ್ಪಂಡ ಎಡ್ಡೆ ಅಪ್ಪುಜಿ ಆಂಡ್ ಅವಳು ಸಚ್ಚು ಸಾರಿ ಕೇಂದಾಂಡ ಗೊತ್ತಾಯಜ್ಜಿ ಸಾರಿ ಕೇಂದಾಂಡು నేను ಸೀರಿಯಸ್ ಮ್ಯಾಟ್ರ್ ಇಜ್ಜಿ ಆಯ್ಕೆ ಗೀಲ ಸಾರಿ ಕೇನೋಡತ ಅವೇನ್ ಮಲ್ಲ ಮನ್ಪರಿಜ್ಜತ ಅರ್ಥ ಅಂಡ ಕಡೆಲ್ಲ ಮಗ ಐಡ ಈಲ ಸಾರಿ ಕೇನ್ ಆಯ್ಲ ಸಾರಿ ಕೇನ್ ரெண்டு ಜನ ರಾಂಗ್ போயாரு ಓಕೆ ಆಯ ಸಾರಿ ಕೇಂದು ಪಾತೇರೊಂದುಲ್ಲೆ ಸಾರಿ ಬ್ರೋ ಪಂಡದು ಈಲ ಸಾರಿ ಕೇನು ಮೇಘ ಕಡಲ ಮಗೆ ಈ ಚಾನಲ್ ಸಬ್ ಮನ್ಪುಲೆಲ್ಲ ಆಜಿ ಗಂಟೆಗೆ ಲೈವ್ ಇನಿ ಆಜಿ ಗಂಟೆ ಮಂತಿತ್ತೇರು ಏರ್ಲ ಇಜ್ಜೆರ್ ನಾ ಜನ ಬತ್ತಿತ್ತೇರು ಅಂಚ ಇನಿ ಕಡಲ ಮಗೆ ಮೇಘ ಸಬ್ ಮನ್ಪುಲೆ ಆರ್ಲ ರಿಟರ್ನ್ ಸಬ್ ಮನ್ಪೆರು ಓಕೆ. ಅಂದು ಹಾಯ್ ಹಾಯ್ ಅಲ್ಲ ಸಚ್ಚು ಹಾಯ್ಗೆ ಓಕೆ. ಇವತ್ತು ಬಂಗುಡೆ ನಿಶಾಂತ್ ಇವತ್ತು ಬಂಗುಡೆ ದೇವರೇ ಬಲೆ ಉನ್ಕ ಸೆಕೆ ಅತಿ ಭಯಂಕರ ಗೋವಿಂದ ಗೋವಿಂದ ಎಂಕ ಪೂಜೆ ಮಂಡ ವಿಚ್ಚಾತು ಸೆಕೆ ಕಾಯಿ ಜೆಂಕ್ ಬೊಕ ಎನ್ನ ಅಮ್ಮೇರಿ ಇತ್ತಿನ ಡೇಗ್ ಕೂಡ ಗೊತ್ತಂಡ ಅಮ್ಮೇರು ಪೋತೆರತ ಮನ್ಪದ್ದೆ ಕುಲ್ಲ ಮುಗಿಂಡು ಮ್ಯಾಟ್ರೆಜ್ಜಿ ಮ್ಯಾಟ್ರ್ ದೆಪ್ಪರೆಜ್ಜಿ ಮುಗಿಂಡು ಬಂಡಿ ಇವಾಗ ಮುಗಿಂಡು ಆಯಲ ಸುದ್ದಿ ಇಜ್ಜಿ ನಿನ್ನ ಸಚ್ಚುಗು ಬೊಕ್ಕ ವಿಶೇಷ ಊರುಗು ಏಪ ಬೈದೇರು ಮುಗಿಂಡು ಕಡಲ ಮಗ ಅವು ಪೂರ ಸೀರಿಯಸ್ ಮ್ಯಾಟ್ರ್ ಅತ್ತು ಗೊತ್ತಾಂಡ ಮರ್ಲಿ ಏರಿಗೆ ಬಂದು ಕರೆಕ್ಟ್ ಪನೋಡು ಐನು ಬುಡ್ದು ಮರ್ಲ ನಿಕ್ ಪಂಡ ಏರಿಗೆ ಬಂದ ಓಡತ ಲೈವ್ಡು ಇಪ್ಪುನ ಏಲೆನ್ಮ ಜನಕ್ ಏರಿಗೆ ಬಂದ ಓಡತ ಬೇರ ಕಡಲ ಮಗೆ ದೂರದ ಅಲತ್ತು ಎನ್ನ ಗುರ್ತದೇನೆ ಮಸ್ತ್ ಪರಿಚಯ ತುಂಬುರ್ತಿಂಚಿಲ ಯಾನು ಲೈವ್ಡ್ ಬತ್ತದ ಪರಿಚಯ ಏನತ್ತು ಎಂಕುಲು ಇಂಚಿನ ಪರ್ಸನಲ್ ಅದೇ ಎಂಕುಲು ಪರಿಚಯ ಉಲ್ಲ ಗೊತ್ತಾಡ ಅಂಚ ಆಯನ ಇಲ್ಲಿ ಉಡುಪಿಡು ಮಲ್ಪೆಡು ಅಂಚ ಅಪ ನಿಕ್ಲ ಗೊತ್ತು ಜಾಯನ ವಿಷಯ ದಾದ ಪಂಡದು ಪಂಡ ಹೊಸದು ಬತ್ತಿನ ಪಂದಿ ಏನದತ್ತ ಹೊಸತ್ ಅತ್ತ ಒಳ್ಳೆ ಜನ ದುಂಬುಲೆ ಆ ಲೈವ್ ಚಾನಲ್ ಮನ್ಪೆಡು ದುಂಬೆ ಚಾನಲ್ ಎಂಕ್ ಪರಿಚಯ ಫ್ರೆಂಡ್ ಅದಿಲ್ಲೆ ಎಂಕುಲು ಎಡ್ಡೆಡು ಒಟ್ಟಿಗೆ ಒಂಚೂರು ಉಲ್ಲ ಆಂಡ ಅವು ಪೂರ ಮ್ಯಾಟ್ರ್ ಅತ್ತು ಗೊತ್ತಂಡ ಸಚ್ಚು ಸಾರಿ ಕೇನಿ ಬಕ್ಕ ಕಡಲ ಮಗೆಲ ಸಾರಿ ಕೇನವ ಆಯ್ ತಪ್ಪಾತನ್ ರಾಂಗ್ ಆತನ್ ನೆಟ್ ದಾದು ಏಲೇನ್ಮ ಸರಿ ಓಕೆ ಆಯ್ಲ ಪನ್ನಿ ತಪ್ಪ ಆಂಡ ಮುಗಿಂಡಿ ಇಡೇಗ ಮುಗಿಲೆ ನೀನು ಮಲ್ಲ ಮ್ಯಾಟ್ರ್ ಮನ್ಪೊರ್ಚಿ ಕ್ಲೋಸ್ ಉಪ್ಪುನಗ ದಾಯಿಗಿ ಇತ್ತು ಮಾತ ಮನ್ಪುನು ಅಲ್ಲ ಅಂಬೇಗ ಮುದು ಪುರ ಆಯ್ತಿರ್ತವ್ರಿ ಶೋಕಿ ಇಂದು ಪನೊಂದುಲ್ಲೆತ್ತ ಅವು ಮಾತ್ರ ಸೀರಿಯಸ್ ಕೇತ ನೋಡು. ಗೀತಾ ಪೂಜಾರಿ
ಸಬ್ ಕೊಟ್ಟೆ ಗಿಫ್ಟ್ ಕೊಟ್ಟೆ ಕಟಲ ಬಗೆಗೆ ಇನ್ನು ಫ್ರೀ ಇದ್ದಾಗ ರಿಟರ್ನ್ ಮಾಡಿ ಅಪ್ಪಗನೆ ಮನ್ಪುಜಿ ರಿಟರ್ನ್ ಒಂದ ಪೊರ್ತಾವಡು ಹಾಯ್ ಸಚಿನನ್ನ ಬುಡ್ಲೆ ಗೀತಾ ಲೈಕ್ ಡನ್ ಥ್ಯಾಂಕ್ ಯು ಮೇಘಾ ಶೋಕಿ ಜಾಸ್ತಿ ಮಾಡಬೇಡ ಹಲೋ ಯಾರ ತಿಂದು ನಾನು ಶೋಕಿ ಮಾಡುದು ನನ್ನದು ನನ್ನ ಮನೆಯಲ್ಲಿ ದುಡ್ದದನ್ನ ನಾನ್ ತಿಂದು ಶೋಕಿ ಮಾಡುದು ಇನ್ನೊಬ್ಬರ ದುಡ್ಡಲ್ಲಿ ನಾನು ಶೋಕಿ ಮಾಡ್ಲಿಲ್ಲ ಆಯ್ತಾ ಅದನ್ನು ಮೊದಲು ನೀನ್ ತಿಳ್ಕೊ ನಿಂಗೆ ಸೋಕಿ ಅಂತ ಕಾಣುದಾದ್ರೆ ಸುಮ್ಮನೆ ಕುತ್ಕೊಂಡು ಹೋಗು ನೋಡ್ಬೇಡ ನನ್ನ ಚಾನೆಲ್ ಅನ್ನು ಆಯ್ತಾ ನೀ ಸೋಕಿ ಅದೆಲ್ಲ ನನ್ಗೆ ಬೇಡ ನಿನ್ನದು ನಾನು ಎಷ್ಟು ಬೇಕಾದ್ರೆ ಸೋಕಿ ಮಾಡ್ತೇನೆ ಅವು ಬಿಡ್ಲೇ ನಮಸ್ಕಾರ ನಿಕ್ಲೇಗ ಅವಳು ತೂಲ ಸಚ್ಚ ಯಾನ್ ಸೋಕಿ ಮಲ್ಪುನಿಗೆ ಮಾರ್ಲೆ ಬನ್ಪಿನಿ ಸಚಿನನ್ನ ಬೇಜಾರ ಮಲ್ಪೋರ್ಚಿ ಲೈವ್ ಬಲಿಯೋಕೆ ಆಯ್ಕೆ ಬೇಜಾರಜ್ಜಿ ಅವು ಮಾತ ಮ್ಯಾಟ್ರ ಅತ್ತಿಯ ಪೊಕ್ಕಡೆಜ್ಜಿನ ಮಿತ್ ಮಾತ ಕೊನೋದು ದಾಯಿಗ ಅವು ಪ್ರೀತಿಲಿ ವಿಷಯನು ಮುಂದಿ ಏರಿಯ ಪಪ್ಪಿ ನಾಯಿ ದಾದನ ಎನ್ನ ಸೋಕಿ ಆಪುನ್ಗೆ ಎನ್ನ ಸೋಕಿಗೆ ಪೋದು ಜೆಪ್ಪಲ ಬನ್ಪಿ ನಾನು ಕೈಯಲ್ಲಿ ಹಿಡಿತೇನೆ ಎಂತ ಮಾಡ್ತೀನಿ ಪೆನ್ ನನಗೆ ಕೈಯಲ್ಲಿ ಬೇಕು ನಾನಿಲ್ಲಿ ಬರಿತಾ ಇದ್ದೇನೆ ಯಾರು ಮಾರಾಯರೆ ನೀವು ಗೊತ್ತುಂಟ ನಮ್ದು ತಪಲತ್ತಾವ ಪಪ್ಪಿ ಏರ ಹೊಸತಾ ತಪಲೆ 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 ನೀವ್ ಯಾರಂತ ಮೊದ್ಲು ಹೇಳಿಲ್ಲ ಸುಮ್ಮನೆ ಬೈಗಳಿಗೆ ಕೇಳ್ತೀರ ಆಯ್ತಾ ನೀವು ಸುಮ್ಮನೆ ನೆರಡ ಕೇಳ್ಬೇಡಿ ಇಲ್ಲಿ ಪೆದಂ ಬೈಯುವವರು ಇರ್ತಾರೆ ಸಚ್ಚು ಬೇಜಾರ್ ಮಲ್ಪಡ್ಚಿಯಾ ತಮಾಷೆಗತ್ತ ಅವೇನ್ ಕ್ಲಿಯರ್ ಆಂಡತ್ತ ಬಿಡ್ಲಿ ಅವ ಮ್ಯಾಟ್ರ್ ಅತ್ತು ಮೇಘನಾ ಯಾವ ಊರು ಮೇಘನದು ಪಡುಬಿದ್ರಿ ಮತ್ತೆ ಕುಂದಾಪುರ ಕುಂದಾಪುರ ಮತ್ತೆ ಪಡುಬಿದ್ರಿಯಲ್ಲಿ ಇರ್ತಾಳೆ ಅವಳು ಅಲ್ಲ ಮೇಘ ಆರು ಬರ್ಪುನೆ ಅಮಾಸೆ ಪುನ್ನಮೆಗ್ ನಮ್ಮ ಬರ್ಪುನೆ ಇಜ್ಜೇರ ಅಂದು ಅಂಚತ್ತೆ ಅಮಾಸೆ ಪುನ್ನಮಗತ್ತೆ ಅನ್ ಕೋಡೆ ಬೈಜ್ಜಿ ಗೊತ್ತ ನಾನು ಪಿದೆ ಪೋದಿತ್ತೇನ ಅಂಚ ಬರ್ರೆ ಐಜ್ಜಿ ಇನ್ನಿಲ್ಲ ತರಬೇನೆ ದಿನ ಬತ್ತನ ಮರ್ಯಾದಿಜ್ಜಿಯ ದಿನ ಕೊರ ಬತ್ರ ಮಾತ್ರ ನನ ಎನ್ನ ಐತರ ದಿಂಚಿ ಫುಲ್ ಎನ್ನ ವ್ಲಾಗ್ ಬರ್ಪುಂಡು ಶಾರ್ಟ್ ಬರ್ಪುಂಡು ಎನ್ನ ಮಗೆ ಬರೊಂದುಲ್ಲೆ ಕೊಪ್ಪರ್ದು ಮಗೆ ಬರೊಂದುಲ್ಲೆ ಆ ಅಂಚ ನಮಸ್ತೆ ಮ್ಯಾಮ್ ನಮಸ್ತೆ ಶೋಭಾ ಮ್ಯಾಮ್ ನಮಸ್ತೆ ಮ್ಯಾಮ್ ಪಪ್ಪಿ ಸಾರಿ ಇಟ್ಸ್ ಓಕೆ ಸಾರಿ ಇಲ್ಲ ಆಯ್ತಾ ನೀವು ಯಾರು ಅಂತ ಹೇಳಿ ಅದು ಇದು ಐಡಿ ಚೇಂಜ್ ಮಾಡಿ ಬಂದದಲ್ಲ ನೀವು ಅಲ್ಲವಾ ಯಾರ ಐಡಿ ಚೇಂಜ್ ಮಾಡಿ ಬಂದುಂಟಲ್ಲ ಇಲ್ಲಿ ಬ್ಯಾಡ್ ಕಮೆಂಟ್ ಹಾಕುವವರು ಉಂಟಲ್ಲ ಬೇರೆ ಬ್ಯಾಡ್ ಕಮೆಂಟ್ ಹಾಕ್ತಾರೆ ಆದ್ರೆ ಇವರು ಹಾಗೆ ಇಲ್ಲ ಅಂದ್ರೆ ಒಂದು ಒಳ್ಳೆ ಟೈಪ್ ಅಲ್ಲಿ ಮೆಸೇಜ್ ಮಾಡಿದ್ದಾರೆ ಇದು ಬ್ಯಾಡ್ ಕಮೆಂಟ್ ಅಲ್ಲ ಪಪ್ಪಿ ಅವರದ್ದು ಆಯ್ತಾ ಕುಂದಾಪುರ ಚಿಕನ್ ಉಂಟಾ ಇದೀಗತ್ತ ಪನ್ನಿ ಸಚಿನನ್ನ ಸಚಿನ್ ಬಲ ಮಾರ ಓ ಬೋರ್ಮೆಂಡೆ ಉಗ್ಗ ಉಂಡರೆ ಮೇಡಮ್ ಯಾಬ ಯಾರುಂಡೆ ಸೊಬ ಮ್ಯಾಮ್ ಉಗ್ಗ ಉಂಡರೆ ಹೌದು ಜಾಸ್ತಿ ಕುಂದಾಪುರನೇ ಹೌದು ಮೊಬೈಲಲ್ಲೇ ಬರೋದೇ ಕುಂದಾಪುರ ಚಿಕನ್ ನಾನು ಎಷ್ಟೋ ಸರಿ ನೋಡಿ ಟ್ರೈ ಮಾಡಿದ್ದೇನೆ ಆದ್ರೆ ಕುಂದಾಪುರ ಅವರೇ ಅವರು ಮಾಡಿದಾಗೆ ನಮ್ಗೆ ಮಾಡಿದ ಚಿಕನ್ ಸರಿಯೇ ಆಗೋದಿಲ್ಲ ಸಚ್ಚು ಪೆನ್ ಕೆಳಗಡೆ ಇಡಿ ಎಲ್ಲರಿಗೂ ನೀನು ಒಳ್ಳೇದಕ್ಕೆ ಹೇಳ್ತಿರೋದು ಎಲ್ಲಿಗಾದ್ರೂ ಚುಚ್ಚುತ್ತೆ ಅಂತನಾ ಈ ಪನ್ ಹಿಡ್ಕೊಂಡ ನಾನು ಎಂತ ಮಾಡಿದೆ ಗೊತ್ತುಂಟಾ ಇಲ್ಲಿ ಒಂದು ಬುಕ್ ಇತ್ತು ಬುಕ್ಕಲ್ಲಿ ಇತ್ತು ಪೆನ್ನು ಅದನ್ನು ನೋಡುದು ಅದೇ ಒಂದು ಸಾಂಗ್ ಉಂಟಾ ನೋಡುದು ಹುಡುಕುದು ಯಾವ್ದಾದ್ರೆ ಸಾಂಗ್ ಹೇಳುವ ಅಂತ ಇಲ್ಲಿಲ್ಲ ಮಮೀರು ಗಂಡರ ಇಜ್ಜಿ ಇದು ಮಸ್ತ್ ಪಾಪತೆ ಅಂದ
ಪಾಪ ಪಾಪ ಬಂಡ ಸಾಪ ದಿಕ್ಕು ಆತದಾಲ ಪಾಪ ಇಜ್ಜವೆ ಮಸ್ತ್ ಜೋರುಲ್ಲ ಜೋರುಲ್ಲ ಶೋಭ ಮ್ಯಾಮ್ಲ ಮಸ್ತ್ ಪಾಪತೆ ಭಯಂಕರ ಜೋರುಲ್ಲ ಅಲ್ಲ ಏನಾರ್ದು ಚೂಟಲ್ ಸುಧಾಕರ್ ಹಾಯ್ ಸಿಸ್ ಹಾಯ್ ಸುಧಾಕರ್ ಸುಧಾರ್ ಸುಧಾಕರತ್ತು ಸುದರ್ಶನ್ ಕುಮಾರ್ ಒನ್ನಸಾಂಡಿ ಇಜ್ಜಿ ಒನ್ನ ಸಾತಜಿ ದಾಯ ಸುಲಭ ನೋಡಿ ಸತ್ಯನ ಒನ್ನ ಸಾತಜಿ ಕುಂದಾಪುರದಲ್ಲಿ ಎಲ್ಲಿ ಯಾಕೆವ ಕಡಲ ಮಗೆ ನಿನಗೆ ಕುಂದಾಪುರದಲ್ಲಿ ಹೋಗ್ತೀಯಾ ನಿಂಗೆ ಉಡುಪಿಗೆ ಹತ್ರ ಉಂಟಾ ಹೌದವಾ ನಿಂಗೆ ಊರೆಲ್ಲ ಯಾಕೆ ಮಂಗ दाय मैम मंचपन पर ಇದು ಮಸ್ತ್ ಪಾಪ ಜೋರುಲಿ ಶೋಭಾ ಮ್ಯಾಮ್ ಲ ಮಸ್ತ್ ಪಾಪ ಜೋರುಲಾಲ್ ಆಲ್ ಏನಾರ್ದು ಡಬ್ಬಲ್ ಉಲ್ಲಾಲ್ ಎಲ್ಲ ಹೇಳ್ಬಾರ್ದಲ್ವಾ ಅದೇ ಹುಡುಗಿಯರ ಹತ್ರ ಅದೆಲ್ಲ ಕೇಳ್ಬೇಕ ನಿಂಗೆ ನಿನ್ನ ಮನೆಯಲ್ಲಿ ಕುಂದಾಪುರದಲ್ಲಿ ಅಂತ ಹೇಳಿದ್ರೆ ಗೊತ್ತಾಗ್ತದೆ ಅವಳು ಇಂಥ ಪ್ಲೇಸ್ ಅಲ್ಲಿ ಆದ್ರೆ ಅಲ್ಲಿ ಓದಿ ನೋಡ್ತೀರಿ ನೀವು ಅದೆಲ್ಲ ಯಾಕೆ ನಿನಗೆಯಾ ಮಂಗ ಗೆಬ್ಬು ಗಿಡ್ಲಿಕ್ಕೆ ಉಂಟು ಕುಂದಾಪುರದಲ್ಲಿ ನಿನ್ನ ಉಡುಪಿಯಲ್ಲಿ ಎಲ್ಲಿಯಾ ನೀನ್ ಹೇಳ್ತೀಯಾ ನಿನ್ನ ಅಡ್ರೆಸ್ ಮನೇಲಿ ಹೌದವಾ ನಾನು ಹೇಳ್ಬೇಕಾ ನಿನ್ನ ಮನೆದ ಅಡ್ರೆಸ್ ಉಟ್ಕೊಂಡು ಬರ್ತಾರೆ ಆಗ ಮ್ಯಾಮ್ ಒಂಜಿ ಸಾಂಗ್ ಪಲ್ಲೆ ದೇ ಸಾಂಗ್ ಪಂಡ್ರೆ ಪೋಯಿನಿ ಆಯ್ಜಿಂಗ್ ಎಲ್ಲ ಸಹ ಹೇಳ್ಬಾರ್ದು ಅಲ್ವಾ ಅಡ್ರೆಸ್ ಹೌದು ಮೊಬೈಲ್ ಅಲ್ಲಿ ಯಾವತ್ತು ಹೇಳ್ಬಾರ್ದು ಮತ್ತೆ ಯಾರು ಹಿಂಗೆ ಸುಮ್ಮನೆ ಯಾರಾದ್ರು ಕೇಳ್ತಾರೆ ಎಲ್ಲಿ ಅದೇ ನಾನೀಗ ನಂದು ನಿಜವಾದ ಅಡ್ರೆಸ್ ಯಾರಿಗಾದ್ರೂ ಲೈವಲ್ಲಿ ಹೇಳಿದ್ದೇನಾ ಇಲ್ಲ ಹೇಳುದೇ ಇಲ್ಲ ಬೇಡ ಅಂತ ಯಾನ್ ಸಾಂಗ್ ಪಂಡ್ರೆ ಬರ್ತೀನಿ ಮಾರ ಒಂದು ಬುಕ್ ತೆಗೆದುಂಡು ಅವೆಟ್ಟಿ ಯಾನು ಮುಂತ್ರಿ ಓಪದ್ಯ ಬರೋಡು ಓಪದ್ಯ ನಾನು ಇಂಚದಕ್ಕೆ ನೈಕ್ ಒಗ್ಗರಣ್ಣೆ ಪಾಡಿಯಾल निकित आएगा पूरा अधिक बसगा बोड़ा मुंकु मुसन दर्पोड़ा बातದು ಗೆಬ್ಬುಕು ದಿಯೋಡ ಸೇವಂತಿ ಸೇವಂತಿ ನನ್ನ ಸೇಲೆಯಲ್ಲಿ ಗಮ್ಮಂತಿಯೇ ಮಲ್ಲಿಗೆಗಿಂತ ಬಲುವಂದ ನೀನು ಶ್ರೀಗಂಧಕ್ಕಿಂತ ಸೌಗಂಧ ನೀನು ಜನ್ಮ ಜನ್ಮದ ಪ್ರೀತಿಗೆ ನನ್ನ ಮೆಚ್ಚಿನ ಹಾಡಿದು ಜನ್ಮ ಜನ್ಮದ ಪ್ರೀತಿಗೆ ನನ್ನ ಮೆಚ್ಚಿನ ಹಾಡಿದು ಸೇವಂತಿ ಆದರೂ ನಿಮ್ಮ ಶೋಕಿನೇ ಸಾಕು ಮಲ್ಕೊಳ್ಳಿ ಹೋಗಿ ಫೋನ್ ಜಾಸ್ತಿ ಯೂಸ್ ಮಾಡಬಾರ್ದು ನಾನು ಇವತ್ತು 2 ಗಂಟೆ ತನಕ ಯೂಸ್ ಮಾಡಬೇಕು ಮಲ್ಲಿಗೆ ಮಂಟಪವ ನನ್ನ ಮನಸ್ಸಲ್ಲಿ ಕಟ್ಟಿರುವೆ ಅಂದದ ಸಿರಿದೇವಿಯ ಅಲ್ಲಿ ಬಚ್ಚಿಟ್ಟು ಪೂಜಿಸುವೆ ಭೂಮಿಯ ಹೆಸರಿನಂತೆ ಈ ಪಾದದಡಿಗೆ ಇಡುವೆ விட்டதால இத்தண்டா பண்ண போப்பேன் எங்கு ஏனா எங்கு பொண்ணு மாறலிச்சு கெப்பேதி பெயர்ல பண்டேரா அந்த மாதிரி இது பண்ணே ஒல்ப உடிப்பிடு பந்த அந்த யார் மல்பேடு ಇರ್ನಾಲ ಇಡುದಾದೆ ಎಡ್ಡೆ ಪಾತಿರ್ನ ಇಜ್ಜ ಪೊಂಜೋ ಎರೆಗು ಪೊಂಜವೇ ಇರೇನು ಬುಡ್ತು ಯಾನುಂಡೆ ಉಂಡರ ಅಡ್ಡಾಡಿ ಅವು ಮುಖ್ಯ ಮೇನ್ ಮನಸ್ಸು ರೆಡ್ ಈಟಿಂಗ್ ಬೋಡು ಆತಾ ಮ್ಯಾಮ್ ಥ್ಯಾಂಕ್ಸ್ ಸಾಂಗ್ ಪನ್ನೆಕ್ ಜಾಸ್ತಿ ಅಣ್ಣ ಅಂದರೆ ಗವಿ ಯಾವ ಬಂದಂತ ಏನು ಇಂಕಾಂಡ ಅಂದು ಅಂದ ದಾದೆ ಕಜಿಪು ಮಲ್ಪೆಡು ಮೀನ್ ಪತ್ತುನಾ ಹಾ ಮಲ್ಪೆಡು ಮೀನ್ದ ನೆಟ್ಟು ಉಳ್ಳೇರು ಅತ್ತು ದಾದಿ ಗೊತ್ತನೆ ಮನು ಆನಂದ್ ನಮ್ಮ ಕಡಲ ಮಗಕ್ಕೆ ಸಬ್ಬಾಲೇವಿ ರಿಟರ್ನ್ ಕೊರ್ಪೇರು 6 ಗಂಟೆಗೆ ಲೈವ್ ಉಂಡು ಯಾನ್ ಪುಪ್ಪೆ ಮಾತ ಬಲೆ ಎಲ್ಲ ಎಲ್ಲ ನೈಟ್ 6 ಗಂಟೆ ಬೈಯಾಗ ಲೈವ್ ಅದ ಕಡಲ ಮಗ 6 ಗಂಟೆಗೆ ಆತ ಲೈವ್ ತಾರೆ ಕುತ್ತುಲು
ದೇವಿರೇನು 100 years ಮುಟ ಆಯುಷ ಕೊರ್ದು ಸಾಂಗ್ ಪಡ್ನಿಕ ಬೊರ್ಚಿ 100 ವರ್ಷ 100 ವರ್ಷ ಬದುಕ್ಯಾರ ಬರ್ಲಿ 100 ವರ್ಷ ಬದುಕಂಡ ವೇಸ್ಟ್ ಜೀವನಡು ದಾಲ ನೆಮ್ಮದಿಚ್ಚಿ ಏಪ ಮುಟ್ಟ ಬದುಕೊಡು ಗೊತ್ತನೆ ಜೋಕುಲಾದು ಜೋಕುಲು ಮಲ್ಲಾದು ಐಕುಲು ಬೆಂದದು ತಿನ್ಪೇರು ಬೆಂದು ತಿಂದ ಐಕ್ಲೇ ಮದಿಮೆ ಅದು ಐಕ್ಲೇ ಜೋಕುಲಾದ ಆ ಜೋಕುಲು ಒಂತೆ ಅದಾಟ ನಡತೊಂದು ಆಪಕ ಎಂಕಲ ಆಸೆ ಪೂರ ಮುಗಿಂಡತೆ ಅಲ್ತದ ಬಕ್ಕ ಸೈತನ ಒಂಜಿ ಎಲ್ಪ ಎಲ್ಪದ ನೆಟ್ಟು ಎಲ್ಪದ ಉಲೈ ಸೈತನ ಬೇಜಾರಿಜ್ಜಿ ಎಲ್ಪರ್ದ ಬಕ್ಕ ಕೈಕರ ಪುಡ್ದು ಏರ್ಲ ಸೈಯದ ಬಲ್ಲಿ ಎಂಕಲ ಆವಿಶ್ಯ ಆತೆ ಎಪ್ಪೊಡುಂದು ಶೋಭಾ ಮ್ಯಾಮ್ಲ ಒಂಜಿ ಸಾಂಗ್ ಪನಿಯರೆ ಪಲ್ಲೆ ಮೇಡಮ್ ಕೇನು ಜೊತೆ ಅಕ್ಕ ಬರ್ಪೆ ಇನ್ಮಿಟ ವಾವ್ ಮೀನ್ ಬೋಡ ಮನು ಆನಂದ್ ಕಡಲ ಮ್ಯಾಗೆ ಸಬ್ ಮಾಡ್ಲೇವೆ ಎಲ್ಲ ಆಜಿ ಗಂಟೆಗೆ ಲೈವ್ ಉಂಡು ಹೊರ ಪನ ಮಾರೆಯ ಲೈವ್ ಉಡು ಆಜಿ ಗಂಟೆ ಲೈವ್ ಉಂಡು ಮಾತ ಬತ್ ಜಾಯಿನ್ ಆಲೆ ಪಂಡದು ಫೇಸ್ ಲೈವ್ ಇನಿ ಮಂತಿತ್ತೆ ತೈ ಬಾಯ್ ಬಾಯ್ ಹೌದು ತರಬೇನೆ ಬಾಯಿಗೆ ಬಾಯ್ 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 ಮೇಘ ನಾನೇ ಮೌನ ಇಜ್ಜಲ್ ಶೋಭಾ ಮೌನ ಎಲ್ಲಂಜಿ ಆಯ್ತಾರ ಆಯ್ ಬರ್ಪೆಯ ವಿಶು ಮೆಗ್ದಿ ಬರ್ಪಲ್ ಆಯ್ತಾರ ಮೆಗ್ದಿ ಬರ್ಪಲ್ ಆಯ್ತಾರ ಬಕ್ಕಸುರು ಆಯ್ ಬನ್ಪೆಗೆ ನಾನೀಗ ಅಲ್ಲಿ ಹೋದ್ರೆ ದೊಡ್ಡ ಮಸರು ಆಗ್ತದೆ ಈ ವಿಡಿಯೋ ಮಾಡೋಣ ಶಾರ್ಟ್ಸ್ ಮಾಡೋಣ ವಿಡಿಯೋ ಮಾಡೋಣ ಅಂತ ಒನಸು ಮಲ್ಪನಾಗ ನೆನಪಾಡಿರಿ ನಂದೆ ಎಡ್ಡಾಡಿರಿ ನೆನೆತರತೆ ಸರಿ ಅಕ್ಕ ಬಾಯ್ ಬಾಯ್ ಶೋಭಕ್ಕ ದಿಶಾ ಅಂತ ಹೋಗುದವ ಕೋರಿ ಸುಕ್ಕ ಇಂಕ್ ಒಬ್ಬ ಶೇ ಯಾನು ಕೋರಿ ತಿಂತೀನಿ ಇಜ್ಜಿ ಈ ವಾರಡು ಇಜ್ಜಿ ತಿಂತೆ ದಿಶಾ ಅಂತ ಊಟ ಆಯ್ತಾ ಹಿಂಗ ದಾನಿ ತರಬೇನೆ ಇಂಚ ಕುಮಾರ್ ಸಂತೋಷ್ ಹಾಯ್ ಕಮಲೇಶ್ ಬತ್ತಿನಕ್ರು ಒಂಜಿ ಲೈಕ್ ಕೊರ್ದು ಪೊಲ್ಯವಾ ಪ್ಲೀಸ್ ಕಮಲಾಕ್ಷ ಹಾಯ್ ಅಕ್ಕ ಹಾಯ್ ಸಂತೋಷ್ ದಾದಿ ತರೆಬೇನೆ ಜೋರುಂಡ ಅಂದಿ ಇಡೀ ಮಂಡೆ ಉಂಟು ದಾದ ಒಂದ್ ವಿಷಯ ಗೊತ್ತಾ ಒಂದಿಜ್ಜಿತ್ತೆ ಹಿಂಗ ಸಡನ್ ಸ್ಟಾರ್ಟ್ ಆಯ್ನವು ಇಲ್ಲ ಅಕ್ಕ ಇಲ್ಲ ಅಕ್ಕ ನಾನು ಶೋಭಾ ಅಕ್ಕಗೆ ಹೇಳೋದು ಬಾಯ್ ಬಾಯ್ ಅಂತ ಓ ಅವಳಿಗೆ ಹೇಳಿದಾ ಇರದ ಮಂಡೆ ಅಂದ್ ಇತ್ತೆ ಬಯ್ಯ ಸ್ಟಾರ್ಟ್ ಆಯ್ನಿ ಮಾರ ತಾರೆಕ್ ಮೀ ಕುಜಲ್ ತಾರೆಕ್ ಮೀ ಬೆಟ್ಟಿಗೆ ಕುಜಲ್ ಬಿಂಗಿರಿ ಕಟ್ಟು ನೆನ್ನ ಎಲ್ಲ 5 ಗಂಟೆಗೆ ಲೈವ್ ಉಂಡು ಕೆ ಜಾಯಿನ್ ಆಲೆ ಎಲ್ಲ 5:30ಕ್ಕೆ ಲೈವ್ ಉಂಟು ಕೆ ಜಾಯಿನ್ ಆಲೆ ಸಬ್ ಮನ್ಪರೆ ಪಲ್ನ ಫಸ್ಟ್ ಮಾತೇನನ್ನ ಇನ್ನು 4 ಜನ ಬತ್ತಿತ್ತರ ಏತ್ ವ್ಯೂಸ್ ಅಂಡ್ಯಾ ಏತ್ ವ್ಯೂಸ್ ಅಂಡ್ ಟುಗೆದರ್ ಮನ್ಪು ಟುಗೆದರ್ ಕೂರ್ ಬರ್ಪ ಅಂಡ ಲ್ಯಾಂಗ್ವೇಜ್ ಸೆಟ್ಟಿಂಗ್ ಮಲ್ಪು ಫಸ್ಟ್ ಬಕ್ಕ ಟುಗೆದರ್ ಕೂರ್ ಕಮಲಾಕ್ಷಿ ಲೈಕ್ ಕೊಡಿ ಆಯ್ತಾ ಸಬ್ ಕೊರ್ತೆ ಕಡಲ ಮಗ ಕಡಲದ ಮಗ ನಿಕ್ ಉಡಲದ ಸೊಲ್ಮೆಲು ತುಲಾ ಲೈಕ್ ಕೊರ್ತೇರಿಗೆ ಪಿರ ಅರೆಗ್ ಸಪೋರ್ಟ್ ಅಪಗ ರಿಟರ್ನ್ ಕೊರ್ ಸೇರಿಗ್ಲ ಅವು ರಿಟರ್ನ್ ಪೋಪುಂಡು ಅಕುಲು ಕೊರ್ದು 10 ನಿಮಿಷ ಆಯ್ಬಕ್ಕ ಸಬ್ ಕೊರ್ಲೆ ಥ್ಯಾಂಕ್ ಯು ಮನು ಆನಂದ್ ಎಲ್ಲ 5 ಗಂಟೆಗೆ ಲೈವ್ ಉಂಡು ಯಾಲ್ನ ಜಾಯಿನ್ ಆಪ ನಿಖಲ ಜಾಯಿನ್ ಆಲೆ ಯಾನ ಅಲ್ಪ ತಿಕ್ಕುವ ನಿಕ್ಲೆಗ್ಲ ಕಡಲ ಮಗ ನಿಕ್ ಉಡಾಲದ ಸೊಲ್ಮೆಲು ಅಂದ್ ಕಡಲದ ಮಗ ನಿಕ್ ಉಡಲದ ಸೊಲ್ಮೆಲು ಬಾ ದಾದ ಪದ್ಯ ಬಾನೋಡು ಮೂಡಿ ಸೂರ್ಯಲ ಚಂದ್ರಲನಾ ತುಳು ಬದ್ಯದ ಮಾತ ಕಲ್ಪೊಡು ಮಾರೆ ಮನು ಓಕೆ ಆನಂದ ಎನ್ನ ಅಮ್ಮೆರು ಮಾರ್ರೆ ಓ ದೇವರೇ ಮನು ಆನಂದ ಅದೇ ಸರಿ ಅವು ಪುದರ ಒಟ್ಟಿಗೆ ಇತ್ತನ ದೇವಿಕ್ ಅವೇರು ಭಾರತಿಕ ಇನಿ ಬಯ್ಯ ಗೊಂಜಿ ಕಪ್ಪು ಬೊಲ್ದು ಅಂಗಿ ಪಾಡದು ಲೈವ್ ಮಲ್ತಿನ
ಕಪ್ಪು ಬೋಲ್ದಂಗಿಯ ಅವು ಕಡಲ ಮಗೆ. ಥ್ಯಾಂಕ್ ಯು ಮನು, ಆನಂದ್ ಮನುಗೆ ಕಡಲ ಮಗೆ ಕಪ್ಪು ಬೋಲ್ದಂಗಿ ಬಾರ್ದು. ಕಡಲ ಮಗೆ ಲೈವ್ ಆದೀನಿ ಫಸ್ಟ್ ಟೈಮ್ ಬಿಡ್ಬತ್ತೀನಿ ಅಂದ ಅಮ್ಮೇರು ಏರನ್ನು ಬಿಡ್ದು ಏ ಎನ್ನಮ್ಮೆರ್ಲ ಪೋತಿರಿ ಸಾರಿಗೆವೆ ಎನ್ನಮ್ಮೆರ್ಲ ಪೋತಿರಿ 2 ವರ್ಷ ಆಂಡ್ ಏರ್ಲೇಜ ಅಮ್ಮ ಮಾತ್ರ ಇಪ್ಪುರಿ ಅಂಚ ಕಡಲ ಮಗನ ಅಮ್ಮೇರು ಸೈತದ 1 ವರ್ಷ ಆತಿಜಿ 4 ತಿಂಗಳು ಆಯ್ನ ಆತ್ರೆ ಕಡಲ ಮಗನ ಅಮ್ಮೇರು ತೀರ್ಪೋದು. ಹ್ಮ್ ಸಾರಿ ಮಾತಾ ಬೊರ್ಚಿ ಪೊಕ್ಕಡೆ ಬನ್ನ ಆ ಆ ಜನಕ್ಕೆ ತೆಲಿಕೆ ಬರೊಂದುಂಡು ಲೈವ್ ಮನ್ಪುನ ಫಸ್ಟ್ ಆತ ಅಂಚ ಅಂದ್ ಎಂಕಿಜ್ಜಿ ಅಮ್ಮೇರು ಕಡಲ ಮಗನ ಅಮ್ಮೇರು ತೀರ್ಪೋದು 4 ತಿಂಗಳು ಐರ್ ದುಂಬು ಅಜ್ಜಿ ತೀರ್ಪುಂಡು ಅಜ್ಜಿ ಬೊಕ್ಕ ತೀರ್ನಿ ಪಾಪ ಪಿಜ್ಜಿ ಆರ್ ಮೈಂಗ್ ಮಸ್ತ್ ಇಷ್ಟ ಆಯನ ಅಜ್ಜಿ ಪಾಪ ಮಾರ ದೇವೆರ್ಲ ಕಂತಿನ ಅಜ್ಜಿ ಆರ್ ಆಯ್ನ ಪಪ್ಪ 4 ತಿಂಗಳು ಅದನ ಆಯ್ನ್ ತೀರ್ 4 ತಿಂಗಳು 5 ತಿಂಗಳು ಆತ ಆಯ್ನ್ ಜಾಸ್ತಿ ತಿಂಗಳು ಆತಿಜಿ ಗಟ್ಟಿ ಇತ್ತೀರ ರಿಕ್ಷಾ ಡ್ರೈವರ್ ಆರ್ ಸಾದ ಮನ್ಪುನ ಅಮ್ಮೋಲ್ಲೆರದೆ ಅಮ್ಮನ ತೂವಲ್ಲ ಎಡ್ಡೆಡು ಬೆಳ್ಳುಳ್ಳಿ ರೆಡ್ ಕಟ್ ಮಲ್ತದು ತರೆಬೇನೆದ ಅಲ್ಪ ಜಸ್ಟ್ ಟೆಸ್ಟ್ ಮನ್ಪುಲಿ ಸರಿ ಆಪುಂಡು ಸಿಸ್ಟರ್ ಅಂದ್ ಇರ್ ಪನ್ನ ಕರೆಕ್ಟ್ ಕೆಲವು ಜನ ಪಂಡೇರಿ ಅಂಚೆನೆ ಕಟ್ ಮಂತದ ಇಡೆಗೆ ಇಂಚ ಓಡುಗೆ ಒಂತೆ ಪೊರ್ತು ಪತ್ತೊಡಿಗೆ ಆಯ್ತು ಸ್ಮೆಲ್ ತರಬೇನೆ ಪೂಪುಂಡು ಯಾನ್ ಇನಿಮಿಡ ಟ್ರೈ ಮಂದಿಜಿ ತೂಕ ಈರ್ ಪಂಡರದೆ ಖಂಡಿತ ಟ್ರೈ ಮನ್ಪೆ ಎಂಕ್ ಮೀನಿ ಕರೆಕ್ಟ್ ಅದು ಸೂಟ್ ಆಂಡ ಒಂದೇ ಟಿಪ್ಸ್ ಯಾನ್ ಲಾಗುಡು ಮನ್ಪೆ ಬ್ಲಾಗ್ಡ್ ಎನ್ನ ಬ್ಲಾಗ್ ಮನ್ಪುನಗ ಈ ಟಿಪ್ಸ್ ತರೆ ಬೇರೆ ಟಿಪ್ಸ್ ನಾನು ಬ್ಲಾಗ್ಡ್ ಪನ್ಪೆ ಅವೇ ಥ್ಯಾಂಕ್ ಯು ಇಂಕ ಅಮ್ಮೆರುಲ್ಲೇರು ಅಮ್ಮ ಮೆಗ್ದಿ ಇಜ್ಜಿ ಪಾಪ ಅಲ್ಲಿಗೆ ಅಮ್ಮೆರುಲ್ಲೇರು ಅಮ್ಮಲ ಮೆಗ್ದಿಲ ಇಜ್ಜೇರು ಅಮ್ಮೆರ್ ಇಂಕ್ 3 ವರ್ಷ ಉಪ್ಪುನಗನೆ ಪೋತೆರ್ ಇರೆ 3 ವರ್ಷ ಉಪ್ಪುನ ಪೋಯಿನ ಎನ್ನ ಅಮ್ಮೇರು ತೀರ್ದು 2 ವರ್ಷ ಆಯ್ನು ಮೊಬೈಲ್ ಜಾಸ್ತಿ ತೂಂಡಲ ತರೆಬೇನೆ ನಿಜಪ್ಪ ಇನಿಯನ್ ತೂತಿನಿ ಅಜ್ಜನ್ ಕೋಡೆಲ್ಲ ಜಾಸ್ತಿ ತೂತಿನಿ ತೂತುಜಿ ಅಂಡ ತರಬೇನೆ ದಾದಂದು ಗೊತ್ತ ಉಪ್ಪುನ ಇಂಕ ಅಂಚೆನೆ ಅಂಚ ಕುಮಾರ್ ಸಂತೋಷ್ ವೆರಿ ಮಚ್ ಥ್ಯಾಂಕ್ಸ್ ಅವೇ ಟಿಪ್ಸ್ ಕೊರ್ನೇಕ್ ತೂಕ ಐತೆ ಮನ್ಪೊಡು ಇಂಕ್ ಅರ್ಧ ಮನ್ಪ ವೈಕ್ಕದ ತಾರೆ ಮೇಲೆ ದಾದಂದು ಗೊತ್ತು ಉಲಾಯಿ ಮಂಡದ ಬೊಂಡು ಪೂರ ಗಿದಿರ್ನ ಅಂದ್ ಅಗುಲ್ಲ ಆಯಿಷಾ ಮಗೀದ್ ಅಂಚ ಬೇಗ ಪೋಯೇರು ಆಂಡ ಮಸ್ತ್ ಮಿಸ್ ಮಲ್ಪೆ ಆಯೆ ಕಡಲ ಮಗೆ ಪೊಪ್ಪನ ಆಂಡಲ ಮಿಸ್ ಮಂತೊಂದಿಜ್ಜೆ ಅಜ್ಜಿನೇ ಮಸ್ತ್ ಮಿಸ್ ಮಂತೊಂದುಲ್ಲೆ ಖಂಡಿತ ಸರಿ ಆಪುಂಡು ಸಿಸ್ಟರ್ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ಸ್ ಅವೇ ಖಂಡಿತ ಟ್ರೈ ಮಲ್ಪೇನ್ ಎಡ್ಡೆ ಟಿಪ್ಸ್ ಕೊರಿಯರತೆ ಪಂಡ ಪನ್ಪಿನಕ್ಕೆ ಎಂದ ಯಾನ್ ಅಂಚ ಕೆಲವು ಪನ್ಪೇರು ಶೂಂಠಿನ ಗುದ್ದುದು ಐತ ನೀರು ಅಂತ ಅರಿನೆಟ ದೀದು ಮೂಕುದ ಡ್ರಾಪ್ಸ್ ಬುಡೋಡಿಗೆ ಡ್ರಾಪ್ಸ್ ದೇಟ್ ಅವುಲ ತರಬೇನೆಗ್ ಮೈಗ್ರೀನ್ ಮತ್ತೆ ಎಡ್ಡೆ ಅಪ್ನಪಿರ ಅಂಡೆ ಆಂಬ ಬುರ್ತಿಜಿದ ಮುಟ ಅವನು ಎತ್ತಿಗೆ ಪಾರುಂಡಿಗೆ ಅವೇಕ್ ಅತ್ತ ಕಡಲ ಮಗ ಅಜ್ಜಿನ್ ಮಿಸ್ ಮಂತಂದಿಲ್ಲನ ಪಪ್ಪನ್ ಮಿಸ್ ಮಂತಂದಿಲ್ಲನ ಅಜ್ಜಿ ಅತ್ಯ ಪಿಜ್ಜಿ ಅಂದಂದು ಪಿಜ್ಜಿನ್ ಮಿಸ್ ಮಂತಂದಿಲ್ಲನ ಪಪ್ಪನ ಮಿಸ್ ಮಂತಂದಿಜ್ಜಿ ಅವು ಅಂಚೆನೆ ಉಪ್ಪಾಡು ಮಂಡದು ಅಂಡ್ ಅಜ್ಜಿನ್ ಮಿಸ್ ಮಂತಂದಿಲ್ಲೆ ಪೂರಲ ಎಲ್ಲಿಯರ್ದು ಮಲ್ಲ ಮುಟ್ಟ ಎತ್ತಿನೇ ಅಜ್ಜಿ ಶುಂಠಿ ಕಷಾಯ ಹಾ ಎಸ್ ಶುಂಠಿ ಕಷಾಯ ಶುಂಠಿ ಕಷಾಯತಿ ಮೂಕು ಬಿಡ್ರ ಪೇರು ಅನ್ಪೊಡು ಬೊಲ್ಲುಲ್ಲೆ ನಿದ್ರೆಗ್ ಆಪುಂಡು ಮಾತ್ರ ಅಜ್ಜಿ ಉಂಡತ ಅಜ್ಜಿನ ಅಮ್ಮ ಪಿಜ್ಜಿ ಮಾತೆರೆಗ್ಲ ಒಂಜೊಂಜಿ ಸಮಸ್ಯೆ ಇಪ್ಪುಂಡು ಇಲ್ಲಾಡು ಏತ್ ತೆಲಿಕೆನೆ ಇಪ್ಪಡು ಎದೇ ಎಡ್ಡೆಡು ಯಾನ್ ಒಂಜಿ ಪನೊಡೆ ಏರಿ ಇಲ್ಲಾಡು ತೆಲ್ತೊಂದು ಬತ್ತೊಂದು ಜಾಲಿ ಇಪ್ಪರೆ ಅಕಲ್ನ ಪಿರೊಡು ದಾದಾಂಡ ಒಂಜಿ ದುಃಖ ಉಂಡು ಆ ದುಃಖನ್ ಮರಪೆರೆಗೋಸ್ಕರ ಅಕುಲು ಖುಷಿ ಇಟ್ಟು ತೆಲ್ತೊಂದು ಬತ್ತೊಂದು ಉಪ್ಪೇರು ಐಟೇ ಗೊತ್ತಾ ಮಗ ಪಿರೊಡು ದಾದನ ಒಂಜಿ ಸಮಸ್ಯೆ ಇತ್ತಿನಕ್ ಜನಕ್ಲೆಗ್ ಒಂಜಿ ತೋಜ್ಪೇರು ಯಾನ್ ಅಂಚೆನೆ ಇಂಕ್ ನನೊರೆಗ್ ತೋಜ್ಪಾಡು ಪಂಡದ್ ಜನ ದುಃಖನ್ ಯಾನ್ ಖುಷಿ ಟೊಪ್ಪೆ ನಾಯೆ ಕಡಲ ಮಗಗ್ಲು ಗೊತ್ತುಂಡು ಯಾನ್ ಏತೇ ಮಂಡೆ ಬೆಚ್ಚ ಎತ್ತನಲ್ಲ ತೆಲ್ತ್ ಪತ್ತ ಪಾತೆರ್ವೆ ಅಂಚ
ರಾಜಶೆಟ್ಟಿ ಒಂಜಿ ಲೈಕ್ ಎಂಕ್ ಅಮ್ಮನ ಮಸ್ತ್ ಎನ್ನುಂಡು ಖಂಡಿತ ಶೋಭಾ ಯಾರು ಒಂಜಿ ಬರೋಡ ಏರೆಗ್ಲ ಆವಾಡು ಅಮ್ಮೆರ್ ಇಜ್ಜಿನಾಂಡಲ ನಡಪುಡು ಅಮ್ಮ ಬೋಡೆ ಪೊನ್ನು ಜೋಕ್ಲೆಗ್ ಅಮ್ಮ ಬೋಡು ದಾಯಪನು ಎಂಚಿನ ಕಷ್ಟ ಅಂಡಲ ಆ ಅವಿನ ಅಮ್ಮಡ ಪನ್ನೊಲಿ ಪುಪ್ಪಡ ಮಾತಲ ಪನ್ಪುಜೀರ ಅಂಡ ಇತ್ತದ ರೇಟ್ ಅಮ್ಮ ಪೊಪ್ಪಲ ಅಮ್ಮ ಇಜ್ಜಿನ ಪೊಪ್ಪ ಅಮ್ಮ ದುಪ್ಪೇರು ಅಂಚ ಅವು ಮತ್ತೊಂದು ಅಂಡ ಅಮ್ಮ ಬೋಡೆ ಒಪ್ಪನಂಡೆಲ್ಲ ಮಿಸ್ ಬಂತು ನೋಡಿ ನಮಕ್ ಅಮ್ಮನ್ ಮಿಸ್ ಬಂತಂಡ್ರೆ ಬಲ್ಲಿಗೆ ಅಂಚ ಅಪ್ಪಗ ಬ್ಲ್ಯಾಕ್ ಟೀ ಪರ್ಲೆ ಅಂದ ಮೆಗ್ದಿ ತೀರ್ನ 14 ವರ್ಷ ಅಡೆ ಮುಟ್ಟ 14 ವರ್ಷ ಮುಟ್ಟ ಬತ್ತದ ತೀರ್ಪೋಯಿನ ಮಲ್ಲ ಒಂಜಿ ವಿಷಯನಾತ ಶೋಭಾ ತರಬೇನೆ ಆಂಡ ಮಂಡೆಗ್ ಗೋಡೆಗ್ ಹಾಕು ಸರಿ ಹಾಕುದು ಬಲ ನಿನ್ನ ಮಂಡೆನ್ ಗೋಡೆಗ್ ಹಾಕುವೆ ಮಿರ್ನ ಮಂಡೆ ಗಟ್ಟಿ ಉಂಡು ಗೋಡೆ ದರಿಯು ಅವು ಎನ್ನ ದೊಡ್ಡ ಇತ್ತಂಡ ಯಾನ್ ಕಿಂಗ್ ಲೆಕ್ಕ ಐತದ್ವೆ ನಂದು ಪಾಪಾರ್ ಅಮ್ಮ ಬೋಡು ಮಾರ್ರೆ ಅಮ್ಮ ಬೋಡು ಆಯ್ನ ಅಜ್ಜಿ ತಾಂಕದೀನಿ ಅವ ಅಜ್ಜಿ ತಾಂಕಿನ ಪುಲ್ಲಿ ಮೇಗ ಜ್ವರ ಇತ್ತಂಡ ಅಜ್ಜಿ ಮೇನ ತರ ಮಿತ್ತುಕುಲ್ದು ಮುಲಿಪೇರಾಂಡ್ ಮಗ ಲಕ್ ಮಗ ದಾದಾಪುಡು ಮಗ ರಾತ್ರಿ ಕೊಂಚ ಲೇಟ್ ಆದ್ ಬತ್ತನ ತಡ್ಡೆ ತಲ್ಪ ಕುಲ್ದು ಮುಲಿಪೇರಾಂಡ್ ಬೈಜೇರು ಬೈಜೇರು ಅಪ್ಪರ್ದು ಜಾಸ್ತಿ ಅಜ್ಜಿ ಇತ್ತೆ ಏರ್ನಲ ಪನರಾಪುಜಿ ಖಂಡಿತ ಅಜ್ಜಿ ಪುಲ್ಲಿ ಅಂದ್ ಇತ್ತೆ ಏರ್ನಲ ಪಂಡ್ರಾಪುಜಿ ಇತ್ತೆ ಅಜ್ಜಿ ಆಯ್ಬಕಂದತ್ ಜವನೆರಡೇ ಪೋಪೆರಿಯೆ ಮನು ಇತ್ತೆ ಜವನೆರಡೇ ದಾಪೆರ್ ಏರಿಗ್ ದಾದಲ ಪಂಡ್ರೆಜ್ಜಿತ್ತ ಟೈಮ್ ಅಂಚ ಉಂಟು ನಮ್ಮ ಟೈಮ್ ಇನಿಂಚೊಲ್ಲ ಎಲ್ಲ ದಾದನ ಕಾಂಡೆ ಅಂದ್ ಪಗ್ಗು ದಾನೆ ಬೊಕ್ಕ ಪಗ್ಗು ಆಲ ಚನ್ನ ಪಗ್ಗು ಉಪ್ಪುನ ಅಂದ್ ಆಯ್ ಅಂದ್ ಸ್ವಲ್ಪತ್ತೇನ್ ಚಾಂದ್ ಆದಿತ್ತುಂಡು ಅರೆಗ್ ಏರೆಗ್ ಅಜ್ಜಿಗ್ ಪಿಜ್ಜಿಗ್ ಪಗ್ಗು ಎನ್ನ ಮಗೆಯೇ ಅಂದ್ ಪ್ರಜ್ಞಾನ ಶೋಭನ ಮಗೆ ಎಲ್ಯ ಆಜಿ ವರ್ಷ ಅಂಡ್ ಶೋಕ ಆತನಿ ರೀಲ್ಸ್ ಮಸ್ತ್ ಶೋಕ ಆತ ನಿಂಗೆ ಇಷ್ಟ ಆತನ ದೀಪನ ಬತ್ತನ ಬರ ಬಾರಿತೆಕ್ಕ ಆ ಜನ ತಪಲ್ನೆ ಎಂಕ್ ಏರ್ಡಲ ಕೋಪ ಇಜ್ಜಿಂದ್ ಮನಸ್ಸು ಮನಸ್ಸು ಇತ್ತಂಡ ರಾಜ ಆವಡು ಓ ಕಡಲ ಮಗ ಶೋಭಾ ಕೋಪ ಇಜ್ಜಿಯ ಪಾತೆರ್ನಗ ಲೈವ್ಡ್ ಮಾತೆರ್ಲ ಪಾತೆರ್ ಗೊತ್ತಂಡ ಅವೇನು ಕೋಪಡ್ದಿಯಾರ ಮುರಣಿ ಪಂಡೆಯನ್ ಆಡ ಆ ಎಂಚಿನಿ ಒರೊಂದೊಂಡತ ಮನಸ್ಸು ದಿಪಿನತ್ ಆಯ್ಗ ಪಾತೆರೆಗ್ ಮುಜುಗರ ಆಪಿನಿ ಬೊಕದಾಲತ್ ಪಾತೆರೆಗ್ ಮುಜುಗರ ಆಪಿನಿ ದಾದೆನ್ ವೇರ ದಾದನ ಪಂಡತ ಅವಲ ಮಂಡೆಡ್ ದೀಪಿನತ್ತ ಪಟ ಪಟ ಎದುರು ಎದುರೇ ಪನ್ಪಿನಿ ಅವ್ ಎದುರು ಪಂಡ್ ಅವರವ್ರ ಎಂಕ್ಲ ಬೇಜಾರಾಪು ಮೂಕುಸ್ ದರ್ತ ಬಡ್ಗಂದಾಪು ಲೈವ್ಡ್ ಒಂಜಿ ಜನ ಜಾಸ್ತಿ ಅವು ಅಂದವ್ವೆ ಓ ಕಡಲ ಮಗ ಶೋಭದಾಲ ಕೋಪಜ್ಜವ ಈ ಎಳ್ಳ ಕೋಪಡ ಕುಲ್ಲುಡು ಬಂದ ಅಲ್ಲ ಅಂಚಿನ ಪೆಟ್ಟುಗಲಾಟ ಆತಜಿ ಪಾತೆರಟ ಪೋತೀನಿ ಅವೇನು ಕೋಪಡ ಕುಲ್ಲು ನತ್ ಗೊತ್ತಂಡ ನಮ್ಮ ಲೈವ್ಡ್ ಉಪ್ಪುನಾಗ ಮಾತ ಒಂಜೇ ಇತ್ತಿಲಕ ಒಂಜೇ ಇಲ್ಲದ ಕಲ್ಲಕ ಅರ್ಥ ಆಂಡ ಆಯ ಕೋಪ ಇತ್ತು ನಂಚೆನೆ ಮನ್ಪು ಎಂಕ್ ನೆರ್ಪೆ ಈ ಮನ್ಪ ಯಾರು ಒಂಜೊಂದು ದಿನ ಪಾತೆರ್ನೆ ಜಾಯ್ಡ ಇಂಚ ಕಾಲ್ ಮನ್ಪುನಾಗ ಇಂಚದಾಲ ಪಾತೆರ್ನಾಗ ಒಟ್ರಸ್ ಪಾತೆರ್ನದ ಯಾನ್ಲ ದಾದ ನೆರ್ಪೆ ಆಹಾ ಒಂಜಿ ನೆರ್ಪಿ ನಾಯ್ದರ್ಲಕ ಯಾನ್ ಬಕಾಯನ ಮುಸುರು ತೂಪುಜಿ ಯಾನ್ ನೆರ್ನ ಕೊಡತ ಕಾಲೆ ಮನ್ಪುಜಿ ಯಾನ್ ಒಂಜಿ ವರ ಕೋಪಡೆ ಎಂಕಲ್ಲ ಇಂಚೆನೆ ಆಪು ಕಾಯನೆ ಪಾತೆರ್ವಿ ಎಂಡ ಪಾತೆರ್ ಜತ ಕೋಪದ ಆವು ಆವು ತೂಕು ತುಕ ದಾದ ಆಪುಂಡುಕ ಅಂಚಿನ ಯಾನ್ ಹೊರ ಮಾತ್ರ ಇಂಕ್ ಒವೆಲ್ನ ಮನಸ್ಸುರು ದೀಪುಜಿ ಎನ್ನ ಲೆಕ್ಕ ಪಾಪಯೆ ಪಾಪಾಯೆ ಅಂದ್ ಅಂದ್ ಪಾಪ ಆಯ್ಗ್ಲ ಮನಸ್ಸುರಿಜ್ಜಿ ಆಯ್ಲ ಅಂಚೆನೆ ಆಯ್ ಒಟ್ರಾಸಿ ಅವರ ಅಂಚೆನೆ ಏರ್ನಗವರ ಪಿರಿನವರ ಪನ್ಪೆರ ಅಂಚ ಇತ್ತಾಂಡಲ ಆವಾಯೆ ಒಂತೆ ಹುಷಾರಾದ್ ಬತ್ತಿ ಬೊಕ್ಕ ದುಂಬುಂಡತ ಹೆಬ್ಬಾ ಆಯ್ನ ಆಲೆಯರೆ ಆವಂದ್ ಯಾನ್ ಮಾತ್ರ ಬೇತೆ ಅವೆಂಚ ಇರ್ ಬೇತೆಯಿನಿ ಹೌದ ಬೇತೆಯಿನಿ ಎಂಕ್ ಏರ್ಡಲ ಕೋಪ ಇಜ್ಜಿ ಎನಡ ಎಡ್ಡೆ ಇತ್ತಂಡ ಯಾನ್
ಆ ಅಗಲ್ಡ ಮಸ್ತ್ ಕುಸೀಡುಪ್ಪೆ ಅಂದ್ ಎಂಕಲ್ಲ ಫ್ರೆಂಡ್ಶಿಪ್ ಅದೇತ್ ವರ್ಷ ಅಂಡ್ ಕೇನಿಗೆ ಎಡ ಕಡಲ ಮಗಟ ಕೇನಿಗೆ ಏತ್ ವರ್ಷ ಅಂಡ್ ಇಂಚೆನೇ ಉಲ್ಲ ಕೋಪ ಆಪುಂಡು ಲಡಾಯಿ ಆಪುಂಡು ನೆರ್ಪ ಬಾಯಿ ಬತ್ತಿಲಕ್ಕ ಅಂಚನೆ ಎಲ್ಲ ಇವು ಬರ್ಪಲ್ಗೆ ಶೋಭ ಈ ಜಾಸ್ತಿ ಪಾತೆ ರುಚಿ ಕೋಡೆದ ಬಿಲ್ಲು ಕೋರು 5,000 ಶೋಭಾ ಕೋಡೆ ಕಡಲ ಮಗನ ಬರ್ತ್ಡೇ ಗೊತ್ತಾಡ ಯಾ ಬಂಡೆ ಎಂಕ್ ಪಾರ್ಟಿ ಇಜ್ಜ ಅಂದ್ ಕೇಂಡೆ ಅಂಚಲ್ಲ ಎತ್ತೆಯ ಅಂಚೆ ಉಡುಪಿ ಹೋದು ನಾನು ಕೋಡೆ ಮುರಂಡಿ ಪೋತೀನಿ ಕೋಡೆ ಮುರಂಡಿ ಪೋತೆ ಕೊಂಡ ಬೇತ ನೆಕ್ ಪೋತೀನಿ ಅಂಚ ಅಲ್ತಿರ್ದು ಬೈದೀನಿ ಬಿಲ್ಲೆ ಎತ್ತಿನ ತಟ್ಟು 12 ವರ್ಷ ಎಂಕಲ್ಲ ಅಂಚಲ್ಲ ಎತ್ತಿನೇ ತಟ್ಟು ಗೊತ್ತಂಡ ಪಾರ್ವತಿ ಮಲ್ಲ ಹೊಟ್ಟೆಲಿಯ ಕನ್ನಡದ ಕೂಲಿ ದಾದ ಬೋಡು ಬಂಡೆ ಲಾಸ್ಟ್ ಗೊಂಜಿ ಚಿಕನ್ ಸೂಪ್ ಕಾಯ್ತು ಪರಿಯ ಐದು ಬೊಕ್ಕ ಬರ್ಗರ್ ತಿಂದ ಐದು ಬೊಕ್ಕ ತಂದೂರಿ ಜ್ಯೂಸು ಅವು ಅವಂಡ ಹಾಲ್ ತಗೋಕು ಕೂಡ ನಾನು ಚಿಕನ್ ಬಟರ್ ಚಿಕನ್ ಪೂರ ತಿಂದೆ 5,000 ಬಿಲ್ಲನಿಗೆ ಕಾಯಬಾಬಿ ನನ್ನ ಬರ್ತಡೇಗೆ ಲೆಪ್ಪುನ ಇಜ್ಜಿ ಬರ್ಪುನ ಬಿಡ್ಚಾರ ನಡೆ ಫುಲ್ ತಿಂತೀನಿ ಈರು ಬುಡುವಾರ ದಿಕ್ಕನ ತೀರ ಅಬ್ಬಾ 5K ದಾದಿ ಪಂಡ ಒಟ್ಟಿಗೆ ಎಲ್ಲ ತಿಂತೆ 5K ಆತಿ ಜಾವ ಪೊಕ್ಕಡೆ ಮಾರಲ ಎಲ್ಲ 5K ಆತಿಜಿ ತಿಂತೀನಿ ಗೊತ್ತನ ಯಾನ್ ಪೂರ ಆಯನ ವೀಡಿಯೋ ತೋದನ ಕೋರಿ ಇವ್ರು ತಿನ್ಪುನ ಬರ್ಗರ್ ಮುರ್ಕ ಮುರ್ಕ ತಿನ್ನಂದ್ರೆ ಯಾನ್ ತಿಂತಿಜಿ ಯಾನ್ ಒಂಜಿ ಪೀಸ್ ತಿಂತೆ ಗೊತ್ತನ ಬೊಕ ಯಾನ್ ಪಂಡ ಎಡ ಈ ತಿನ್ನು ಮಾರೆ ಆಯ್ ತಿಂತೆ ಸರಿ ತಿಂತೆ ಮುಕ್ಕುದೆ ಬೊಕಲ್ಲ ಕಚ್ಚ ಅತ್ತ ಉಂಡು ಓರ ಕುಲ್ಲು ಮಾರಯ ಏ ಏನ ತಿನ್ಪುನ್ ಬಕಸುರೇನಾ ತಿನ್ರೆ ಕೂಡ ಇಲ್ಲ ಪಾರ್ಸೆ ನಾಯಿ ಏಪ ಕೊತ್ತಿದ್ಯಾಡು ಗೆ ಬುಗುಲಾರಂಡು ಗೊತ್ತಾಡದ ಅದೇ ಇಜ್ಜ ಪಕ್ಕಡೆ ಆತ್ ತಿಂತಿಜ್ಜ ಯಾನ್ ಏತ್ ತಿನ್ವೆ ಒಂಜಿ ಏತ್ 400 ಬಿಲ್ 500 ಬಿಲ್ ಆತಿ ನಾತಿ ವಿಸಾರಗೆ ಅಂತ ಪಕ್ಕ ತದ ತಿಂತಿದ್ಯಾ ಇಜ್ಜಿ ಹಾ ಬುಲ್ತೊಂದಿತ್ತೀನಿ ಮರ್ಲ ಹೆಂಗ್ ಬುಲ್ಪೆರೆ ಹತ್ಯಾನ ಬರ್ತಡೆಗೆ ಆಂಬುಲಿಪುರಿಗೆ ಯಾಂಬುಡ್ತಿನ ಹೆಜ್ಜಿ ಮಾತ್ರ ಎಂಕ್ ಪಾಟಿ ಕೊರಡು ಬಂಡೆ ಅಂಚ ಬಲ್ಲ ಉಡಿಪ ಅಂಚ ಪುಯ ಪೋದು ಪೂರ ತಿಂಡ ಬೊಕ ಎಂಕ್ ಆಸೆ ಎತ್ತಿನ ಅಂಜ ಐಸ್ ಕ್ರೀಮ್ ತಿನ್ನೋಡು ಬಂಡದು ಐದು ಎತ್ತು ಕೂರ್ನ ಇಚ್ಚಿ ಗೊತ್ತಿರ ಅಲ್ಪ ಕೊನೆಯರ್ ಗೊತ್ತಿರ ಈತ ಮಲ್ಲ ಐಸ್ ಕ್ರೀಮ್ ಬಾಟ್ಲಿ ಐಟ್ ಮಿತ್ ಮತ್ತ ಕೋಲ್ ಕೋಲ್ ದಿತ್ತಿರಿ ಆ ಬಂಡೆ ಅವು ಉದತ್ ಕೊರ್ಲ ಮಾರ ಅಂದ್ ಐ ಕೊರ್ಜಿ ಎಂಕ್ ನನ್ನ ಸರ್ತಿ ಎನ್ನ ಮೆಗ್ದಿನ ಮಗೆ ಬರ್ಪೆ ಅಪಗ ಆಯನವರೆಲ್ಲ ತೊಂಪೋಡು ಆಯನಡೆ ಐನುದು ಪಾಡ್ದು ಕೆಪ್ಪೆ ಐನುದು ಪಂಡರ ಕೆಪ್ಪೆ ಎನ್ನ ಮೆಗ್ದಿನ ಮಗೆ ಬರ್ಪಿ ಆಯ ಬೇಡ ಬಾರಿ ಆಯ ಬತ್ತರುಂಡದ ಶೋಭಾ ಹೋಗೋಣ ಅಲ್ಲಿ ರಜತ್ ಬಾಮ ಇದ್ದಾರೆ ಹೋಗೋಣ ಉಡುಪಿಗೆ ಹೋಗೋಣ ಅಡೆ ಪೋಪಿ ನಿಮೇನು ಬೋಲ್ಚವೆ ಇಡೀ ಹೌದು ಎತ್ತು ಕೊರ್ಲೆ ಎಂದುದು ಎತ್ತು ಕೊರ್ಲೆ ಇಡೀ ತಿರ್ಕವೆ ನಂಗೆ ಅದು ಬೇಕು ಇದು ಬೇಕು ಬೆಲೆ ಅಂಚೆ ನಾನು ತಟ್ಟೊಂದು ಬಲಿ ಬರ್ಬೇಕು ಗೆಲುವಾಡೊಂದು ಸ್ಪೈಸಿ ಆಪುಂಡು ಬಂದು ಖಾರ ಎತ್ತು ನಾನು ತಿಂತಿದ್ದೆ ಒಂಜೇ ಪೀಸ್ ತಿಂತೀನಿ ಬಾಕಿದ ಪೂರ ನಿಂಗಿನಿ ಆ ಬರ್ಗರ್ಲ ಬಂದು ತಿಂತೀನಿ ಯಾನ್ ಅರ್ಧ ಪ್ಲೇಟ್ ತಿಂದಿತ್ತೆ ತಿಂತಿಜಿ ಕೊನೆ ಇರ್ಬೇಕಾಗು ಬೊಕ ಜ್ಯೂಸು ಸೂಪು ಧರ್ಮದಿಕ್ಕನ ತಿನ್ಪುನೆ ಬರ್ತ್ಡೇ ಏರ್ನ ಗಿಫ್ಟ್ ಕೊಡ್ತಿಜಿ ಯಾನ್ ಗಿಫ್ಟ್ ಏರ್ನ ಬರ್ತಡೆ ಅಕುಲು ಹೆಂಗ್ ಗಿಫ್ಟ್ ಕೊರೊಡಿತ್ತು ನಾ ಕೊಡ್ತುಜಿ ದಾದ ಕೊರ್ತಾಯ ಯಾನ್ ದಾದ ಕೊಡ್ತಿಜಿ ಯಾನ್ ಗಿಫ್ಟ್ ದಾಲ ಕೊಡ್ತುಜಿ ಹೆಂಗ್ ತಿನ್ನರ್ತಿ ಕೊಡಾತೆ ಟಿಕ್ಕ ತಿಂದು ಬುಲ್ತೀನಿ ಖಾರ ಅಂದ ಖಾರ ಖಾರ ಇತ್ತು ನಂದು ಒಂಜಿ ತಿಂತೀನಿ ಅಲ್ಪ ಉಲ್ಲಲ್ ಮನೆ ಪೋಯಾರ ಪೂರ ಪೋಯೆರ ಅಂದ್ 4 ಜನ ತೋಜೊಂದುಂಡು 24 ಲೈಕ್ ಆತುಂಡು
ಇನಿ ಅಂತ ಬತ್ತೇರು ಯಾಕಂದ್ರೆ ಮುಪ್ಪ ನಾಲ್ಕು ಬರೋಂದು ಇತ್ತೇದು ಬರ್ಪಿನ್ ಬಾಬು ಅಂಚ ಬತ್ತನ ಪೂಪುಂಡಿಯ ಯಾರ ಐಕ್ ಬನ್ ಲೈ ಮಂತನ ಒಂಜಿ ಗಂಟೆ ಐನರಕ್ಕೆ ಮಂತನ ಐನರಕ್ಕೆ ಮಂತನ ಆಜರ ಮುಟ್ಟದಿ ಓಡಿ ಲೈನ್ ಸಂತೋಷ್ ಮಣ್ಮಿ ಹಾಯ್ ಕನ್ನಡ ಬರುತ್ತಾ ಹಾ ಬರುತ್ತೆ ಬರುತ್ತೆ ನೈಸ್ ಲುಕಿಂಗ್ ಥ್ಯಾಂಕ್ ಯು ಕನ್ನಡ ಬರ್ತದೆ ಆಯ್ತಾ ಪಾತ್ರ ಅಂತ ಪೋಯಲ್ಲ ಅಂದ ಆಯ್ತಾ ನಿಮ್ದು ಊಟ ಸಂತು ಮಂಜುನಾಥ್ ಅವರೇ ಲೈಕ್ ಕೊಡಿ ಆಯ್ತಾ ಲೈಕ್ ಕೊಡ್ಲಿಲ್ಲ ನೀವು ಎನ್ನ ಮನಸ್ಸಾತಿಜಿ ಅಂದ ಯಾನ ಆತಿಜಿಯ ಪೂಜಿನಿ ಯಾವ ಊರು ಮಂಗಳೂರು ಕರಾವಳಿ ಮಂಗಳೂರಿನವರು ನಿಮ್ದು ಯಾವ ಊರು ಲೈಕ್ ಕೊಡಿ ಆಯ್ತಾ ಅವು ಪಂದು ವನಸ್ ಮಲ್ಪಲೆ ಹಾ ಅವು ಓದು ವನಸ್ ಮಲ್ಪಲೆ ಎಂಕ ಬರ್ಚಿ ನಾನು ಊಟ ಮಾಡಲ್ಲ ಬಾಗಲಕೋಟೆನಾ ಓಕೆ ಓಕೆ ನಮ್ಮದು ಮಂಗಳೂರು ಪರಬಗೆ ಎಲ್ಲ ಕುಟುಂಬದ ಭೂತ ಓ ನಿಕಲನಾ ಗೀತ ಓಣಿಯೇ ಆಲ್ ಬೈದಿನಿ ಇಜ್ಜಿಯ ಊಡೆ ಪೋತಲಾಲ್ ಒಂಜೇ ಒಂಜೊಂದು ಇಜ್ಜಿ ಗೊತ್ತಂಡ ಇಕಡೆ ಒಂಜಿ ಅವು ಏರ್ ಬತ್ತೀರಿ ಎಂದು ಗೊತ್ತಿಜ್ಜಿ ಎಂಕ್ ನಿಮ್ ಭಾಷೆ ತುಂಬಾ ಚಂದ ಥ್ಯಾಂಕ್ಸ್ ಆಯ್ತಾ ಮಂಗಳೂರು ಭಾಷೆ ಕತ್ ಪರ ಬನ್ನಿ ಬಕೇರಿಗೆ ಶೋಭಗ ಆಯನೊಂದು ಡೈಲಾಗ್ ಪರಬ್ಗೆ ಹಾಗೆ ಎಂತ ಗೊತ್ತುಂಟ ಮಂಗಳೂರಿನಲ್ಲ ಹಾಗೆ ನಮ್ಮ ಮಂಗಳೂರು ಭಾಷೆ ಚಂದನೆ ನಿಮ್ದು ಕನ್ನಡ ಅಲ್ವಾ ಮನಸ್ಸು ಮಲ್ಪರೆ ಏನ್ ಕೆಲಸ ಮಾಡೋದು ಈಗ ಎಂತ ಇಲ್ಲರಿ ಈಗ ಇಲ್ಲೇ ಕುತ್ಕೊಂಡಿದ್ದೇನೆ ಲೈವ್ ಮುಂದೆ ಮೊಬೈಲ್ ಮುಂದೆ ನಿಮ್ಮ ಹತ್ರ ಮಾತಾಡ್ತಿರ್ತೇನೆ ಇಲ್ಲಾದ್ರೆ ಮನೆ ಕೆಲಸ ನಮ್ಮ ಮನೆಯಲ್ಲಿ ಬೆಳಿಗ್ಗೆ ಸಾಯಂಕಾಲ ಮುಗಿಯುವುದಿಲ್ಲ ನಮ್ಮ ಮನೆ ಕೆಲಸ ಹಾಗೆ ಈಗ ಹೋಗುದಿಲ್ಲ ಹೋಗ್ತಿದ್ದೆ ನಿಲ್ಲಿಸಿದ್ದೇನೆ ಅವರ ಸ್ವಲ್ಪ ಜನ ಹೆಂಗಿದೆ ಎತ್ತುಕೋರಿಯ ಬಿರಿಯಾನಿ ಕನ್ಫರ್ಮ್ ಕಾಸ್ಪಾಡ್ ಹಸ್ಬೆಂಡ್ ಏನ್ ಮಾಡ್ತಾರೆ ಫಾರಿನ್ಗೆ ಹೋಗಿದ್ದಾರೆ ಇಲ್ಲಪ್ಪ ಇದ್ದಾರೆ ಅವಳು ಹೋಟೆಲ್ನಲ್ಲಿ ಪ್ಲೇಟ್ ತುಳಿಯುವುದು ಹೌದಾ ನಾನು ಹೋಟೆಲ್ನಲ್ಲಿ ಪ್ಲೇಟ್ ತೊಳೆಯುವುದು ಅದು ಸಹ ಒಂದು ಕೆಲಸ ಆಯ್ತಾ ಎಂತ ಹೋಟೆಲ್ನಲ್ಲಿ ಪ್ಲೇಟ್ ತೊಳೆಯುವುದು ಮತ್ತೆ ಹೋಟೆಲ್ನಲ್ಲಿ ಗುಡಿಸುದು ಹೌಸ್ ಕೀಪಿಂಗ್ ಅದೆಲ್ಲ ಕೆಲಸ ಅಲ್ಲವಾ ವರ್ಕ್ ಇಜ್ಜೈನಿ ಇಜ್ಜಿಯಾ ಇನ್ ರಜಾ ಇಂಕ್ ಸ್ಟ್ರೈಕ್ ಆವೊಂದುಂಡು ಅಲ್ಪ ಸ್ಟ್ರೈಕ್ ಗಲಾಟೆ ಆರ್ಡರ್ ಮಲ್ಪು ಕಾಸು ಪಾಡು ಇತ್ತೆ ಬುರ್ಚಿಯ ಜೋಕುಲು ಇತ್ತಿನ ತಿನ್ ರೆಡ್ ಆಪು ಅಕಲ್ ಪೊಯ್ಯಿರದ ಏನ್ ಪನ್ಪೆ ಪಾಡು ದಾಯಗೆ ಬನ್ ಆರ್ಡರ್ ಸೀದಾ ಏನೆಂಡ ಸೀದಾ ಮನಸ್ಸು ಬತ್ತನ ಉಡುಪಿ ಬತ್ತನ ಅಂಡು ದಾದ ಅವು ಉಂದಿಯ ಅಕಲ್ಲ ಇಂಗ್ಲೆಂಡ್ ಮಾತ ಅಂದೆಕ್ ಪಾಡ್ದಿರ ಈಗ ಒಂದು ಸಾಂಗ್ ಹಾಡಿ ಕನ್ನಡ ಎಂತ ಸಾಂಗ್ ಹಾಡ್ಬೇಕು ನಿಮ್ಗೆ ಎಂತ ಸಾಂಗ್ ಹಾಡ್ಬೇಕು ಅವಳು ಗಲಾಟೆ ಆಪುನು ಪಂಡ ಅಂದೆ ಅಂಜಿ ಅಕ್ಲೆಗ್ ಎಂಕ್ಲೆಗ್ ಬೇತೆ ಅಕ್ಲೆ ಬೇತೆ ಬೇಲೆ ಉಂಡು ಗೊತ್ತಾಂಡತ್ತ ಎಂಕುಲು ಪನ್ಪುನ ಎಂಕ್ಲೆಗ್ ಅಕಲ ಬೇಲೆನ್ ಎಂಕ್ಲೆಗ್ಲ ಕೊರುಡುಂದು ಅಕುಲು ಕೊರ್ಪುಜೆರ್ ಎಂಕ್ಲೆ ತುಮ್ಮುನ ಬೇಲೆನೆ ಐಕ್ ಐಕ್ ಎಂಕುಲು ಪೋತುಜ ಗಲಾಟೆ ಗಲಾಟೆ ಆವೊಂದುಂಡು ಚೊರೆ ಪೆಟ್ಟ ಆವೊಂದುಂಡು ಅಲ್ಪ ಇಂದು ಕಂಡ ಕನಸು ಅದು ನಿನ್ನ ಮನಸ್ಸು ನಿನ್ನ ಮನಸ್ಸಿಗಾಗಿ ಸೋತೆ ಎಲ್ಲ ಡಸ್ರತ್ ಕಲ್ ಬರ್ಪ ಬೇಲೆಜ್ಜ ನಮ್ದು ಮನೆ ನಾನು ಹೌಸ್ ಇದು ಮಾಡ್ತೇನೆ ಆಯ್ತಾ ಆವಾಗ ನೋಡಿ ನೀವು ಇದು ನೋಡಿ
ಇದೊಂದು ಮನೆ ಎಲ್ಲ ಅಲ್ಲಿ ಅಲ್ಲಿ ಉಂಟಾಯ್ತಾ. ಇದೊಂದು ಬಿದ್ದಿದೆ, ಪಾಡು ಬಿದ್ದ ಇದು. ಸೂಪರ್ ಆಡ್ತೀರಾ ಬೆದಾನೆ ರೂಮ್ ಪೂರ ಆಯ್ಕೇನು ಯಾ ಇಲ್ಲ ತೋರಿಸ್ಬೇಕು. ಕೆಲವರು ಅಂಚೆನೆ ಬರ್ಪೇರು ನಮ್ಮ ಐಕ್ ಸಪೋರ್ಟ್ ಮಾಡ್ಕೊಡವ ಎಲ್ಲ ಇಲ್ಲ ಲೈವ್ ಬರ್ತದ ಕುಲ್ ಪನ್ನೆಕ್ ಇಜ್ಜಿಂದು ಪನೋಡ್ಚಿ ಕೆಲವರೆ ಕೋಪ ಆರ್ಪಡು ಪಂಡ ಸೋಷಿಯಲ್ ಮೀಡಿಯಾ ಪಂಡ ಅಂಚೆನೆ. ಓಕೆ ಲೈಕ್ ಡನ್. ಥ್ಯಾಂಕ್ ಯು ರಮೇಶ್. ಮನೆ ಚೆನ್ನಾಗಿದೆ, ಥ್ಯಾಂಕ್ ಯು. ಅವೇ ರೆಡ್ ಎಜ್ಜಿ ಪ್ರಾಡಕ್ಟ್ ಅಂದ್ ದಾಳೆಡ್ ಎಜ್ಜಿ ಅವ ಅಡ್ಡ ಮಗರ್ದನ್ ಪಕಾಯ ದೀಪಿಲ್ ಅಂಚೆನೆ ದೀಪಿಲ್ ಅಂಚೆನೆ ಲಗಾಡಿ ಮಂತ್ ಬಾರ್ದೇವೆ ಎಂಚ ಮೂರ್ತಿ ಈ ಮೂರ್ತಿ ಓ ಮೂರ್ತಿ ಮೂರ್ತಿಗಾರು ಇದು ಇನ್ನು ನನಗೆ ನಾಡಿದ್ದು ನನ್ನ ಸಣ್ಣದ ಮಗ ಕೊಪ್ಪದಿಂದ ಬರ್ತಾನೆ, ಆಗ ಇದು ಯೂಸ್ ಆಗ್ತದೆ. ಇದುಂಟಲ್ಲ ಆವಾಗ ಇದು ಯೂಸ್ ಆಗ್ತದೆ ನನಗೆ ಇಲ್ಲಿಕ್ಕೆ ಇಲ್ಲಿ ಇಡ್ಲಿಕ್ಕೆ. ಒಂದು ಅವನ ಕಿತ್ತಿಗೆಯಲ್ಲಿ ಇರ್ತದೆ, ನನ್ನ ಕುತ್ತಿಗೆಯಲ್ಲಿ ಇರ್ತದೆ, ಅದನ್ನ ಇಟ್ಕೊಂಡು ಬರ್ತಾನೆ. ಇದು ಇಡೀ ದೊಡಮ್ಮ ನಾವು ಲೈವ್ ಮಾಡೋಣ ಶಾರ್ಟ್ ಮಾಡುವನ ಅಂತ. ಅದೇದು ದಿವಾನ್ ಕಾಟ್ ಬೆಸ್ಟ್ ಖಂಡಿತ ಅಂದ್ಯಾ. ದಿವಾನ್ ಕಾಟ್ ಇಲ್ಲಿ ತಿಕ್ಕೊಂತಿಚ್ಚಿ ಅಬ್ಬಾ ಮಂಡೆ ಬೆಚ್ಚಾಪುಡು. ಮನೆ ಚೆನ್ನಾಗಿದೆ, ಥ್ಯಾಂಕ್ ಯು. ಅದ್ವಿತಾ, ಈ ಈ ಕಾಲದಲ್ಲಿ ಯಾವುದಕ್ಕೆ ಬೆಲೆ ಜಾಸ್ತಿ ನೀವು ಹೇಳಿ ನೋಡೋಣ. ಈ ಕಾಲದಲ್ಲಿ ಬೆಲೆ ಜಾಸ್ತಿ ಯಾವುದಕ್ಕೆ ಬೆಲೆ ಕೊಡ್ತಾರಂದ್ರೆ, ಒಂದು ದುಡ್ಡಿಗೆ. ದುಡ್ಡಿಲ್ಲದೆ ಯಾವುದಿಲ್ಲ ಜೀವನದಲ್ಲಿ. ನೀವು ಹೇಳಿ, ಪ್ರೀತಿ, ದುಡ್ಡು, ಮತ್ತೆ ಯಾವುದಕ್ಕೆ ಹೇಳಿ. ಹಾಯ್ ಪುಂಜು, ಹಾಯ್ ಶೋಭಕ್ಕ. ಓಹೋ ಬಟ್ಟ ಈರು ತುಳುವೇರಾ ಬಕಾಯಾನ್ ತುಳುವೇದಿ ಕುಡ್ಲ ಜೈ ತುಳುನಾಡು ಇಲ್ಲನಾ. ಎಸ್ ಎಸ್ ನಿಜ, ದುಡ್ಡಿದ್ರೆ ಮಾತ್ರ. ಮೊದ್ಲಾದ್ರೆ ಆವಾಗಿನ ಕಾಲ ನಮ್ಮ ತಂದೆ ತಾಯಿ ಮೊದ್ಲು ಅವಾಗ ದುಡ್ಡಿಗೆ ಬೆಲೆ ಇಲ್ಲ. ಅವಾಗ ಬೆಲೆ ಇದ್ದದ್ದು ಅವರ ಪ್ರೀತಿಗೆ, ಮನಸ್ಸಿಗೆ, ಮಾತಿಗೆ, ಅವರೊಂದು ಮನೇಲಿ ಇರುವ ಎಲ್ಲರಿಗೆ ಅದೊಂದು ಬೆಲೆ ಇರ್ತಿತ್ತು. ಎಲ್ಲರಿಗೆ ಸಂಬಂಧ ಕುಟುಂಬ. ಈಗ ಎಂತ ಗೊತ್ತುಂಟ, ಒಂದು ಕುಟುಂಬದವರಾದ್ರೂ ಒಬ್ರು ಒಳ್ಳೇದಾಗುದು ಖಂಡಿತ ನೋಡುದಿಲ್ಲ. ಹಣ ಇದ್ರೆ ಅದಕ್ಕೆ ಕೂಡ ನಂಜಿ ಮಸ್ಕರ ಇರ್ತದಲ್ಲ. ಹಾಗೆ ನಮಗೆ ಈಗಿನ ಕಾಲದಲ್ಲಿ ದುಡ್ಡಿಲ್ಲದೆ ಯಾವುದು ಕೆಲಸ ಇಲ್ಲ. ದುಡ್ಡು ಮುಖ್ಯ ಮೊದ್ಲು. ನಾನಾದ್ರೂ ನೀವಾದ್ರೂ ಇನ್ನೊಬ್ಬರಾದ್ರೂ ನಮ್ಗೆ ದುಡ್ಡು ಮುಖ್ಯ ಅಲ್ವಾ. ಕರೆಕ್ಟ್. ಜೈ ತುಳುನಾಡು. ಬಾವುಟ ಬರ್ತದೆ ನಮ್ಮ ಕಡಲ ಮಗನ ಕಡಲ್ದ ನೆಟ್ ಜಾಸ್ತಿ ಇಪ್ಪು ನಮ್ಮ ಮಕ್ಳಿ ಪೂಜಾರ್ಲು ದೇವಡಿಗೇರ್ ಮತೊಲ್ಲೇರು ಅಂಚಿಂಚ ಒಂಜಿ ಬೇತೆ ಬರ್ಪೇರು ಅಂಚ. ಹೌದು ಮೇಡಮ್ ನಿಜ, ಹೌದು ನಿಜ, ಖಂಡಿತ. ನಾನು ಅದೇ ಹೇಳುದು, ಅದಕ್ಕೆ ಅಲ್ಲಿ ನಾನು ಹೆಡ್ಡಿಂಗ್ಗೆ ಬರ್ತಿದ್ದೇನಲ್ಲ. ಈ ಕಾಲದಲ್ಲಿ ಯಾವುದಕ್ಕೆ ಬೆಲೆ ಜಾಸ್ತಿ. ಊಟ ತಿಂಡಿ ಮಾಡಿದ್ಯಾ ಅಂತ ಕೇಳುದಿಲ್ಲ ಯಾರು. ನಿಮ್ಮನ್ನು ನೋಡಿ ಅಳಿಯುವುದು ಬಟ್ಟೆಯಿಂದ. ನೀವು ಹಾಕೋ ಬಟ್ಟೆಯಿಂದ ಒಬ್ಬರು ನೋಡಿ ಎಳಿತಾರೆ ನೀವು ಹೇಗಿದ್ದೀರಾ ಅಂತ. ಅದೇ ನೀವು ಬೇಡದ್ದು ಡ್ರೆಸ್ ಹಾಕಿದ್ರೆ ಅದೊಂದು ಕೀಲ್ ತರ ನೋಡ್ತಾರೆ. ಇವರಿಗೆ ಎಂತ ಇಲ್ಲ ಪಾಪ ಅದು ಇದು ಅಂತ ಮಾಡ್ತಾರೆ. ಹಾಗೆ ಎನ್ನ ಊರು ಎನ್ನ ಊರು ಸುರತ್ಕಲ್ ಇರ್ನವಲು ಅದ್ವಿತಾ. ಅದ್ವಿತಾ ಹೊರ ಬತ್ತಿತ್ತಿಲ್ಲ ಕಾತಡದೆ ಚಾನಲ್ಗೆ ಸಬ್ಮನ್ ಪ್ಲೇವೆ ಮಾತಾಡಲ್ಲ ಅಂಚೆನೆ ಲೈಕ್ ಕೊರ್ಲೆ ಲೈಕ್ ಕೊಡಿ ಆಯ್ತಾ ರಮೇಶ್ ಅವರೇ. ಎನ್ನ ಪುದರ್ ಚೇಂಜ್ ಮಲ್ಪೊಡು ಬೊರ್ಚಿ ಕಡಲ ಮಗೆ ಸೂಪರ್ ಉಂಡು. ಐಟೇ ಜನಗಳು ಜಾಸ್ತಿ ಆಪಿರು ಕಡಲ ಮಗೆ ಕೊರ್ಲುಂಡು ಅತ ಶೋಭಾ. ಕಡಲ ಮಗೆ ಟೈಟಲ್ ರೆಡ್ ಉಂಡತ್ತ ಪುದರ್ ಯವಾ ಯಾನ್ ಪುಜಿಮ್ಮ ಯಾನ್ ಪುಜಿ ಬಾ ಲೇಟ್ ಆಪುಮ್ಮ ಎನ್ನ ಪುದರ್ ಚೇಂಜ್ ಮಲ್ಪೊಡ್ಚಿ ಪತ್ತ ಒಂಚೂರು ವೆಚ್ಚದ ಇದು ಬಿಡ್ಮ ಯಾಲ್ನ ಜೆಪ್ಪುನ್ ಮಾತ್ರ ಬರ್ದು ತರೆ ಕುತ್ತು ನೆಂಕ್. ಎಲ್ಲ ಬ್ರೆಡ್ ಉಪ್ಪು ಕರಿ ಮನ್ಪುಗನಾ. ಬ್ರೆಡ್ ಉಪ್ಪು ಕರಿ ಹಾ ಹಾ. ಅಕ್ಕ ಗುಡ್ ನೈಟ್. ಮೇಘಾ ಗುಡ್ ನೈಟ್. ವಾವ್ ಗುಡ್ ನೈಟ್ ಗುಡ್ ನೈಟ್.
ಆ ಲೈಕ್ ಆವಾಗ್ಲೇ ಕೊಟ್ಟೆ ಮೇಡಮ್. ಥ್ಯಾಂಕ್ ಯು ರಮೇಶ್ ಅವರೇ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು ಅದ್ವಿತ. ಜಪ್ಪುನಿಯ ತಲೆ ಗೊತ್ತುಂಡ ಎಂಕುಲ ತಲೆಬೇನೆಯ ದಾದಂದು ಗೊತ್ತಿಜ್ಜ. ನಾಳೆ ಬರ್ತೇನೆ. ಏ ನಾಳೆ ಗೊತ್ತುಂಟಲ್ವಾ ಮೇಘ, ಆ ಕಡಲ ಮಗ್ಗದ್ದು ಲೈವ್ ಉಂಟು 5:30ಗೆ. ನಾನು ಕೂಡ ಜಾಯಿನ್ ಆಗ್ತೇನೆ, ನೀವು ಕೂಡ ಜಾಯಿನ್ ಆಗಿ ಆಯ್ತಾ. ಮತ್ತೆ ನಿಂದು ಕೂಡ ಯಾವಾಗ ಅಂತ ಲೈವ್ ಅಂತ ನಂಗೆ ಟೈಮ್ ಎಲ್ಲ ಸೆಟ್ ಮಾಡಾಯ್ತಾ, ಹೇಳು ನಾವು ಸಹ ಜಾಯಿನ್ ಆಗ್ತಾ. ಅದಕ್ಕೆ ಹಾಗೇನೆ ಶೋಭಾ ಕೂಡ ಬರ್ತಾಳೆ. ಶೋಭನಿಗೆ ಸಹ ಸ್ವಲ್ಪ ಸಪೋರ್ಟ್ ಮಾಡಿ ಆಯ್ತಾ ಎಲ್ಲರೂ. ಅದ್ವಿತಾ ಸೆ ಹಾಯ್. 5:30ಗೆ ಬಾ ನಾಳೆ, ನಂದು 8:30, ಅವಳ ಒಂದು 5:30ಗೆ ಉಂಟು. ಇದು ನಿನ್ನ ಕನಸು, ಕನಸಿಗಾಗಿ ಸೋತೆ ಮೂಡಾದ ಓ ಬರ್ತೀನಿ. ಥ್ಯಾಂಕ್ ಯು. ಎಲ್ಲ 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 ಮನ್ಪಗ ಇಂಕ್ ದಾಲ ಕೂಡೊಂದಿಜ್ಜಿ ಮಾತ್ರ ಬರೆಯನೇ. ಹಾ ಏ ನಂದು ಏರ್ ಬನ್ನಿನಿ ಅವು ನೆಟ್ಟು ಬನ್ನಿ, ನೆಟ್ಟು ಬನ್ನಿ, ನೆಟ್ಟು ಬನ್ನಿ. ಹಾ ಸಬ್ಬ ಮಾಡ್ತಿ ಲೈಕ್ ಕೊಡ್ತೆ ಆಲ್ರೆಡಿ ಅಂದೆ. ಓಕೆ ಓಕೆ ಅದ್ವಿತಾ ಥ್ಯಾಂಕ್ ಯು. ಮರ್ತೆತಂಡನಾ ಐ ವಿಶ್ ಯುವರ್ ಚಾನೆಲ್ ಟು ಬಿಕೌಸ್ ಫೇಮಸ್ ಮೇಡಮ್. ಥ್ಯಾಂಕ್ ಯು ರಮೇಶ್. ರಮೇಶ್ ಹೆಸರೆಂತ ನಿಮ್ಮದು? ರಮೇಶ ಎಂತ? ರಮೇಶ ಶ್ರೀ ಮೇಘನಾ ಸಬ್ ಮಾಡುತ್ತೆ ನಿಂದು ಅಲೆ ತುಳು ಬರ್ಪುಂಡು ಅಲ್ಲಿ ಪಡುಬಿದ್ರದಲ್ ಅಲ್ಲಿ ಪಡುಬಿದ್ರದಲ್ ಮಾರಾಯ ತುಳು ಬರ್ಪುಂಡು. ಅಲ್ಲ ಪೊಪ್ಪನ ಊರದ ಪಡುಬಿದ್ರೆ, ಅಮ್ಮನ ಊರು ಕುಂದಾಪುರ. ಸಬ್ ಮಾಡು. ನಿನ್ನದು ಚಂದ್ರ ಚಂದ ಕಾಣ್ತದೆಯಾ ಕಡಲ ಮಗ. ನಿಂದು ಚಂದ್ರ ಉಂಟಲ್ಲ ಚಾನಲ್, ಇದು ಚಂದ ಕಾಣ್ತದೆ ಅದು. ಊರುದರೆಗೆ ಸಪೋರ್ಟ್ ಮಲ್ತಿಜಿಂಡ ಬೊಕ್ಕ ದಾಯಿ ಅಂದಿ ಬೊಕ ಒಂಜಿ ಪನ್ಪೆ ಅದ್ವಿತ. ಊರ್ ದಕುಲು ಪನ್ಪುನದಿ ಈ ಊರ್ ದಕುಲು ಕೆಲವು ಮಾತುಂಡತೆ ಬೊಡ್ಚಂದಿನ ಕಮೆಂಟ್ಲ ಪಾಡುವೆರ್ ಬೋಡು ಬಂದೆ ಪಾಡ್ನು. ಬಕ ಎಂಗ್ಲು ಸರಿ ನೆರ್ನಗ ಎಂಗ್ಲು ಐಡು ಮಂದಿ ದಕ್ಕುನಂಚಿ ಪೆದ್ದಮೆ ಪಾತೆರ್ ವೇರು ಊರ್ ದಕುಲು ಆದು ಊರ್ ದಕ್ಲೆಗ್ ಮಲ್ಪುನ ಒಂಜಿ ಅಕುಲೊಂಜಿ ಶಿ. ಮೈ ನೇಮ್ ಈಸ್ ರಮೇಶ್. ಓಕೆ ರಮೇಶ್ ಥ್ಯಾಂಕ್ ಯು. ಊರ್ ದಕುಲು ಸಪೋರ್ಟ್ ಆವಡತೆ ನಮ್ಮ ಊರ್ ದಕುಲು ಒಂಜಿ ಆವಡು ಬೇತೆ ಊರ್ ದಕುಲಿಗೆತ್ ನಮ್ಮ ಕುಲುಮ ಸಮ ಆವಡು. ಏರಿಯಾವು ಬಬ್ಬೆ ಬಾಡುನು ಹರ್ಷಿತಾ ದೇವಾಡಿಗ ನಿನ್ನ ಬ್ಲೂ ಎಂಚ ಪೋಯಿನಿಯಾ. ಹರ್ಷಿ ಬ್ಲೂ ಎಂಚ ಪೋಯಿನಿ ಮಂಗ ನಿನ್ನ ಯಾಂದ ಈದಿಜ್ಜಿಯಾ ಅವೆಂಚ ಏರಿಯ ಬೊಬ್ಬೆ ಬಾಡನಿಗೆ ಅದು ಹೇಗೆ ಹೋಗಿದ ನಿನ್ನದು ನನ್ನದು ಇದು ಬ್ಲೂ ಹೇಗೆ ಹೋಗಿದ ಹರ್ಷಿ. ಎಂಕುಲು ಅಂಚ ಅತ್ತಕ್ಕ ಖಂಡಿತ ಗೊತ್ತಾಪುಂಡು ಅವು ಬಂದಾಗಲೇ ಸ್ಟಾರ್ಟಿಂಗ್ ಆಪುಂಡು ಅವು ಯಾನ್ ಜೆಪ್ಪೆ. ಓಕೆ ಹರ್ಷಿ ನಮ್ಮ ಕಡಲ ಮಗನೆಲ್ಲ ಲೈವ್ ಉಂಡು ಜಾಯಿನ್ ಅಲ್ಲವಾ ಚಾನಲ್ ಸಬ್ ಮನ್ಪೆ ನಿಕ್. ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಮೇಡಮ್. ಥ್ಯಾಂಕ್ ಯು ರಮೇಶ್ ಅವರೇ. ಒಂದು ಬೇತೆ ಅಕೌಂಟ್ ಬತ್ತೀನಿ ಯಾನ್ ಎನ್8 ಲೈವ್ ಚಾಲ್ ಉಂಡು ಅಂಚ ನೆಟ್ ಬತ್ತೀನಿ ಇಡ ಪಾತೆರ್ರೆ ರಡ್ಡು ಉಂಡಿಯ ನಿಂಡ ಅವಳ ದೇವಡಿಗ ಒಂದು ಲಾಶಿತದ ದೇವಡಿಗ. ಬಾಯ್ ಗುಡ್ ನೈಟ್ ಬಾಯ್ ಬಾಯ್ ರಮೇಶ್ ಅವರೇ ಬಾಯ್. ಹರ್ಷಿ ಕಡಲ ಮಗಗ್ ಸಬ್ ಮಂತನಾ ಎಲ್ಲ ಲೈವ್ ಉಂಡಾವ ಮಾತ ಬಲ್ಲೆ ಲೈವ್ ಜಾಯಿನ್ ಆಲೆ. ಥ್ಯಾಂಕ್ ಯು. ಓಕೆ ಬಾಯ್ ಗುಡ್ ನೈಟ್ಗೆ. ಓಕೆ ಒಂದು ಖಾಲಿ ಸಪೋರ್ಟಿಂಗ್ ಅಂದ ಎಡ್ ಅಂಡ್ ಮಂತ್ ನಕ್ಲೆಗ್ ಒಂಜಿ ಕಮೆಂಟ್ ಮಲ್ಪಲೆ. ಓಕೆ ಸಬ್ ಮಲ್ತ್ ಕಮೆಂಟ್ ಮಲ್ಪ ಕಡಲ ಮಗಕ್ ಸಬ್ ಮಲ್ದೆ 8 ಗಂಟೆಗೆ ಲೈವ್ ಎಲ್ಲ 9 ಗಂಟೆಗೆ ಇನಿ ಇತ್ತಿನಿಯಾ ಪ್ರಜಕ್ತ ಬತ್ತಿತ್ತಲ್ಲ ಎಲ್ಲ ಪೋದಿತ್ತೆ
ಏರ್ನಟ್ಟುಗು 4 ಜನ ಉಳ್ಳೇರು ಮಾತೆರ್ಲ ಇರೆಗ್ ಸಪೋರ್ಟ್ ಮಲ್ತೊಂದು ಉಳ್ಳೇರು ಇರೆಗ್ ಅಂದೆ ಥ್ಯಾಂಕ್ಸ್ ಅವೇ ಅದ್ವಿತಾ ಊರು ಒಲಿರ್ನ ಅದ್ವಿತಿನ ಊರು ಒಲು ಥ್ಯಾಂಕ್ ಯು ಪ್ರಜಕ್ತಾ ಬಂದ್ರಲ್ಲ ಹಾಯ್ ಅಕು ಪ್ರಜಕ್ತಾ ಹಾಯ್ ಊಟ ಆಯ್ತಾ ಮನಸಾಂಡ ಪ್ರಜನಾ ಪ್ರಜಾವಾಣಿ ಪ್ರಜಾವಾಣಿ ಉದಯವಾಣಿ ನ್ಯೂಸ್ ಪೇಪರ್ ಓದುದು ನಿನ್ನ ಲೈವ್ ಉಂಡವಲು ಈ ಲೈವ್ ನಮ್ಮ ಮೂರ್ತಿ ಅವಿ ಇಂಚಿ ಬೈಜ್ಜಿ ಮೂರ್ತಿ ಹಂಚಿ ಹೋತನ ತಿರ್ಗದನ ನಮ್ಮ ಕೃಷ್ಣನ ಮೂರ್ತಿ ಇಡಂಬ ತಿರ್ಗದನ ಆಯ್ತು ನಿಮ್ದು ಊಟ ಆಯ್ತು ನಾನು ಊಟ ಮಾಡುದಿಲ್ಲವ ಈಗ ನಂಗೆ ಜೂರ್ ತಲೆ ಕೂತುಂಟು ಅದಕ್ಕೆ ಅವ್ವೇ ಮೂರ್ತಿ ನುಂಡತ್ತ ನೇಲ್ ಬದಿ ಓಡಾಯ್ಕ ಜೋಗು ಮೂರ್ತಿ ಮೂಲುಂಡು ಮೂರ್ತಿರ ಬನ್ ಭಾರತ ಕಡೆ ಬಂಡೆ ಬನ್ ಆಯ್ ಪ್ರಜ್ ಶಾರ್ಟ್ ಕಟ್ ಪ್ರಜ್ ಶಾರ್ಟ್ ಕಟ್ ಅಂದ್ ಶಾರ್ಟ್ ಕಟ್ ಅದ್ವಿತಾ ಕಡಲ ಮಗಲ್ ಕಡಲ ಮಗಲ ಅದ್ವಿತಾ ಅಂದು ಕಡಲ ಮಗಲ ಅವು ಕಡಲ ಮಗೇನಾ ಓ ಒಂದು ಪೊನ್ನತ ಅದ್ವಿತಾ ಥ್ಯಾಂಕ್ ಯು ದಾಟಲಿಂಕ್ ಹಾಯ್ ಹೌದಾ ಒನ್ನಸಾಂಡೆ ಆಂಡ್ ಮೂರ್ತಿ ಏಪಲ ಉಂಡು ಆ ಜನ ಬಲ್ತೀನಿ ಅಡಿಗ್ ಮಂಗೆ ಹಾಯ್ ಕಡಲ ಮಗೆ ಲೈಕ್ ಡನ್ ಥ್ಯಾಂಕ್ ಯು ಶೋಕಿ ಹೌದ್ರಿ ಶೋಕಿ ಮಾಡಿದ್ರೆ ಮಾತ್ರ ಜೀವನ ಮುಂದೆ ಹೋಗುದು ಇಲ್ಲಾದ್ರೆ ಯಾವ ಜೀವನ ಮುಂದೆ ಹೋಗುದಿಲ್ಲ ಶೋಕಿಯಲ್ಲಿ ಹೋಗ್ಬೇಕು ಗೊತ್ತಾಯ್ತಾ ಶೋಕಿದ್ರೆ ಮಾತ್ರ ಜನರು ನಮ್ಮನ್ನು ಮೆಚ್ಚೋದು ಬಕ ವಿಶೇಷ ಹ್ಮ್ ಅಲ್ವಾ ಇದ್ಯಾರು ಪುಟ್ಟೆಗೌಡ ಉಂತಿಯ ಕಡಲ ಮಗ ಇದು ಕೆಲವು ಬರ್ಪುಡ ಅಂದು ಪುಟ್ಟೆಗೌಡ ಬತ್ತೆ ಹಾಯ್ ಪುಟ್ಟಗೌಡ್ರೆ ಒಂದು ಲೈಕ್ ಕೊಡಿ ಆಯ್ತಾ ಪುಟ್ಟಪ್ಪ ಪಪ್ಪಿ ಚಾನಲ್ ಉಂಡ ತೂಲ ಒಂಚೂರು ಎರಡದ ಬೇಗ ಪೋಪೆ ನಂದು ಪಪ್ಪಿ ಮೂರ್ತಿ ಪನ್ಪುನಿ ಭಾರತಕ್ಕ ಇನ್ನ ಲೈವ್ ಬೋರಿಗೆ ಪೋಲಿ ಮೂರ್ತಿ ಬಂಡೆ ಐಕ್ ಓ ಎನ್ನ ಆ ಜನಕ್ಕಿತ್ತೆ ಆ ಲೈವ್ ಬೋರ ಮಂಗ ಈ ಜನ ಬತ್ತ ಮುಕ್ಕಾಲು ಗಂಟೆ ಕುಲೊಂದು ಪೊನ್ನುಂಡ ನೇಲ್ ಐಕ್ ಪೊನ್ನೂರು ಬತ್ತನ ಮಾತ್ರ ಆ ಜನ ನೇಲುನು ಹುಚ್ಚಿ ನೀವು ಪರವಾಗಿಲ್ಲ ಆಯ್ತಾ ನಾನು ಹುಚ್ಚಿ ಆದ್ರೆ ನನ್ಗೆ ಪರವಾಗಿಲ್ಲ ಬೇಜಾರಿಲ್ಲ ನನ್ಗೆ ನಮ್ಮ ಅಮ್ಮನಿಗೆ ಮತ್ತೆ ಮನೆಯವರಿಗೆ ಚಂದ ಕಾಣಿದ್ರೆ ಸಾಕು ಇನ್ನೊಬ್ಬರಿಗಾಗಿ ನಾನು ಬದುಕುದಲ್ಲ ಆಯ್ತಾ ಪಪ್ಪಿ ಐ ಆಮ್ ಡ್ಯೂಟಿ ಇನ್ ಪ್ರೋಗ್ರೆಸ್ ಓ ಡ್ಯೂಟಿ ಇಲ್ಲರಾ ಓಕೆ ಅದ್ವಿತಾ ನೆಕ್ಸ್ಟ್ 3 ಮಂತ್ ಕರೀದು ಪಾತಿರ್ಗ ಆವಿ ಓಕೆ ಡನ್ ಇರೇನ ನಾಲಿ ಪತ್ವೆ ತುಲೆ ಪೊಂಜೆ ಬಾರಿ ಪಾತೆರ್ವಾರು ಈರುಂಡತೆ ಆಲು ಪಂಡಲಿಗೆ ಪೋಲೆ ಭಾರತಕ್ಕ ಲೈವ್ ಈರ್ ಬಂಡರಿಗೆ ಎಂಕ ಅವಳು ಬೋರ್ ಆಪುಂಡು ಯಾನ್ ಪೋಪುಜಿಂದ್ ಪೊಲೆ ಬಂಡರಿಗೆ ಬಾರಿ ಅತೇರ್ನ ಪಪ್ಪಿ ಕ್ಯಾಟ್ ಎಂತ ನಿಂದು ಮೂರ್ತಿ ಅಲ್ಲೇ ಮುಲ್ತುಲೆಯ ಕ್ಯಾಟ್ಗೆ ಪಪ್ಪಿ ಕ್ಯಾಟ್ಗೆ ಆ ಜನಕ್ಕೆ ಚಾನಲ್ ಉಂಡ ತುಲೆ ಒಂಜಿ ಸುರುಟು ಅಲ್ಲೇ ಬರ್ತೀನಿ ಮೂರ್ತಿ ಎಲ್ಲೆಲ್ಲಿ ನೋಡಿದರು ನಿಮ್ಮ ಮೂರ್ತಿ ಕಾಣ್ತಾ ಉಂಟು ಈಗ ನೀರಲ್ಲಿ ಮುಳುಗಿಸ್ಲಿಕ್ಕೆ ಉಂಟು ಮೂರ್ತಿಯನ್ನು ಕೊಂಡೋಗಿ ಆಯ್ತಾ ನನ್ನ ಏರ್ನಲ್ಲ ಇವುಗಳು ಬರ್ಪುಜಿ ಬಾಯ್ ಬಟ್ ಓಪನ್ ಲೈವ್ ಹೊಡಿತಾ ಬಟ್ಟೆ ಓಪನ್ ಲೈವ್ ಹೊಡಿತೀನಿ ಅತ್ ಬಟ್ರ್ ಅರ್ಶಿನ ಲೈವ್ ನೇಲೊಂದಿತ್ತಿನಿಗೆ ಆ ಜನಕ್ಕಿತ್ತೆ ಎನ್ನ ಲೈವ್ ಬೋರ್ ಬತ್ತು పోతుంది కదా ಮೂರ್ತಿ ಇದಕ್ಕೆ ಎನ್ನ ಲೈವ್ ಬೋರ್ ಬತ್ತು పోతుంది ಅದೇ ಆವಲಿ ಮಾರೆ ಈರೊಂಜಿ ಈರಿಂಚುಳ್ಳರಾ ನನ್ನ ಏರ್ ಲೈವ್ ಬರ್ಪುಜಿ ಬಾಯಿಗೆ ಅದ್ವಿತಾ ಥ್ಯಾಂಕ್ ಯು ಆ ಜನ ಏರ್ನ ಲೈವ್ಗಳ ಬರ್ಪುಜಿಗೆ ಪನ್ಪಿನ್ ಮಾತ್ರ ಆ ಜನ ಕೂಡ ಮನದ ನಂಚೆನುಂಡು ಭಟ್ರೆ ದಾನೆ ಇಂಚ ಯಾನ್ ಪೊಕ್ಕಡೆ ಬನ್ನಿ ಭಾರತಕ್ಕ ಅಂದ್ ಗೊತ್ತಾಂಡು ಪಕ್ಕಡೆ ಬನ್ನಿ ಯಾನ್ಲ ಪಕ್ಕಡೆ ಬನ್ನಿ ಆ ಜನ ಬತ್ತದ ಫುಲ್ ಒಬ್ಬ ದೇವರ ಯಾವನ ಬರ್ಪುಜಿಲ್ಲ ಇವ್ಗೆ ಮೂರ್ತಿ ಬುಲ್ತೆರಾ ಅಂದ್ ಬುಲಿಪುನ ಮೂರ್ತಿ ಯಾನ್ ಪಂಡೇನೆ
ಅಲ್ಲ ಬಂಡೇರಾಗೆ ತುಲ ಉಂಡು ಅಜ ಮೂರ್ತಿ ಈ ಸರ್ತಿ ಪ್ರತಿಷ್ಠಾಪನೆ ಮಲ್ಪಡ ಆಪ್ ಇಜಿನ ಒಂದು ಒಲ್ಪ ಮಲ್ಪುಗ ಪ್ರತಿಷ್ಠಾಪನೆ ಮೂರ್ತಿನ ಶಾಪ ಬೂರು ಮಾರ್ರೆಂಕ್ പൊറിച്ചു മാറേ ബുൽപ്പൊടിച്ച് പെട്രെ ಶಶಿಕಾಂತ್ ಹಾಯ್ ಬಾತರೆ ನಿನ್ನ ನ್ಯೂಸ್ ಅಪ್ಲೋಡ್ ಆಯ್ನಾ ನಿನ್ನ ನ್ಯೂಸ್ ಇತ್ತೆ ಅಪ್ಲೋಡ್ ಆಯ್ನಾ ಓ ಉಮೇಶ ಅಜ್ಜಿ ಬತ್ ನಿನ್ನನ್ ಕೇಂದು ಪೋಂಡಿಯ ಉಮಿ ಜಾನು ಡಾರ್ಲಿಂಗ್ ಡಾರ್ಲಿಂಗ್ ಬಂದು ಉಮೇಶ್ ಇಜ್ಜಿನ ಬರ್ಪುಜನ ಸರ್ತ ಪೋಯಿನ್ಲ ಹಾಕೊಂದು ಗೊತ್ತಂಡ ಇವನ್ ಅಜ್ಜಿ ಪುನ ಬರಡಿಯ ನಮಸ್ತೆ ಮ್ಯಾಮ್ ನಮಸ್ತೆ ಜಗುದದ ಕ್ರಿಶ್ ಚಾಕ್ಲೇಟ್ ಕೊರ್ಪೆ ಬಟ್ರೆ ಬಿಲ್ ಪೊಡ್ಚೋಗೆ ಎಂದಾಲ ಪಂಡಿನಿ ಈರಿಡ ಬೋರ್ ಆಪುಡು ಪಡುದು ಇಜ್ಜಿ ಮೂರ್ತಿ ಕ್ರಿಶ್ ಪೊಕ್ಕಡೆ ಬನ್ನಿ ಅಲ್ಲಿ ಇರ್ನ ಬರ್ತೀನಿ ಕ್ರಿಶ್ ಬುಲಿ ಪೊಡ್ಚಿ ಅವೇ आप कैसे हो भारतिका मैं अच्छी हूँ शशिकांत आप कैसे हो आप कैसे हो मैं मेरी मस्त पाಪ ತೆ ಯೋ ದೇವರ ಈ ಪಾಪ ಬಂದಿದೆ ಯಾನ್ ದಾದ ಬಂದದ್ದು ಮದಪ್ಪೈ ನಾಂದು ಜೋರುಲೆ ಡಿಜೆ ಸುಶಾಂತ್ ಹಾಯ್ ಓಲು ಯಾನ್ ಮೂಲೆ ಅವು ಬಿಡಿಯ मुसेरे हाय आप कैसे हो किधर गए आप न्यूज़ वीडियो इत्ते अपलोड कोरिया आता ಅವು ಪನ್ನ ಶಾರ್ಟ್ ಇತ್ತ ಅಪ್ಲೋಡ್ ಆಯ್ನತಿ ಏ ಪನ್ನ ಅಪ್ಲೋಡ್ ಆತು ನೀವು ಐ ಆಮ್ ಡ್ಯೂಟಿ ಇನ್ ಕಪ್ಪಲ್ ಓ ಹೋ ಕಪ್ಪಲ ಕಪ್ಪಲ मोना हुआ कंग्रेचुलेशन दीदी यस मोना हुआ आप किधर है मैं मेरा मोना हुआ किधर सेलिब्रेट हो गया आप इधर नहीं दिखता है मैं बाद में लाडू सबको दिया सबका दिया आपको नहीं है अभी हाय शिपिंग यार्ड ओ शिपिंग डिपना ओके ओके यान वाइट डिलीट मल्पे ಈ ಯಾನ್ ಜೊದಾಯಿಗೆ शशिकांत शशिकांत आप वनस का आया आप किधर से आया मैं मेरी मुरनी दूर पोइने आमद अंडमान पोइना ಇರ್ ಲೈವ್ ಇಜ್ಜಂಡ್ ಯಾನ್ ಇತ್ತಿಜ್ಜಿ ಪೋದಿತ್ತೆ ದಾಯ್ ಕೃಷ್ ಓ ಕೃಷ ಊಟ ಆಯ್ತಾ ಅಂಕಲ್ ಈಟಿಂಗ್ ತುಂಬಾ ಬ್ಯೂಟಿಫುಲ್ ಜಾಸ್ತಿ ಆಯ್ತಾ ರಾಕೇಶ್ ಇಷ್ಟು ಸಾಕು ತುಂಬಾ ಬ್ಯೂಟಿಫುಲ್ ಓಕೆ ಅದಕ್ಕಿಂತ ಜಾಸ್ತಿ ಹೋಗುದು ಬೇಡ ಆಯ್ತಾ ಏನ್ ಬೇಕಾದ್ರೆ ಕರೀರಿ ಚಂದಾಗಿ ಮಾತಾಡಿದ್ರೆ ಸಾಕು ನಮಗೆ ಅದ್ವಿತಾ ನಿಕ್ಕಿದಾದ ಅಂಡಿಯ ಮೂರ್ತಿ ಅರೆ ಕೋಪ ಬರ್ತೀನಿ ಮ್ಯಾಮ್ಗೆ ಜಯವಾಗಲಿ ಜೈ ಜೈ ನನಗೆ ಜಯವಾಗಲಿ ಜೈ ಕುಸಲ್ಲ ಮಲ್ಪೆರೆಗ್ಲಾ ಇಜ್ಜ ಬಟ್ಟೆರಡ ಕೋಪ ಯಾನಿರಡ పొర్లుడు పాతెరునియతి మ్యామ్ అంది ఈ రత్తియే ಅವಳು ಗುಡುಂಜನ ಬತ್ತದು ದಾದದ ಪಾತೆರನುಂಡ ಐಕ್ लाडू नहीं चाहिए पार्टी देना मार रहे को दीदी नहीं पार्टी अभी नहीं पैसा नहीं दिया ना आप मेरा मेंबरशिप लिए नहीं लिया ना इसलिए आपको कुछ भी नहीं देते हैं हम आपको 1 ग्लास नीर देता है पर्रे के लिए बच्चे इंक्वाइटी बच्चा ಎಂಕೋರ್ಲೆ ಐಟಿ ಸಪೂರ್ ಎಂಕೋರ್ಲೆ ಅಂತ ತನ್ವೆ ಡ್ಯೂಟಿ ಇನ್ ಪ್ರೋಗ್ರೆಸ್ ಶಿಪ್ಪಿಂಗ್ ಯಾರ್ಡ್ ಓಕೆ ಡ್ಯೂಟಿ పోందులారా ಥ್ಯಾಂಕ್ ಓಕೆ ಓಕೆ ಕಂಗ್ರಾಚುಲೇಷನ್ ಉಲ್ಲಾರಾ ದಾದ ಬಡ್ಚಿ ಐಟಿ ಬಡ್ಚಿಗೆ ಬೈ ಜೈ ಬೆಚ್ಚ ನೀರು ಕೊರ್ಪುನಾ ಹಾ शशिकांत आपको मैं 1 लोटा नीर देता है पर्रे के लिए ओके मैं पिदाई बैठता हूँ पिदाई में बैठ के आपको साथ बात करता हूँ ठीक है उधर नहीं अभी पिदाई आया मैं अब मेरे साथ बात करो शशिकांत किधर है आप बेचनीर कोरपना बेचनीर अत्ती चौली कोरपे पापा
10 ಮಿನಿಟ್ ಇಲ್ಲ ಬುಕ್ ಇಜ್ಜಿ ಅಂದ ಓಲೊಂದು ನಿಕಲ ಶಿಪ್ಪಿಂಗ್ ಒಲ್ಪ ಮ್ಯಾಮ್ ಒಂದು ಲೋಟ ಆಸಿಡ್ ಕೊರ್ಲೆ ಮ್ಯಾಮ್ వచ్చే పాప జగదీశ్వరి దాదా పన్నే పన్పరు మధ్య ఆ? मद्यपान मल्टी लेका पानी नहीं पीता वो ओनली हॉट ड्रिंक्स पीने के नहीं है अभी वो बेचे नहीं रहे हॉट ड्रिंक्स मीन्स बेचे नहीं रहे ना ओके मैं आपको बेचे नीर एक लोटा बेचे नीर देता हूँ ठीक है बेचे नीर पर पे हो शशिकांत ब्रो वो हिंदी में बात कर रहा है शोभा टीचर बोले रखा टीचर इधर ही है ना अभी बोला है ना शशिकांत ब्रो है आप उसको साथ पाते रहे ಶ್ರೀಲಂಕಾ ದಿಡಿ ಮುಟ್ಟು ಎನ್ನ ಅಜ್ಜನ ಎನ್ನ ಲೈವ್ ಶ್ರೀಲಂಕಾ ಮುಟ್ಟುಂಡದ ದೇವರೇ ಯಾನ ನಿಮ್ ಪ್ರಾಪ ಸಸಿ ಕಡೆ ಮುಟ್ಟ పోండి చరలు శోభ మ్యామ్ నమస్తే ఏం చెవులారు వనసండి షాడా ಇಕ್ತಾರೆ ಬೇನೆ ಮಗ ಶಶಿಕಾಂತ್ ಲೈಕ್ ಕೊರ್ಲಿ ಇಂಚ ಮಂಪರೆ ಆಂದು ಅವೇ ನನ್ನ ಕುಜಗುಲೆಗೆ ಮೊದಲೆಲ್ಲ ಕುಂಡು ಮಾರ ಸಾವು ಅಮೇರಿಕಾಗೂ ಮುಟ್ಟುಂಡಿ ನಮಸ್ತೆ ಜಿಲ್ಲ ಅಮೇರಿಕಾಗೆಲ್ಲ ಮುಟ್ಟೋಡಿ ಅಂದಿ ಜಿಲ್ಲಲ್ಲ ಆವ್ಯ ಬಾಯ್ ಯಾಲ ಒಂತ ಬರ್ದು ಹೆಣ್ಣು ಮನ್ಪವ చెప్పు ఓకే ఇది గేర్ పడ్డదు జైపూని జగ్గన్న పన్నెనే పన్ పర్తారా ಅಂದಿ ಅದ ಈ ಬರ್ಲಕ ಬಾತಿರಂಗಿಲ್ಲ ರವಿ ಭಯಂಕರದ ಬಕ ಭಯಂಕರ ಯಾನ್ ಅವಲೇನ ಶ್ರೀಲಂಕಾ ಮುಟ್ಟ ಪೋಂಡಾತ अभी खुशी बाय शोभा गुड नाइट क्या कर दिया मैंने आप क्या है ना लाइव में नहीं आता है आप थोड़ा मिल्क के नहीं जाता है मेरा चैनल को ಎಂತ ತಪ್ಪಂಡೆ ಮ್ಯಾಮ್ ಶೋಭಾ ಮ್ಯಾಮ್ गुड नाइट कड़ल गुड नाइट कड़ल आप मेरा चैनल को थोड़ा भी लिख के नहीं जाता है ना सचिकांत शोभा का है शोभा का है ये चोलारू ये चोलाರಿಗೆ ಯಾಂದಾಲ ರಾಂಗ್ ಅದು ಪಾತೇರ್ನಿಯಾ ಇಜ್ಜಪ್ಪ ಸರಿಟ್ ಪಾತೇರ್ದಾರ್ ಮಾರೆ ಏನ್ ಪಂಜಿ ರಾಂಗ್ ಉಂದು ಎಂದಾದಕ್ಕೆ ಇನ್ಯಾ ಮ್ಯಾಮ್ दालिजी मेरे को मंडे बेने मेरे को मंडे बेने है अभी ಎಂತ क्या करने का है मंडे बेने को ನಿಶಾಂತ್ ಸರಿ ಶೋಭಕ್ಕ ಹೋಗಿ ಬರ್ತೀನಿ ಬಾಯ್ ಬಾಯ್ ಅಕ್ಕ ನಿಶಾಂತ್ ಬಾಯ್ ನೀವು ಲೈನಲ್ಲಿ ಇದ್ರ ಆಗ ಥ್ಯಾಂಕ್ಸ್ ಆಯ್ತಾ ಓಕೆ ಬಾಯ್ ಬಾಯ್ ನಿಶಾಂತ್ ಬಾಯ್ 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 ನಿಶಾಂತ್ ಇದೆಯಾ ಇದ್ರು ಶಶಿ ಬ್ರೋ ಫೈನ್ ಬಾಯ್ ఇంకైతే స్మెల్ ఆపుజీ నవరత్న ಸ್ಮೆಲ್ ಆಪುಜಿ ಇಂಕ್ ತರಬೇನಿಗೆ ಥ್ಯಾಂಕ್ ಯು ಗೈಸ್ 30 ಲೈಕ್ ಕಂಪ್ಲೀಟೆಡ್ ನಾನು ಇದ್ದೀನಿ ಸೊಬಕ್ಕ ಥ್ಯಾಂಕ್ ಯು ಸೋ ಮಚ್ 13 ಲೈಕ್ ಇನಿ ಮಾತ್ರ ಫುಲ್ 30 ಲೈಕ್ ನಿಶಾಂತ್ ನಿಂದು ಇಷ್ಟ ಇಲ್ವಾ ಓ ಆನ್ ಮ್ಯಾಮ್ ಎಸ್
ನಿಶಾಂತ್ ನಿಮ್ದು ಇನ್ಸ್ಟಾ ಇಲ್ವಾ ಅಂತ ಕೇಳ್ತಿದ್ದಾರೆ ಆಯ್ತಾ ಇವರು ಶೋಭಾ ಮ್ಯಾಮ್ ಅವರು. ಯಾನ್ ಇತ್ತೆ ಕೊರಿಯೆ 35 ಓ ಇದು ಇತ್ತೆ ಕೊರ್ನೆ ಕರೆದು ಒಂದಿ 35 ಇದು ಶೋಭಕ್ಕ $8 ಕಂಪ್ಲೀಟ್ ಆಡಕ್ಕ ಡಾಲರ್ ಕಂಪ್ಲೀಟ್ ಆಯ್ರ ಆತಿಜಿ ಶಶಿಕಾಂತ್ ನನ್ನಲ ಎಂಕ್ ಏಳುದಾವಡು 700 ವ್ಯೂಸ್ ಆವಡು ಅಲ್ತು ಬೊಕ್ಕ ನಾ ಇತ್ತೆ ಆಫ್ ಮೋನ್ ಆಯ್ನಿ ಅಂಚ 700 ವ್ಯೂಸ್ ಆಂಡ ಆಯ್ನ ಆಂಡಡೆ 4,000 ಆಪುಂಡು ಕಂಪ್ಲೀಟೆಡ್ ಬೊಕ ಡಾಲರ್ ಬೊಕ ಮೆಂಬರ್‌ಶಿಪ್ ಮಾತ ದೆತೊಂದೆರ್ ಕೆಲವೆರ್ ಮೆಂಬರ್‌ಶಿಪ್ 200 ಚಿಲ್ಲರೆ ಬುಟಾಂಡ ಇತ್ತೆ 300 ಆಂಡ ಆಂದೆನ ಮೆಂಬರ್‌ಶಿಪ್ ಡಾಲರ್‌ಗ್ ನನಲ ರನ್ನಿಂಗ್ ಆತಿಜಿ ಡಾಲರ್ ನನ ಬುರುಡ್ಗೆ 4,000 4 ಆವಡತೆ ಅಂಚ ಹೌದಾ ಮಾನಸ ಮ್ಯಾರೇಜ್‌ಗೆ ನೀವು ಹೋಗಿದ್ದು ಯಾವಾಗ ಹೋಗಿದ್ದು ಎನ್ನ ಫ್ರೆಂಡ್ ಶ್ರೀಲಂಕಾ ವಿಶ್ ಮಲ್ಪೊಡಿಗೆ ಮಲ್ಪೊಡ ಅವು ಎಂಚೆ ಎಂಗ್ ಹೋದರೆ ಬರ್ಪುಡ ಮನ್ಪಡೆ ಮಲ್ಪಡೆ ಅಂಡ ಹೋದರೆ ಗೊತ್ತಿಜ್ಜಿ ಖಾಲಿ ಹಾಯ್ ಬಾಯ್ ಪನ್ಪುನ ಮಾತ್ರ ಶ್ರೀಲಂಕಾ ಲ್ಯಾಂಗ್ವೇಜ್ ಎಂಚ ಇಂಗ್ಲೀಷಾ ಗುಡ್ ನೈಟ್ ಮ್ಯಾಮ್ ಶೋಭಾ ಮ್ಯಾಮ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಗಾಡ್ ಬ್ಲೆಸ್ ಯು ನಿಖಿಲ್‌ನ ಫ್ಯಾಮಿಲಿಗೂ ಮಾತೆರೆಗ್ಲ ಎಡ್ಡಾಡು ಪನ್ಪುನೆ ಗುಡ್ ನೈಟ್ ಹೌದಾನೆ ಇರಂಚ ಸಸಾರ ಮಂತಿನ ಇಬಿ ಅಫ್ಮುನ ಐನಾತ್ರಿನ ಅಂಚಕ್ಕೆ ಎನ್ನತ ಅಂಡ ಸೋಬಕ್ಕ ಮಾನಸ ತಂಗಿ ಊರು ನನಗೆ ಹತ್ತಿರ ನಾನು ಮಾರ್ನಿಂಗ್ 9 ಗಂಟೆಗೆ ಹೋಗುತ್ತೇನೆ ಹೌದಾ ಇವತ್ತು ಮದುವೆನಾ ನಾಳೆನೇ ಇವತ್ತಾ ಹೌದಾ ಯಾವಾಗ ಮದುವೆ ಯಾವಾಗ ಮದುವೆ ಯಾವಾಗ ಹಾಫ್ ಮೋನ ಆಯ್ನಿ ನಾನ ಫುಲ್ ಮೋನ ಆವಡು ಅವು ಸ್ಟಾರ್ಟಿಂಗ್ ಆತೈತೆ ಬೊಕ ಚಾನಲ್ ಒಂಚೂರು ಪ್ರಾಬ್ಲಮ್ ಉಂಡು ಪೂರ್ಂಡತೆ ಕೊಂದು ಉಲ್ಲ ಮೆತ್ತ ಅಂಚ ದೇವೇರ್ನ ಅದಲ್ಲ ನಿಕಲ್ನ ಪೂರ ಸಪೋರ್ಟ್ ಎಂಕ್ ಉಪ್ಪುನಗ ಎಂಕ್ ದಾದೆ ಕಮ್ಮಿ ಲೇಟ್ ಆಂಡಲ ಮಲ್ಲ ಮದುವೆ ಸಂಡೇ ಸಂಡೆ ಮೊನ್ನೆನ ಇನ್ನು ನೆಕ್ಸ್ಟ್ ಆಯ್ತಾ ಮದುವೆ ನಾಡ್ದು ಸಂಡೆನಾ ಆಶಾ ಬರ್ತಾನಾ ಹೌದಾ ಈ ಹರ್ಷ ಎಲ್ಲಿಯಾ ಅತ್ತೆ ಶೋಭಾ ಈ ವನಿತಾ ಉಲ್ಲಾರತ ಎಂಕ್ ಕಮೆಂಟ್ ಮನ್ಪುನ ಇಜ್ಜಿಯಾ ನೆಕ್ಸ್ಟ್ ಸಂಡೆನಾ ಓಕೆ ಓಕೆ ಎಂಕ್ ಕಮೆಂಟ್ ಮಲ್ಪುನೆ ಇಜ್ಜಿ ಗೊತ್ತಂಡ ಚಾನಲ್‌ಗ್ ಮಾತ ಕಡಲ ಮಗನ ಚಾನಲ್ ಬೋದು ಪೂರ ಲೈಕ್ ಕಮೆಂಟ್ ಪೂರ ಪಾಡ್ದು ಎಂಕ್ ಪಾಡ್ನೆ ಇಜ್ಜಿ ವನಿತಾ ನೆಕ್ಸ್ಟ್ ಸಂಡೇ ಬರ್ಬೇಕು ಹೌದಾ ಬಂದೇ ಬರುತ್ತಾನೆ ಹರ್ಷ ಬ್ರೋ ಮದುವೆಗೆ ಶೋಭಕ್ಕ ಹೌದಾ ಹೇ ಶೋಭಾ ನಿಂಗ ಅಲ್ಲಾಗು ತೂವಡಿ ಉಲಾಯಿ ಹೇ ಶೋಭಾ ನಿಂಗ ಅಲಗು ತೂವಡಿ ಉಲಾಯಿ ಪಂಡ ದಾದಯ ಅದ್ವಿತಾ ಅವು ದಾದ ಲ್ಯಾಂಗ್ವೇಜ್ ಒಂದು ಅಶ್ವಿತಾ ಐ ಕಾಂಟ್ ಅಂಡರ್ಸ್ಟ್ಯಾಂಡ್ ಯುವರ್ ಲ್ಯಾಂಗ್ವೇಜ್ ಪ್ಲೀಸ್ ಎಕ್ಸ್ಪ್ಲೈನ್ ಇನ್ ಇಂಗ್ಲಿಷ್ ದಾದ ಪಾಡ್ದಿದ್ಯಾವು ಇರು ಮಸ್ತ್ ಎಡ್ಡೆ ಎಡ್ಡೆ ಪಾತೆ ಬಂಡೆ ಅವು ದಾದ ಮಾರೆ ತೂವಡಿ ಉಲಾಯಿ ಆ ಭಾಷೆ ಬಾರೆ ಪೆಟ್ಟ ತಿನ್ಪಿನ ಭಾಷೆ ಓ ಥ್ಯಾಂಕ್ ಯು ಎಂಕುಲು ಪಾತೆರ್ನ ಪೆಟ್ಟೆದಿನೋಡವು
ಓ ಭಾಷೆ ಎಂಚೆಂಚ ಒಪ್ಪುಂಡ ಅಕಲ ಅಕಲ ಭಾಷೆ ಹಾಕ್ಲೆಗ್ಲಿಗೆ ಮಾರ್ರೆ. ಮುಲ್ತ ಭಾಷೆ ನಮಕ್ ಕನ್ನಡ ಕರಾವಳಿದ ಭಾಷೆ ಒಂಜಿ ನಮ್ಮ ಕುಂದಾಪುರ ಸೈಡ್ ಭಾಷೆ ಬೇತೆ ಶೋಕ ಪುರ. ಬಾಯಗರ ಸ್ಟಾರ್ಟರ್ ಗಂಟೆ ಪತ್ತು ಕಾಲ ಅಂದತ್ತೆ ಒಂಜಿ ಮಾತ್ರೆ ಉಂಟು ಪತ್ಪಿನಿ ಜೆಪ್ಪುನು ಕಣ್ಣುಗುರ ಕೆಂಪಾತಿಂದಿಲ್ಲ ಎನ್ನ. ಟೀಚರ್ ಎಸ್ ಎಸ್ ಎಲ್ ಸಿ ಎಸ್ ಎಸ್ ಎಲ್ ಸಿ ಪಾಸ್ ಮೂಜಿ ಭಾಷೆ ಎಂತ ಮಾಡ್ತಾರೆ ಪೇಪರ್ ತಿದ್ದಿಯಾಗಿದೆ. ಟೀಚರ್ ಎಸ್ ಎಸ್ ಎಲ್ ಸಿ ಮೂರು ಭಾಷೆ ಎಂತ ಮಾಡ್ತಾರೆ ಪೇಪರ್ ತಿದ್ದಿಯಾಗಿದೆ. ಪೇಪರ್ ತಿದ್ದುದಾಗಿದೆ ಎಂತ ಮಾಡುದು ಅಲ್ಲವಾ. ಶಶಿಕಾಂತ್ ನೋ ಟೆನ್ಷನ್ ಮಾರ್ಕ್ ಮಾರ್ಕ್ ಕೊರಡು ಪಂತುಲು. ಎಸ್ ಎಸ್ ಎಲ್ ಸಿ ಎಕ್ಸಾಮ್ ಆಂಡ ಹಿಂದಿ. ಮಾತ್ರ ಬರ್ದುಲ್ಲದ ಜೆತ್ತಿನ ಮನಸುಲ ಬರ್ಚದ ಆಲ ಬರ್ಚಿ ಅಂಚ ಮಸ್ತ್ ತರಬೇನೆ ಎಂಕ್. ಹಿಂದಿ ಓಕೆ ನಾನಿನ್ನು ಮಲಗುದಾ. ತಲೆ ತುಂಬಾ ನೋಯ್ತಾ ಉಂಟು ನಂಗೆ. ತಲವೇನೆ ಕಣ್ಣು ಪೂರ ಕೆಂಪಾಯಿರ ಸ್ಟಾರ್ಟ್ ಅಂದ ಕಣ್ಣು ಪೂರ ಜೆತ್ತಿನತೆ ವಾಲ್ ಕೊಡುಪ್ಪೇನೆ. ಓಕೆ ಬಾಯ್ ಎಲ್ಲರಿಗೂ ಗುಡ್ ನೈಟ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್. ಅಂದೇ ಬಾಸೆಡ್ಲ ರಾಜಕೀಯ ಅಂದ ಮಾರ್ಯಾರೆ ಬಾಸೆಡ್ಲ ರಾಜಕೀಯ ಅಂದಿ ದಾದ ಮನ್ಪುನು ಕರ್ಮ. ಶೋಭಕ್ಕ ನೀವು ಎಷ್ಟು ಗಂಟೆಗೆ ಮದುವೆಗೆ ಬರ್ತೀರಕ್ಕ. ಹೌದಾ ಮದುವೆಯಲ್ಲಿ ಮದುವೆಯಲ್ಲಿ ಲಂಕಾ ಲ್ಯಾಂಗ್ವೇಜ್ ಲಂಕಾ ಶ್ರೀಲಂಕಾ ಭಾರತಕ್ಕೆ ಹಾಸನ ನಿಯರ್ ಅರಕಲಗೂಡು. ಓ ಅವರ್ದಾ ನಮ್ದು ಇಂದ್ರಮ್ಮಂದು ಮಗಳದ ಮದ್ವೆನಾ. ಶೋಭಾ ಬಬರಾ ಶೋಭಾ ಪೋಯರಣ್ಣ ಮದುವೆಗ್. ಅಪ್ಪಾ ದೇವರೇ ತರೆ ವೇದರ. ಇಲ್ಲ ಭಾರತಕ್ಕ ಇಂದ್ರಮ್ಮ ಮಗಳ ಮದುವೆ ನವೆಂಬರ್ಗೆ. ಮತ್ತೆ ಇದು ಯಾರ ಮದುವೆಗೆ.
ಅರೇಬೇನ ರಜೆಪುಡಿ ಅಂದಿ ಇತ್ತೆ ಮಾತ್ರೆ ನೈಸಿಟ್ ಮಾತ್ರೆ ಉಂಡು ಪರಡು ಪರ್ನ ಒಂಚೂರು ಕಮ್ಮಿ ಆಪುಂಡು ಎಂಕ್ ಮಸ್ತ್ ಮಂಡವೇನೆ ಇತ್ತಿಜಿ ಎಕ್ಕಡೆ ಒಂದು ಸ್ಟಾರ್ಟ್ ಆಯ್ತು ಮಾರೆ ದಾದ ಗೊತ್ತಿಜ್ಜಿ ಎಂಕ್ ದಾದನ ಮಿಸ್ಟಿಕ ನಂಚೆ ದಿನ ತರಕು ಎಣ್ಣೆದ ಮಿಸ್ಟಿಕ ಅಂದು ಬ್ಯಾತ್ ಎಣ್ಣೆ ತರಕು ಶೋಭಕ್ಕ ಗುಡ್ ನೈಟ್ ಪಾಪ ಮೂರ್ತಿ ತಮಾಷೆ ಪಾತೇನೆ ಮೂರ್ತಿ ಓ ಈ ರಿಂಚ ಮಾತ ಮನ್ಪೆರ್ ಇಜ್ಜಾವೆ ಮೂರ್ತಿ ತಮಾಷೆಗೆ ಇರೋ ತಮಾಷೆ ಪಾತೆ ಮಗ ಸರಿಯಾ ಗುಡ್ ನೈಟ್ಗೆ ಓಕೆ ನಿಶಾಂತ್ ಬಾಯ್ ಗುಡ್ ನೈಟ್ ಮೂರ್ತಿ ಗುಡ್ ನೈಟ್ ಶೋಭಾ ಗುಡ್ ನೈಟ್ ಶಶಿಕಾಂತ್ ಗುಡ್ ನೈಟ್ ಅದ್ವಿತಾ ಗುಡ್ ನೈಟ್ ಮಾತೆರೆಗ್ಲ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಎಲ್ಲ ತಿಕ್ಕುವೆ ಮಾತೆರೆಗ್ಲ ಎಲ್ಲ ಸರಿ ಇಟ್ಟೋದ್ರೆ ಮನ್ಪುಗ ಬಾ ಅಂಡ ಪೂರ ಮಾನಸ ಅಂತ ಅವರು ಇಂದ್ರಮಲ್ಲ ಇವಲ್ಲಿ ಪರಿಚಯ ನನಗೂ ಶೋಭಾ ಅಕ್ಕನಿಗೂ ಮೌನ ಆ್ಯಂಡ್ ಹರ್ಷ ಬ್ರೋ ಭಾರತಿಕ ಹೌದಾ ಮಾನಸನಿಗ ನಿಶಾಂತ್ನ ಎಲ್ಲಿ ಬರೋದು ದೂರ ಅಲ್ವಾ ಯಾನ್ ನನ್ನ ಏರ್ನ ಲೈವ್ ಬರ್ತಿದ್ವಿ ದಾದಕ್ಕೆ ತಮಾಷೆಗತೆ ಪಾತೇನಿ ಹಾಲು ಹಾಲು ಕುಸಲ್ ಬರ್ನಿಗೆ ಅಲ್ಲ ಕುಸಲ್ ಬನ್ನಿ ಅಲ್ಲ ಕುಸಲ್ಲ ಬನ್ನಿ ದಾದಾಣ ಬಿಟ್ರೆ ಸರಿ ಅಕ್ಕ ಹೋಗಿ ಬರುತ್ತೀರಾ ಜೈ ಶ್ರೀರಾಮ್ ಥ್ಯಾಂಕ್ ಯು ಜೈ ಶ್ರೀರಾಮ್ ನಾಳೆ ಸಿಗುವ ಆಯ್ತಾ ಬಟ್ರೆ ಕೋಪದಾಯೆ ಹೌದು ಶೋಭಕ್ಕ ನಿಮಗೆ ದೂರ ಅಕ್ಕ ಅರ್ಷಿ ಕೋಲಗ್ ಲೆತ್ತಿಜಲ ಆ ಲೆತ್ತಿಜಲ್ ದಾದಾಂಡು ಬಟ್ರೆಗ್ ದಾಲ ಇಜ್ಜಿ ಶೋಭಕ್ಕ ಅವ ಆಲ್ ಅರ್ಶಿನ ಲೈವ್ಡ್ ಇತ್ತೆರಿಗೆ ಮೇಲು ಅಂಚ ಆಲ್ ಕುಡುಂಜ ಐಡಿ ಬತ್ ಪಂಡಲಿಯ ಕುಸಲೆಗ್ ಆ ಭಟ್ರು ಎನ್ನಲ ಇವ್ರುಳ್ಳೇರಿ ಯಾನ್ ಸಪೋರ್ಟ್ ಐಡಿ ಬರ್ತೀನಿ ಐ ಕಾಲ್ ಪಕ್ಕಡೆ ಬಂಡಲ್ ಬಟ್ಟಡೆ ಕೇಂಡೆ ಭಾರತಕ್ಕೆನ್ನ ಲೈವ್ ಪೋಪುಜಾರ ಇருந்து ಐಕ್ ಮೇಲ್ ಪಂಡಿ ನಿಂದು ಬಂಡಲಾಲ್ ಆ ಇಜ್ಜಿ ಎಂಕ್ ಅರ್ನಲ ಇವ್ ಬಾರಿ ಬೋರ್ ಆಪುಂಡು ಐಕೆ ರಿಂಚಿ ಬರ್ತೀನಿ ಪಂಡಾಲ್ ಐಕಿ ಯಾನ್ ಪಂಡ ಬಟ್ರೆಗ್ ಇತ್ತೆ ಬೋರ್ ಆಪುಂಡು ದುಂಬು ಮಾತ್ರ ಗಂಟೆ ಗಂಟೆ ನೇಲೊಂದಿತ್ತೆರ್ ಬಟ್ರು ಇತ್ತೆ ಮಾತ ಏರ್ಲ ಇಜ್ಜೆರತ ಅಂಚ ಆತ್ ಪಂಡಿನ ಅರೆ ಬೆಚ್ಚಾಂಡವು ಅಲ್ಲಿ ಕಾಮಿಡಿ ಮಲ್ತಂದು ಇರು ಒಂಜಿ ದಾಯಿ ಬನ್ನಿ ಮೌನನ ಅಜ್ಜಿ ಲೈವ್ ಬಂದಿಲ್ಲ ಅಕ್ಕ ಇಲ್ಲ ಅಜ್ಜಿ ಗೊಟಕ್ ಅಜ್ಜಿ ಬತ್ತಿತ್ತಿನ ಕಡೆ ಉಮೇಶ ಬ್ಯೂಟಿಫುಲ್ ಜಾನುಗೆ ಡಾರ್ಲಿಂಗ್ಗೆ ಲೆತ್ತದು ಪೋಯಿನಿ ಉಮೇಶನ್ ಎನ್ನ ಜಾನು ಬತ್ತೆ ಎಂದು ಅತ್ತ ಅಪಗಾರ ಬತ್ತೀನಿ ಬಟ್ರಲ್ಲ ಬತ್ತಿತ್ತೇರು ಭಟ್ರ ತುಂಬಿ ಲೈವ್ ಬರ್ತಿದ್ದೇರತೆ ಅಂದ್ ಅಂಚತ್ ತಮಾಷೆ ಹಾಲ್ ಪಂಡಿನಿ ಅಪಗ ಮೇಲ್ ಬತ್ತೀನಿ ದಾದ ನಿಕಲ್ನ ಯಾ ಬಂಡೆ ಈರಿಗೆ ಎನ್ನ ಲೈವ್ ಬೋರ್ ಆಪುಂಡಾ ಹಾಲ್ ಪಂಡಲಿ ಆ ಪಕ್ಕಡೆ ಬನ್ನಿ ಮೂರ್ತಿ ಅವೇನ್ ಸೀರಿಯಸ್ ಆದ್ ಎತ್ತ ನಡ್ಸಿ ನಾನು ಆ ಪಂಡದು ಕುಸಲೆಗ್ ಒಂದು ಬಟ್ರೆ ಬೇಜಾರ ಮಲ್ಪುರ್ಚಿ ಐಗ್ ಬೇಜಾರ್ದ ಐಗೆ ಬಟ್ರೆ ತಮಾಷೆತ ಈರ್ಲ ತಮಾಷೆ ಪಾತೆ ನಮ್ಮ ತಮಾಷೆಡೆ ಪೋಡು ಅವು ಮೇರೆಗ್ ಗೊತ್ತಿಜ್ಜ ಸೊಬಕ ಎಂಕ್ ಗೊತ್ತಾಯ್ನೆಟೆ ಯಾನ್ಲ ತೆಲ್ತೊಂದೆ ಪಂಡಿನಿ ಯಾನ್ಲ ಪಂಡಿ ಪುಕ್ಕಡೆ ಆಲ್ ಪನ್ನೆಗ್ ಹೆಂಗ್ ಗೊತ್ತುಂಡು ಪೊಕ್ಕಡೆ ಅಂದ್
ಒಂಜಿ ಕುಸಲ್ ಪಾತೆರ್ನ ಮಾರ ಅವು ಕುಸಲೆ ಆಪುನಿ ಅವು ಸೀರಿಯಸ್ ತಾಲೆ ಮನ್ಪೆರ್ ಇಜ್ಜಿ ಪಟ್ರೆ ದಾಯೆಗ್ ಪುಕ್ಕಡೆ ಅವೆನ್ ಪೂರ ಮಂಡೆಗ್ ಇವನು ಇನಿ ರಡ್ಡ್ ಜನಕ್ ಲೈವ್ ಉಂಡು ಬೆಚ್ಚ ಹೀರ್ಗ್ಯಾ ಒಂಜೆ ಕಡ ಸಚ್ ಪೋಯಿರೆ ಬೊಕ್ಕ ಬತ್ತಿನೇ ಇಜ್ಜಿ ಮಂಗೆ ಯಾ ಪಂಡ ತಮಾಷೆಗ್ ಅವೆನ್ ಕೂಡ ಅಮ್ಮೆರ್ನ ಸುದ್ದಿ ಬತ್ತಿನ ಒಂದ್ ಆಯೆ ಯಾಕಡೆ ತಪ್ಪಲೆ ಅಂದ್ ಆಯೆ ಅಮ್ಮೆರ್ನ ಸುದ್ದಿ ಬತ್ತಿನ ಪಂಡದ್ ಆಯೆ ಬಗಸ್ ಮೇಗೇಂಡೆ ಸಚ್ ಈ ಎನ್ನ ಅಮ್ಮೆನಾ ಮರ್ಲ್ ಪಂಡ್ರೆ ಮರ್ಲ್ ಮರ್ದ್ ಮನ್ಪರೆ ನಮ್ಮೆರ್ ಈ ಎನ್ನ ಅಮ್ಮೆನಾ ಅಂದ್ ಅವ್ ಒಂಜಿ ಆಂಡ್ ಆರ್ ಪಂಡಾತ ನಮಸ್ಕಾರ ಪಾಂಡದು ಪಂಡುದು ಹಾ ಮೂರ್ತಿಗೆ ಕ್ರಿಶ್ ಬ್ರೋ ಹಾ ಕ್ರಿಶ್ ಬ್ರೋನಾ ಕ್ರಿಶ್ ಬ್ರೋ ಅರ್ನ ಉಮೇಶನ ಕ್ರಿಶ್ ಶಶಿ ಅನ್ನ ಕ್ರಿಶ್ ಭಟ್ರು ಕ್ರಿಶ್ ಒಂಚೂರು ಉಂತುವರ ಯಾನ್ ಒಂಚೂರು ಮಾತ್ರೆ ಬರ್ದು ಬರೋಡ
ಓಕೆ. ಮಾತ್ರೆ ಪರ್ದು ಒಂಜಿ ಮೋಂದೆಗ್ ಬರ್ತೀನಿ ನಾನು ಬಾ. ಮಸ್ತ್ ಕೇಳಿತ್ರಿ ಬಾ ಓದುಜಿ. ಮೂರ್ತಿ ಶೋಭಕ್ಕ ಕ್ರಿಶ್ ಬ್ರೋ ಶಶಿಯನ್ನ ಕ್ರಿಶ್ ಶೋಭಕ್ಕ ಎನ್ನ ಡಿ ಪಿ ಮಂಡೆ ಮಲ್ದೇರ್ ಅಜ್ಜಿ ದಾಯಿ ಮಾರ ಅದು ಶೋಭಕ್ಕ. ಹಾ ಇದು ಇಲ್ಲಾರ ಶೋಭಕ್ಕ ಕೃಷಿ ಇದು ಓ ಮೇಳದ ಕಲವಿದೆ ಜಿ ಮಲ್ಪೊಡು ರಿಚರ್ಡ್ ತೂ ಇಷ್ಟ ಏನು ಮೇಲೆಡ್ಲ ಇಜ್ಜಿ ಸೆಷನ್ ಓಕೆ ಶೋಭಕ್ಕ ಫಸ್ಟ್ ಇಷ್ಟ ಎಂಕ್ ಬರಡು ಶೋಭಕ್ಕ ಅಂದೆ. ಓಕೆ ಓಕೆ ಬಾಯ್ ಆಲ್. ಓಕೆ ಬಾಯ್ ಆಲ್ ಥ್ಯಾಂಕ್ ಯು. ಬೊಕ್ಕ ಎಲ್ಲ ತಿಕ್ಕು ಗಾಯನ ಎಲ್ಲ ತಿಕ್ಕು ತರವೇನ ಒಂದುಂಡು ಒಂಚೂರು ಮೋನೆ ದಿಕ್ಕದು ಫ್ರೆಶ್ ಆಂಡ್ ಬೇನೆ ದಾದೊಂದೇ ಗೊತ್ತಾಂದಿತ್ತಾರೆ ಪುರ ಬೇನೆ ಈಗ ಜಪ್ಪುರ ಕೊಂಚ ಮೋಂದು ಇಕ್ಕೋಡು ಕರ್ರು ಉಂಡತ ಕರ್ರು ಫೇಸ್ ವಾಶ್ ದೆಕ್ಕುಂಡು. ಓಕೆ ಬಾಯ್ ಬಾಯ್ ಮಾತೆರೆಗ್ಲ ಅಂಚನೆ ಗುಡ್ ನೈಟ್ ಮಾತೆರೆಗ್ಲ.